ఓకే. క్లియర్. క్లియర్. సెకండ్ అయితే ಸ್ವಾಮೀಜಿ ಬೇರೆ ಸ್ವಾಮೀಜಿ ಪ್ರಣಾಮ ಮಾತಾಡ್ತಾರೆ. ಪ್ರಣಾಮ.
ಸರ್ ವಾಯ್ಸ್ ಪೂರ ಓಕೆ ಸರ್. ವಾಯ್ಸ್ ಓಕೆ ಕಂಡೆ. ವಾಯ್ಸ್ ಒಂಚೂರು ಸೆಟ್ ಅಶಾನಂದ್. ಹಲೋ ಅಶಾನಂದ್. ಅವಲ್ಲೇ ಅದೇ ಸೌಂಡ್ ಪ್ರಾಬ್ಲಮ್ ಉಂಟಾ? ಇಜ್ಜತೆ ಏನೊಂದು ಕೇಂಜ ಕೇನುಜಿ ಕೇನುಜ ಆರು ಮೀಟ್ ಬಂತ ಇರತ್ತಲೆ ಹೇರು ಕೇಳೊಂದುಂಟು ಆಡಿಯೋ ಪ್ರಾಬ್ಲಮ್ ಉಂಡ ಚೇಂಜ ಸರ್ ಆಡಿಯೋ ಇಚ್ಚಿ ಏನು ಆಡಿಯೋ ಇಲ್ಲ ಅರ್ಥನ ಕೇಳದ ಪಾತ್ರ ಕೇಳತ್ತ ಇಂಕ ಹೇರು ಅನ್ಮ್ಯೂಟ್ ಮಾಡ್ಬಲೆ ಪಾತೆರ್ಲೇರು ಕೇಂಡೆ ಹಾ ಇರು ಪಾತೆರ್ ಕೇಳು ಏನ್ ಮಾಡತ್ತೆ? ಹಾ ಕೇಳು ಕೇಳು ಓಕೆ ಸರ್ ಪ್ರೋಗ್ರಾಮ್ ನಮಿತಾ ಸರ್ ಶುರು ಮಾಡ್ಕೊಳ್ಳಿ. ಓಕೆ. ಒವ್ವೇ ಕಲಂಕ ಕಸರ್ ಇಜ್ಜಂದಿನ ಶುದ್ಧ ಉಳಲದ ಜೋಕ್ಲೆನು ನಮ್ಮ ದೇವರು ಪಂದೆ ಪಂಪ ಅಂಚಿತ್ತಿ ಜೋಕ್ಲೆನ ಪ್ರತಿಭೆಗು ದಾಲ ಕೊರತೆ ಇಜ್ಜಿ ಅವೆಟ್ಲ ಕಡಲ ಬರಿಟ್ ತುಳುವ ಮನ್ನಡ ಬುಲೆತಿ ನಮ್ಮ ತುಳುವಪ್ಪೆನ ಜೋಕ್ಲೆನ ಪ್ರತಿಭೆಲೆನು ಕರೆನ ತಿಂಗೋಳು ಸೆಪ್ಟೆಂಬರ್ 11ನೇ ತಾರೀಕು ದಾನಿ ಬೆಂಗಳೂರುದ ತುಳುವ ಚಾವಡಿಡ್ ಝೂಮ್ ಮೀಟಿಂಗ್ ಅಟ್ಟನೆ ಆಯ್ನಂಚಿನ ಜೋಕುಲ್ನ ತೆಲಿಕೆ ನಲಿಕೆದ ಲೇಸುಡು ನಮ್ಮ ತೂದಿತ್ತ ಇನಿ ಅವ್ವೇ ಜೋಕುಲ್ನ ತೆಲಿಕೆ ನಲಿಕೆದ ಮುಗಿತಲದ ಲೇಸದಂಚಿ ನಮ್ಮ ಪಜ್ಜೆ ಯಾನಿಕ್ಲ ವಿಜೆ ನಮಿತಾ ಶೆಟ್ಟಿ ವಿದ್ಯಾಭ್ಯಾಸದೊಟ್ಟುಗು ನಮ್ಮ ಟಿವಿ ಪಂಪಿನಂಚಿನ ಒಂದು ಚಾನೆಲ್ ನಿರೂಪಕಿಯಾದ ಕೆಲಸ ಮಂತೊಂದುಲ್ಲೆ ಮಾತಿರಿಗಳ ಎನ್ನ ಪರವಾದ ಸೊಲ್ಮೆಲು ಪನೊಂದು ಒಂಜಾತ್ ಚಾತುರ್ಪೊಲೆನ ಜೋಕುಲ ಚಾತುರ್ಪೊಲೆನ ಕರಿನ ತಿಂಗಳು ನಮ್ಮ ತೂದಿತ್ತ ನನ್ನ ದುಂಬುಗು ನನ್ನ ಲಾತ್ ಚಾತುರ್ಪೊಲೆನ ತೂಪಿನಂಚಿನ ಪೊರ್ತು ಇನಿ ಅಪ್ಪಗ ನನ್ನ ತಡಮನ್ಪುಂದಾದಿಕತೆ ಶುರು ಮನ್ಪುಗ ಅತೆ ಶುರು ಕಾದು ಪದ ಪದ ಸೇರ್ನ ಪದ್ಯ ಆಪುಂಡು ಅವ್ವೇ ಪದ್ಯಗ್ ಭಕ್ತಿ ಪನ್ಪಿನಂಚಿನ ಭಾವ ಸೇರ್ಪಡೆ ಅನಗ ಅವೇ ಪ್ರಾರ್ಥನೆ ಆಪುಂಡು ಪ್ರಾರ್ಥನೆ ಪನ್ಪಿನವು ಬರೀ ಒಂಜಿ ಪದ್ಯ ಮಾತ್ರ ಬದಲಾದ ಇಡೀ ಒಂಜಿ ಕಾರ್ಯಕ್ರಮಗ ಸಕಾರಾತ್ಮಕ ಶಕ್ತಿನ ತುಂಬಾವನಂಚಿನ ಒಂಜಿ ಮಹಾಶಕ್ತಿ ಇತ್ತೆ ಪ್ರಾರ್ಥನೆ ಪನ್ಪಿನಂಚಿನ ಮಹಾಶಕ್ತಿ ನಮ್ಮ ಈ ಲೇಸಿದ ರಾಯರ ಬರೋದಲ್ಲೇರು ಮನೋಜ್ ರಾಯ್ ನಿಲ್ಯಾಡಿ ಸರ್ ಪ್ರಾರ್ಥನೆ ನನ್ನ ದುಂಬು ಕೇಂಡನ್ ಪಾತ್ರನೆ ಕೇಂಡತೆ ಹಾ ಸರ್ ಏನು ಹಾ ಸರ್ ಎಂಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ ಎಂಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ ಅಂಚಿತ್ತಿ ಮಗಕ್ಕೆ ತುಂಬುದ ಆರತಿ ಅಂಚಿತ್ತಿ ಮಗಕ್ಕೆ ತುಂಬುದ ಆರತಿ ಎಂಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ ಎಂಚಿತ್ತಿ ಮಗನು ಪಡೆಯಲು ಪಾರ್ವತಿ
ಅರಮನ ಕಾಯುವುದು ಆಲಿದ ಮೋನಿಗೆ ಗುರಿಕೆದ ಬಂಜಿಗೆ ಮರಿತರ್ ಕಟ್ಟಿಗೆ ಅರಮನೆ ಕಾಯುವುದು ಆಲಿದ ಮೋನಿಗೆ ಗುರಿಕೆದ ಬಂಜಿಗೆ ಮರಿತರ್ ಕಟ್ಟಿಗೆ ಮೆನಕುನ ಕಿಂಗ ಪಿಳಿ ಪಿಳಿ ಕಣ್ಣಿಗೆ ಮೆನಕುನ ಕಿಂಗ ಪಿಳಿ ಪಿಳಿ ಕಣ್ಣಿಗೆ ತಟ್ಟದ ಲೆಕ್ಕನುದಿ ತಟಪಟ ಕೆರೆಗೆ ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ ಅಂಚಿತ್ತಿ ಮಗಕ್ಕೆ ಬೊಂಬುದ ಆರತಿ ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ ಏತಿಲ ತಿಂತಿನ ಅಂಗಲ್ ಪೋದಾಯಿಗೆ ಅಗಿಯರ ಮಾತ್ರ ಒಂಜೆ ತಾಳೆಗೆ ಏತಿಲ ತಿಂತಿನ ಅಂಗಲ್ ಪೋದಾಯಿಗೆ ಅಗಿಯರ ಮಾತ್ರ ಒಂಜೆ ತಾಳೆಗೆ ಪಯಣಗು ಪೋಯರೆ ಪೆರ್ಗುಡೆ ತೇರುಗೆ ಪಯಣಗು ಪೋಯರೆ ಪೆರ್ಗುಡೆ ತೇರುಗೆ ಬಲ್ಲನಸ ಬುಂಡೆ ಪತ್ತೊಂದಿ ಕೈಗೆ ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ ಅಂಚಿತ್ತಿ ಮಗಕ್ಕೆ ತುಂಬುದ ಆರತಿ ಎಂಚಿತ್ತಿ ಮಗನು ಪಡೆಯಳು ಪಾರ್ವತಿ ಸೊಲ್ಮೆಲು ಸರ್ ಪೊರ್ಲ ಕಂಠದ ಸ್ವರತ ಮೂಲಕ ಇಡೀ ಕಾರ್ಯಕ್ರಮಡು ಭಕ್ತಿ ಸಂಚಾರ ಆಂಡದೆ ಪನೊಲಿ ಇದಕ್ಕೆ ಸೊಲ್ಮೆಲು ಪನೊಂದು ನನ್ನ ದೊಂಬುಗು ಭಕ್ತಿ ಬಿನ್ನೆರೆನು ತೆಲೀಕೆದ ಮೋನೆಡು ರಡ್ಡು ಎಡ್ಡೆ ಪಾದರೆಡು ಸ್ವಾಗತ ಮನ್ಪಿನವು ನಮ್ಮ ತುಳುನಾಡ ಸಂಸ್ಕೃತಿ ಇತ್ತೆ ಭಕ್ತಿ ಬಿನ್ನೆರೆನು ಅರ್ತಿ ಪಿಟ್ಟಿಡು ಮೋಕೆಡು ಎಕ್ಕೊನೆರೆ ನಮ್ಮ ದುಂಬುಗು ಬರೊಂದುಲ್ಲೆರು ಪುರುಷೋತ್ತಮ್ ಚೇನ್ಲೆ ಸರ್ ನಮ್ಮ ಮಾನಾದ ಗುರ್ಕಾರ್ಲು ಸರ್ ನನ್ನ ದುಂಬುಗು ಸ್ವಾಗತ ಭಾಷಣ ಮಾತೆರೆಗ್ಲ ಸೊಲ್ಮೇಲು ಇನ್ನು ಬಾರಿ ಪೊರ್ಲುದ ಬಯ್ಯದ ಪೂರ್ತಿಗೆ ನಾವು ಮಾತ ಸೇರಿದ ನಾವು ಉದ್ದೇಶ ಐತೆ ಕರಿನ ತಿಂಗಳು 14 ತಾರೀಕದಾನಿ ಜೋಕಲ್ನ ಚಾತುರ್ಪದ ತೆಲಿಕೆ ನಲಿಕೆ ಕಾರ್ಯಕ್ರಮ ಉದಿಪನಾತಂದು ಡಾಕ್ಟರ್ ಕನ್ನರಾಡಿ ವಾದಿರಾಜ್ ಭಟ್ರು ಉದ್ಘಾಟನೆ ಮಾಡ್ತಿದ್ದೀರಿ ಅಂಚನೆ ಇನ್ನಿತ್ತ ಈ ಲೇಸಿಗೆ ನಮ್ಮ ಪುಣ್ಯಾಂತನಲ್ಲಿ ನಿತ್ಯಾನಂದ ಯೋಗಾಶ್ರಮದ ಕೊಂಡೆಯವರು ನಿತ್ಯಾನಂದ ಯೋಗಾಶ್ರಮದ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿಗಳು ಅವ್ರನ್ನ ದಿವ್ಯ ಪಾದಗೂ ನಮಸ್ಕಾರ ಮಂತಂದು ಈ ಲೇಸದ ಇನ್ನಿತ ಲೇಸದ ಉದಿಪನ ಆರು ಮಲ್ತದೆ ನಂಗೆ ಆಶೀರ್ವಚನ ಕೊರಡು ಪಂಡದ ಯಾನು ಆರ್ನ ಪಾದಗೂ ಸಮಸ್ತ ತುಳಿಯರ್ನ ಪರವಾದ ಯಾನ ಏನೊಂದಿಲ್ಲ ಅಂಚನೆ ನಟ್ಟೊಂದಿಲ್ಲ ಸ್ವಾಮೀಜಿ ಅಂಚನೆ ನಮ್ಮ ನನಂಜೆ ಬಿನ್ನೆರಾದ ಲೋಕರ್ಮೆ ಪುದರ್ಪಡೆಯಿನ ಪುಗರ್ತದ ಸಂಗೀತ ನಿರ್ದೇಶಕರು ಶ್ರೀ ಗುರು ಕಿರಣ್ ಸರ್ ಪ್ರೀತಿದ ಒತ್ತೊಂದೇರೆ ಆರು ಇತ್ತೆ ನಮ್ಮೊಟ್ಟಿಗೆ ಜಾಯ್ನ್ ಆಗಿರ್ಲಿ ನಮ್ಮೊಟ್ಟಿಗೆ ಸೇರೋ ತಯಾರಾದಿಲ್ಲೇರು ಆರೆಲ್ಲ ಸಮಸ್ತ ತುಳಿಯರ್ನ ಪರವಾದ ಇನ್ನು ಸೇರಿದಿನ ಮಾತ ಜೋಕಲ್ನ ಪರವಾದ ಜೋಕಲ್ನ ಪೇರೆಂಟ್ಸ್ ಆಕಲ ಪೋಷಕರ್ನ ಪರವಾದ ಯಾನ ಏನೊಂದಿಲ್ಲ ತುಳಿಯರ ಚಾವಡದ ಉವೇ ಲೇಸಿಗೆ ಮನಪೂರ್ವಕವಾದ ನಂಗೆ ಸ್ಪಂದನೆ ಕೊರೊಂದು ಚಿತ್ತನ ಶ್ರೀ MR ಬಾಲಕೃಷ್ಣ ಅಡ್ವೊಕೇಟ್ ಆರು ನಮ್ಮ ಈ ಕಾರ್ಯಕ್ರಮ ಇನಿ ಮುಖ್ಯ ಬಿನ್ನೆರಾದ ವೈದ್ಯರು ಆರೆಲ್ಲ ಸಮಸ್ತೆ ತುಳಿಯರ್ನ ಪರವಾದ ಯಾನು ಮೋಕೆಡು ಎದ್ಕೊಂಡೊಂದಿಲ್ಲ ಅಂಚನೆ ಈ ನಮ್ಮ ಜೋಕ್ಲೆ ಲೇಸಿಗೆ ಜೋಕುಲು ಅತ್ತಂದೆ ಜೋಕಲ್ನ ಪೋಷಕರು ಮಾತಿರ್ಲ ಬೈದಿರಿ ಇನಿ ಬಾರಿ ಖುಷಿತ ವಿಚಾರ ಅಕ್ಲೆಲ್ಲ ಈ ಒಂಜಿ ಲೇಸಿಗೆ ಮುಗಿದಳದ ಲೇಸಿಗೆ ಮೋಕೆಡು ಎದ್ಕೊಂಡ ಅಂಚನೆ ನಮ್ಮ ಪ್ರತಿ ಕಾರ್ಯಕ್ರಮಗಳ ಲೋಕರ್ಮೆ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಪದಾಧಿಕಾರುಲು ಅಂಚನೆ ಮುಖ್ಯಸ್ಥರು ಬರಂದಿರ್ತೀರಿ
ಅಂಚೆ ಸರ್ವೋತ್ತಮ್ ಶೆಟ್ಟಿ ಅಬುದಾಬಿ ಹಿಡ್ದು ರವಿ ಶೆಟ್ಟಿ ಕತ್ತಾರ್ ಅಂಚನೆ ಶ್ರೀ ಭಾಸ್ಕರ್ ಶೇರಿಗಾರ್ ಅಮೇರಿಕಾ ಆಟ ಪಂಪಿನ ಒಂಜಿ ತುಳುತ ಸಂಸ್ಥೆ ನಾಕಿ ಮುರಣಿ ಇನಾಗ್ರೇಷನ್ ಮಂತಿರಿ ಅಂಚನೆ ಶ್ರೀ ಸನತ್ ಕುಮಾರ್ ಶೆಟ್ಟಿ ಕುವೈಟ್ ಅಂಚನೆ ನಮ್ಮ ತುಳುವೆರೆ ಚಾವಡಿದ ಸಮಸ್ತ ಕಾರ್ಯಕಾರಿ ಸಮಿತಿಗಳು ಬೊಕ್ಕ ಮಾತ ತುಳು ಬಂಧುಲು ಅಂಚನೆ ತುಳುಕೂಟದ ಅಧ್ಯಕ್ಷರಾಯಿನ ಶ್ರೀ ದೇವೇಂದ್ರ ಹೆಗ್ಡೆರ್ ನಮ್ಮೊಟ್ಟಿಗೆ ಇಲ್ಲರು ಅಂಚನೆ ತುಳುರೆಂತುದ ಗುರಿಕಾರರಾಯಿನ ಶ್ರೀ ವೈ ಜಯಂತ್ ರಾವ್ ಅರ್ಲ ನಮ್ಮ ಈ ಲೇಸಿಗೆ ಮನಪೂರ್ವಕ ಬೈದೇರನ್ ಪನಂದ ಯಾರೆಲ್ಲ ನಮ್ಮ ಕಡೆ ಎತ್ಕೊಂಡೆ ಅಂಚನೆ ಬೇತೆ ಬೇತೆ ಸಂಘದ ಗುರಿಕಾರನಕ್ಲು ಪದಾಧಿಕಾರಿಗಳು ಮೋಕೆಡೆ ಅಕ್ಲೆಲ್ಲ ಎತ್ಕೊಂಡ ಇರಿತ ಜೋಕ್ಲೆ ತೆಲಿಕೆ ನಲಿಕೆ ಲೇಸುಡು ಚಾತುರ್ಪು ತೋಜಾವಿನ ಕಾತೊಂದುಪುನ ಮೋಕೆದ ಜೋಕ್ಲೆನೆ ತಿರವರೆಯಾನ ಅಕ್ಲೆನೆ ಎತ್ಕೊಂಡು ಅಕಲ್ನ ಪೋಷಕರೆಲ್ಲ ಯಾನು ಎತ್ಕೊಂದಿಲ್ಲ ಈ ಲೇಸಿಗೆ ಗುರಿಕಾರರಾಯಿನ ಈ ಲೇಸಿಗೆ ನಮ್ಮ ಈ ಸಮಸ್ತ ಒಂದು ಸಾಧಾರಣ ಒಂಜಿ ಆಜಿ ತಿಂಗಳು ನಡತೊಂದು ಜೋಕ್ಲೆಗಾದ ಪದ ಸಾಹಿತ್ಯ ಬರೆಪುನಂಚಿನ ಒಂಜಿ ಕೆಲಸಗೂ ನಂಗೆ ಸುಮಾರು ಒಂಜಿ 110 ಜನತ ಒಂಜಿ ಸಾಹಿತ್ಯ ಒಂಜಿ ಗ್ರೂಪ್ ಉಂಡು ಅಕ್ಲು ನೆಟ್ ಜೋಕ್ಲೆಗಾದ ನನ್ನ ಅಮೂಲ್ಯ ಸಮಯ ಅಕ್ಲು ಉಪಯೋಗ ಮಲ್ತೊಂದುಲ್ಲೇರು ಜೋಕ್ಲೆಗೆ ದಾದಾಂಡ್ಲ ನಮ್ಮ ದುಂಬುದ ಜೋಕ್ಲೆಗೆ ದಾದಾಂಡ್ಲ ಒಂಜಿ ಆಪುನಂಚಿನ ಕೆಲಸ ಆವಡು ಜೋಕ್ಲಿನ ಬಾಯಡು ತುಳು ಪದ ಬರೋಡು ಜೋಕ್ಲೆಗೆ ತುಳುತ ಮಿತ್ತು ಪ್ರೀತಿ ಪುಟ್ಟೋಡು ಪಂಡದೆ ಒಂಜಿ 120 ಜನ ಸಾಹಿತ್ಯಲು ನಮ್ಮೊಟ್ಟಿಗೆ ಒಂಜಿ ಗ್ರೂಪ್ ಕೆಲಸ ಮಂತೊಂದುಲ್ಲೇರ ಪಂಪನ ಅದೆಲ್ಲ ಒಂದು ಬಾರಿ ಖುಷಿತ ವಿಚಾರ ಅಕ್ಲೆಲ್ಲ ಐತಿ ನಮ್ಮೊಟ್ಟಿಗೆ ನೀವು ಉಲ್ಲೇರು ಅಕ್ಲೆಗ್ಲ ಮೋಕೆಡ್ ಎತ್ಕೊಂಡೆ ಅಂಚೆನೆ ಈ ಲೇಸಿಗೆ ಸಹಕಾರ ಕೊರ್ಪಿನ ಶ್ರೀ ಡಾಕ್ಟರ್ KN ಅಡಿಗೇರಿ ರಮೇಶ್ ಶೆಟ್ಟಿಗಾರ್ ಅಂಚನೆ ಮಂಜೇಶ್ವರ್ ಪ್ರಸಾದ್ ಶೆಟ್ಟಿ HK ನಯನಾಡು ಕುಶಾಲಾಕ್ಷಿ ಕಣತೀರ್ಥ ವಿಶ್ವನಾಥ್ ಶೆಟ್ಟಿಗಾರ್ ರಾಜಶ್ರೀ ರೈ ಪೆರ್ಲಾ ವಿಜಯಲಕ್ಷ್ಮಿ ಕಟೀಲ್ ಪ್ರದ್ಯೋತ್ ಹೆಗಡೆ ವಿನುತಾ ಭಟ್ ಸತೀಶ್ ಅಕ್ಬಲ್ ಗಣೇಶ್ ರೋಹಿತ್ ಬಂಗೇರ ಶೆಟ್ಟಿ ಮಾಳ ಬೊಕ್ಕ ಕುಮಾರಿ ನಮಿತಲ ನಂಗೆ ಒಂಜಿ ಮಲ್ಲ ಪ್ರತಿಭೆ ಬಂದಲ್ಲಿ ಎಲ್ಲಿಯ ಪ್ರಾಯಡು ಮಲ್ಲ ಸಾಧನೆ ಮಂತಿನ ಜೋಕ್ಲೆ ಪನಲಿ ಜೋಕ್ಲೆಗಿನಿ ಒಂಜಿ ಪ್ರೇರಣೆ ಆದ ನಮ್ಮ ಕುಮಾರಿ ನಮಿತಾ ನಮ್ಮೊಟ್ಟಿಗೆ ಇಲ್ಲೇರು ಯಾರಿಲ್ಲ ಮಾತೆರ್ಲ ಪರವಾದ ಮೋಕೆಡೆ ಎತ್ಕೊಂಡ್ ಅಂಚನೆ ತುಳುವೆರೆ ಚಾವಡಿದ ಕಾರ್ಯಕಾರಿ ಸಮಿತಿದ ಸರ್ವ ಸದಸ್ಯರು ಬೊಕ್ಕ ಮಾತ ತುಳು ಬಂಧುಲೆಲ್ಲ ಎತ್ಕೊಂಡ್ ಅಂಚನೆ ತುಳುವೆರೆ ಚಾವಡಿ ತೆನ್ಕಾಯಿ ಅವು ನನಂಜಿ ಅಂಗ ಸಂಸ್ಥೆ ತುಳುವೆರೆ ಐತ ಗುರಿಕಾರರನ್ನ ಶ್ರೀ ಉಮೇಶ್ ಬಂಗೇರ ಬೊಕ್ಕ ಸರ್ವ ಸದಸ್ಯರಿನ ನಮ್ಮ ಈ ಕಾರ್ಯಕ್ರಮಗೂ ಈ ಒಂದು ಲೇಸಿಗೆ ಎತ್ಕೊಳಂಗಿಲ್ಲ ಅಂಚನೆ ತುಳುವೆರೆ ಚಾವಡಿ HL ತುಳುವೆರೆ ಗುರಿಕಾರರಾಯಿನ ಶ್ರೀ ಜಗನ್ನಾಥ್ HL ಆರ್ಲ ಪಾಲ್ಪಡೆದಿರು ಆರ್ಲ ಬೊಕ್ಕ ಆರ್ನ ಸಂಘದ ಮಾತ ಸದಸ್ಯರೆಲ್ಲ ನಾವು ಮೋಕೆಡೆ ಎತ್ಕೊಳಂಗಿಲ್ಲ ಇನಿ ಬಾರಿ ಒಂಜಿ ವಿಶೇಷ ಸಂಗತಿ ಪಂಡ ಜೋಕ್ಲೆನ ಸಾಧಾರಣ 105 ವಿಡಿಯೋ ಬೈದನ್ ಪನಲಿ ಐತೆ ನಂಗೆ ಮುರಣಿ ಒಂಜಿ ಕಾರ್ಯಕ್ರಮದ ಒಟ್ಟಿಗೆ ಐನು ತೋಜ್ಪಾನಂಚಿನ ಅವಕಾಶ ತಿಕ್ಕೊಂಡು ಕೇವಲ 30-35 ಮಾತ್ರ ತೋಜ್ಪಾದ ನನ್ನ ಒರಿಜಿನ ನೂದು ನೇನು ಇನ್ನು 5 ಗಂಟೆಗೆ ಶುರು ಬಂತದ್ದು ರಾತ್ರಿ 10 ಜೋಕ್ಲೆಗೆ ದಾಲ ಬೇಜಾರಾವ್ ಲೆಕ್ಕ ತೋಜ್ಪಾನಂಚಿನ ಪ್ರಯತ್ನ ಭಾರಿ ಪ್ರಯತ್ನ ಅಂತಂದಿಲ್ಲ ನಮ್ಮ ಸತೀಶ್ ಅಕ್ಬಲ್ ಟೆಕ್ನಿಕಲ್ ಪರ್ಸನ್ ರೋಹಿತ್ ಬಂಗೇರ ಮಕ್ಕ ವಿಶ್ವನಾಥ್ ಶೆಟ್ಟಿಗಾರ್ ಖಂಡಿತ ಜೋಕ್ಲೆಗೇರ್ಲ ನಿರಾಶೆ ಆಪುನ ಬಿಡ್ಚಿ ನಿಕ್ಲಿನ ಪೂರ ನಿಕ್ಲಿನ ಚಾತುರ್ಪುನ್ ತೋಜವನಂಚಿನ ಒಂಜಿ ವಿಡಿಯೋನ್ ಕಡಪುಡಿದಾರ ಅವು ನಂಗೆ ಪೆರ್ಮೇನ್ ಬರಲಿ ಜೋಕ್ಲಿ ಈ ಸಮಯ ವಿಡಿಯೋ ಮಂತದ್ದು ಕಡಪುಡ್ದು ಪ್ರತಿಯೊಂದು ವಿಶೇಷ ಪ್ರತಿಭೆ ತುಳುತ್ತ ಜೋಕ್ಲ ಉಂಡು ಪನ್ಪುನ್ ನಂಗೆ ಬಾರಿ ಒಂಜಿ ಖುಷಿತ ಐನು ನಂಗೆ ತೂಪುನ ಅವಕಾಶ ಇನಿ ರಾತ್ರಿ 10 ಗಂಟೆ ಅಂಡ್ಲ ಐನು ತೋಜ್ಪವನಂಚಿನ ವ್ಯವಸ್ಥೆ ನೆಂಕ್ಲಿನಿ ಮಂತದ ಮಾತೆರ್ಲ ಈ ಕಾರ್ಯಕ್ರಮಗೂ ಸಹಕಾರ ಕೊರಡು ಅಂಚನೆ ದುಂಬುದ ನನ್ನ ದಿನೊಟ್ಟು ನಮ್ಮ ಈ ನಮ್ಮ ಉದಿಪ್ಪನ ಬೊಕ್ಕ ಮುಗಿತಲದ ಲೇಸ್ ಜೋಕ್ಲೆಗೆ ವಾದ ಮಂತಿದೆ ಜೋಕ್ಲೆಗೆ ವಾದ ಪದ ಬರ ಜೋಕ್ಲೆನ ಒಟ್ಟಿಗೆ ಸೇರೋಡ ಪಂಪುನ ಒಂಜಿ ಅಭಿಲಾಷೆ ಇತ್ತಿಂದೆ ಐಕ್ ಜೋಕ್ಲೆನ ಒಟ್ಟಿಗೆ ಲೆತ್ತಿದ ಅಕ್ಲ ಚಾತುರುಪ್ಪುನು ತೋಜ್ಪಾವನಂಚಿನ ಒಂಜಿ ಕೆಲಸವು ಕೈ ಪಾಡದೆ ಇನಿ ಅವು ಮುಗಿತಲದ ಲೇಸ್ ಮಾತ ಜೋಕ್ಲ ಎಂಚೆಂಚಿನ ಸಾಧನೆ ಉಂಡ ಐನ್ ಪೂರ ವಿಡಿಯೋ ಮೂಲಕ ಫೇಸ್ಬುಕ್ ಬೊಕ್ಕ ಯೂಟ್ಯೂಬ್ ಕನೆಕ್ಷನ್ ಕೊರ್ಪ ಐಕ್ ನಂಗೆ ಕಲಾ ಪೋಷಕರಾದ ಎಷ್ಟೋ ಜನ ದುಂಬು ಬೈದೇರು ಅಕ್ಲಿಗ್ಲ ನನ್ನ ದುಂಬುಗಳ ನಿಕ್ಲ ಸಹಕಾರ ಬೋಡೊಂದಿಗೆ ಏನೊಂದು ಇನಿ ಪರಮ ಪೂಜ್ಯ ಸ್ವಾಮೀಜಿಲು ನಿಂಗೆ ಬೈದಿನ ನಮ್ಮ ಒಂದು ಪುಣ್ಯ ಆರು ಒತ್ತೊಂದಿರು ಈ ಒಂಜಿ ಸಮಯ ದಯಪಂಡ ಮಾರನೇ ಮಿದ ಸಮಯ ಅಲ್ಪ ಬಾರಿ ಕಾರ್ಯಕ್ರಮ ವಿಶೇಷ ಕಾರ್ಯಕ್ರಮ ನಡತೊಂದು ಇಂಕೆ ವಿಡಿಯೋ ಕಡತೊಂದಿಲ್ಲೇರು ಸ್ವಾಮೀಜಿ ಆ ಸಮಯಡ್ಲ ಜೋಕ್ಲೆಗಾದ ನಡಪುನ ಈ ಕಾರ್ಯಕ್ರಮಗಾರ ಪಾಲು ಪಡೆದಿನ ನಮ್ಮ ಒಂಜಿ ಪುಣ್ಯ ಅನ್ಪುನಲ್ಲಿ ಆರ್ನ ಪಾದಗು ನನರ ಕೈ ಮುಗಿಯೆಂದು ನಮ್ಮ ಲೇಸಿನ ದುಂಬು ಕರಿಯರ ಆರ್ನ ಅಪ್ಪಣೆ ಅಂಚನೆ ಅವಕಾಶ
ನಂಗೆ ಮಾತಿರಲ್ಲ ನನ್ನ ದುಂಬುಗಳ ತಿಕ್ಕಡೆ ಜೋಕ್ಲೆಗೆ ಸೇವ್ ಅನ್ಪುನ ಕೆಲಸಗೂ ಆರ್ನ ಆಶೀರ್ವಾದ ನಂಗೆ ಉಪ್ಪಡು ಪಂಡಿದೆ ಯಾನ್ ಮಾತಿರಲ್ಲ ಪಿರರ ಸೊಲ್ಮೆ ಬಂತದೆ ಬತ್ತಿನ ಸೇರ್ನಕ್ಲೆಗೆ ಮಾತಿರಲ್ಲ ಸೊಲ್ಮೆ ಬಂತೊಂದು ಎನ್ನ ಅವಕಾಶ ಯಾನ ಸೊಲ್ಮೆ ಸಂದವೆ ನಮಿತಾ ಮುಂದುವರ್ಸಲಿ. ಸೊಲ್ಮೆಲು ಸರ್ ಬತ್ತಿ ಬಿಂದೆರೆನು ಪ್ರೀತಿ ಎತ್ಕೊನ ಇರೆಗ್ಲ ಮಾತೆನ್ನ ಪರವಾದ ಸೊಲ್ಮೆಲು ಸ್ವಾಗತ ಪನೊಂದು ನನ್ನ ದುಂಬುದ ಪಜ್ಜದಂಚಿ ನಮ್ಮ ಪಯಣ ನಮಕ್ ಮಾತೆರೆಗ್ಲ ಮಾರ್ಗದರ್ಶಕೆ ಅಂಚೆನ ಮಹಾಶಕ್ತಿಯಾದಿಪ್ಪಿನಂಚಿನ KN ಅಡಿಗ ಸರ್ ಇತ್ತೆ ಪ್ರಸ್ತಾವನೆ ಮನ್ಪೊರಲೇರು ಸರ್ ದಯಮಂತದ್ದು. ನಮಸ್ತೆ, ಯಾನಿಕಲ್ನ KN ಅಡಿಗ ಅಡೂರು. ತುಳುವೆರೆ ಚಾವಡಿ ಮಲ್ಲ ಒಂಜಿ ಕಜ್ಜಕ್ ಕೈ ಬಾಡ್ತಂಡೆ ಅತ್ತಂತೆ ಸಾಹಿತ್ಯ ವಲಯಕ್ಕೆ ತಗಲ ಮಸ್ತ್ ಜನನು ಒಟ್ಟಿಗೆ ಸೇರ್ಸಾವಂತೂ ಒಂಜೈಕೆ ಸಮಿತಿಲ ಮಾಲ್ತಂಡೆ ದಾಯಿಂದಿ ಕೇಂಟ ತುಳು ಜೋಕ್ಲೆಗೆ ಇನಿ ನಮ್ಮ ಒவ்வொரு ಭಾಷೆತ ಪದ್ಯಗಳನ್ನ ಇಂಗ್ಲಿಷ್ ಹಿಂದಿ ಬುಕ್ಕೊಂಜಿ ಬಂತು ಕೇಳ್ಕೊಂತುಳ್ಳ ಅಂತ ನಮ್ಮ ಜೋಕ್ಲೆಗೆ ನಮ್ಮ ಭಾಷೆಗೆ ಆ ಪದ್ಯ ಕೊರಂಟ ಎಂಚ ಇಪ್ಪು ಇಂದು ಒಂಜಿ ಚಿಂತನೆ ಈ ಒಂಜಿ ಕಾರ್ಯಕಾರಿ ತಂಡ ತಮ್ಮಿತ್ತು ಬೈತಂಡು ಅಂದ್ ಐಕ್ ಮಸ್ತ್ ಜನ ಸಹಕಾರ ಕುಡಿಯರು. ಸಹಕಾರ ಕೊಡ್ನಾಕ ಅಂಚಿಂಚಿನಕಳ ಮಲ್ಲ ಮಲ್ಲ ಸಾಹಿತ್ಯ ನಕ್ಲು ಏತ್ ಜನ ಬತ್ತಿರು ಸುಮಾರು 100 ಜನ ಪಕ್ಕ ಪಕ್ಕ ಉಳ್ಳೇರು ನಮ್ಮೊಟ್ಟಕ್ಕೆ. ನಂಗೆ ಪಂಡು ಕೊರಂತುಳ್ಳೇರೆ, ಕೆಲಸ ಮಲ್ತು ತೋಜಾವಂತುಳ್ಳೇರೆ, ಅವನ ಕೊರಂತುಳ್ಳೇರೆ. ಈತು ಮಾಲ್ತ ಪಂಡೆ ದಾದಾದ ಪಂಡಂಟ ಜೋಕ್ಲೆಗೆ ನಮ್ಮ ಭಾಷೆ ಪಂಟ ತುಳು ಅಪ್ಪನ ಭಾಷೆ ಐತೆ ಪದ್ಯ ಪನೋಡು ಅಕ್ಲೆ ನಮ್ಮ ಪಣ್ಣವೇ ಅಕ್ಲೆಗೆ ಮುಟ್ಟೋಡು ಪಂಪನ ಒಂಜಿ ವಿಷಯ ಇತ್ನೆ ಇರ್ತಾವ್ರ ಅಕ್ಲೆನ ಭಾಷೆದ ಪದ್ಯ ಮಲ್ಪೇರ ನಮ್ಮ ಮಾಲ್ತ ಕವಿನಕ್ಲೆಕ್ಲ ವಿಘ್ನ ಮಾಲ್ತ ಆ ಮಟ್ಟಿಗೆ ಮಸ್ತ್ ಕವನಕ್ಲು ಬೈದಿಂಡು ಅವು ಎಂಚ ಪಂಟ ಆ ಪದ್ಯ ಪಂಟ ನಲಿಕೊಡುಗೆ ಈ ವಿಷಯ ಪೊಕ್ಕಡಾತಿಜಿ ನಾಳೆನ ಮೀಟಿಂಗ್ ಆಯ್ಬುಕ ಮೂಜಿ ನಾಳೆ ಸಾಹಿತಿಗಳೆತ್ತೊಂತು ఆయన పోషకర్లెత్తంతో రగ్జాయిన్ నాలైన మీటింగ్ల మాల్తో దుపంట ಒಂಜಿ ದಿನದ ಕೆಲಸ ಸತ್ತು ಒಂಜಿ ವರ್ಷಲ ದೆತ್ತೋನು ಐಕೆ ಮಸ್ತ್ ಪಣಕವಸದ ಅವಕಾಶಲ ಉಂಡು ಮುಖಾತ ಎತ್ತಂತೆ ಮಸ್ತ್ ಜನತ ಒಟ್ಟು ಸೇರ್ಪಡೆತ ಅವಕಾಶಲ ಉಂಡು ಪದ್ಯ ಬರೆಯುಡು ಪದ್ಯ ಬರೆನ ಸಮಿತಿ ನೇಮಕ ಮಲ್ತಕ್ಲನ ಆಯ್ಕೆ ಮಲ್ಪಡು ಪದ್ಯನು ಐದು ಬುಕ್ಕೋ ಐನು ಕವನ ರೂಪಗಟ್ಟಕೊಂಡು ಬರ್ತದೆ ಪುಸ್ತಕ ಆವಡು ಪುಸ್ತಕ ಆಯ್ ಬುಕ್ಕೋ ಐಕೆ ರಾಗ ಸಂಯೋಜನೆ ಆವಡು ರಾಗ ಸಂಯೋಜನೆ ಆತ ಐದು ಪದ್ಯಾತ ಪಿರುಬರೋಡಂಟ ಐಕೆ ಜೋಕೆ ಬಡಂಚಿನ ಕೃಷಿ ಬಪ್ಪಣಂಚಿನ ಪ್ರಾಣಿ ಪಕ್ಷಿಗಳು ಮಾತ್ರ ಸೇರ್ಸಾದ ನಲ್ಪಣಂಚಿನ ಮಾಲ್ತ ವಿಷಯ ಎಲ್ಲ ಪೂಜಾತ್ ಜೋಕ್ಲು ಓಡಿ ಮುಟ್ಟಪಡ್ಡ ಪದ್ಯ ಗೇಟ ನಲ್ಪಿ ಲೆಕ್ಕ ಈ ವಿಷಯೋಡು ಮಲ್ಲ ಪದ್ಯ ತೀರ್ತಾತುಂಡು ಅವು ಎಂಕ್ಲೆಗೆ ಕೃಷಿ ಬರಂತುಂಡು ತುಳುವೆರೆ ಚಾವಡದ ಆಶಾನಂದಿಪ್ಪು ಚೆಂಡ್ಲೇರಿಪ್ಪು ಯಾದವ್ ಇಪ್ಪು ಇತ್ತೆ ಚೆಂಡ್ಲೇರ ಪಾತಿರ್ನ ಮಾಲ್ತಾರೆ ಪೂದರ್ ಪಣ್ಣ ಇರ್ತಾವ್ರ ಕೂಡ ಐನೇ ಪಣ್ಣಂತು ಸಮಯದ ತೊನಜಿ ಈ ಒಂಜಿ ಕಮಿಟಿಡ್ ಮಸ್ತ್ ತೆರಿನಕ್ಲು ಉಳ್ಳೇರೆ ಸಲಹೆ ಸೂಚನೆ ಕೊರಂತುಳ್ಳೇರೆ ಆ ದೃಷ್ಟಿ ಪೋನ ದೇಶ ವಿದೇಶದ ಮಾಲ್ತ ಜನಕ್ಕೆಲ್ಲ ಎಂಕ್ಲೆಗೆ ಸಹಕಾರ ಕೊಡ್ತಾರೆ ನಿಖಿಲ್ನ ಪ್ರೋತ್ಸಾಹ ಏತುಂಡೋ ಆತೆ ಬೇಕೋ ನಮ್ಮ ಆ ಜೋಕ್ಲನ ಕವನ ಪದ್ಯ ರಚನೆ ಮಾಡ್ತತಿ ನಿಖಿಲೆ ಮುಟ್ಟಿಯರ ಪ್ರಯತ್ನ ಮಾಡ್ಕೋ ಇಂಚನೆ ಅವನ ಮನಸ್ಸು ಬರ್ತುಂಡು ಇದು ಮಾತ್ರ ಅತ್ತು ಅಂತ ಜೋಕ್ಲಿನ ಒಂಜಿ ಅಕಲ್ನ ತಿಳುವಳಿಕೆ ಅಕಲ್ನ ತಿಳಿಕೆ ನಲಿಕೆ ಇಂಚ ಒಂದೊಂದು ಇಂಚ ತೋಜಾಪಣೆ ಅನ್ಪಂಡತೆ ಅಂಚೆ ಪುನಃ ಒಂಜಿ ನಂಗೆ ತೀರ್ಮಾನ ಬತ್ತುಂಡು ಇಂಚಿನ ಆವಡೊಂದು ಕೆಲವರು ಬಜಿ ಪದ್ಯ ಬಡ್ದು ಮಲ್ಪೇರು ಕೆಲವರು ಬಜಿ ಯಕ್ಷಗಾನ ಮಲ್ಪೇರು ಅಂಚತ್ತು ನಮ್ಮ ತುಳುನಾಡು ಕೊಂಡ ನಮ್ಮ ಪೆರ್ಮೆ ತುಳುನಾಡದ ಜನಕ್ಕೆ ವೈಕ್ ಕಮ್ಮಿ ಪಳ್ಳೆಗೆ ಸೊನ್ನೆರದು ಹೊತ್ನೋ ನೂದ್ಯ ಮೂಟ್ಲ ವಾಕ್ಷೇತ್ರ ಒಂಜೊಂದ ಬುಡ್ಪಾತ ಪಣ್ ಪೂಜೆನ ದಾಯಿ ಪಣ್ ಪೂಜೆ ಪಂಡ ಅವು ಓಡಾಡಕ ಹೋಗ್ಕೊಂಡು ಪ್ರತಿಯೊಂದು ವಿಷಯ ಇಲ್ಲ ತುಳುನಾಡದ ಜನಕ್ಕೆ ಕಾರು ಓಲ್ಡ್ ಹಿಡಿಯರೋ ಅಳ್ಳು ಸಾಧನೆ ಬಹಳ ಮುಖ್ಯ ಅವು ಆತೆ ಆಪುಂಡು ಆ ದಿಶೆಟ್ ನಮ್ಮ ಜೋಕ್ಲನ ತಿಳಿಕೆ ನಲಿಕೆದ ಜೋಕ್ಲೆಗೆ ಒಂಜಿ ಅವಕಾಶ ಕೊರಡನ್ನು ಮಲ್ತ 3 ನಿಮಿಷದ ಒಂಜಿ ವಿಡಿಯೋ ಮಾಲ್ತ ಜೋಕುಲ ಕಡಪುರ್ತು ಕೊರಡನ್ನು ಪಂಡ ಐಕ್ ನಮ್ಮ ಮಲ್ಲ ಒಂಜಿ ರೀತಿದ ಇಂಚನೆ ಇಪ್ಪೋಡನ್ನು ಪಂಡಿದ್ಯೋ ಪದ್ಯ ಇಪ್ಪು ಇನ್ಸ್ಟ್ರೂಮೆಂಟಲ್ಸ್ ಇಪ್ಪು ವಾದ್ಯಗೋಷ್ಠಿದವು ಇಪ್ಪು ಯಕ್ಷಗಾನ ಇಪ್ಪು ನಲಿಕೆ ಇಪ್ಪು ಸಂಗೀತ ಇಪ್ಪು ಬುಕ ಇಂಚಿನ ಒವ್ವೊಂದು ಎಂಕ್ಲ ಪಂತಿದ್ಯೋ ಭಾಷಣ ಚರ್ಚೆ ಬುಕ ಫ್ಲೂಟ್ ಇಂಚಿನ ಬೋರ್ಡು ಒಯ್ಕು ಕೊಂಡ ಬಲೆ ದುಂಬು ಬಲ್ಲೆ ಅಂತ ಕೇಂಡು ಇಂಚ ಸುರುತ ದಿನಟು ಬಹಳ ಕಮ್ಮಿ ಬತ್ತಂಡು ತಾನೆ 25 ಉಂಟುಂಡ ಅಂತ ಯೋಚನೆ ಆಂಡ ಸುರುಕು ಅಟ ದಿನ ಕೈತಲ್ಲು ಬಂದಾಗ ದಾನ ಕೊಂಡ ಏಕ್ದಮ್ ಸಿಕ್ಕಾಪಟ್ಟೆ ಬರೆಯೋರು ಶುರುವಾಂಡ
ಓಡೆ ಮುಟ್ಟ ಸುಮಾರು 130-150 ಮುಟ್ಟ ಬರೆಯಲು ಶುರುವಾಟ ಅಂಡ ಎಂಕ್ಲೆಗೆ ಯೋಚನೆ ಅಂಡ ಎಂಚ ಕಾರ್ಯಕ್ರಮ 3 ನಿಮಿಷ ಕೊಡ್ತ ಕಾರ್ಯಕ್ರಮ ಇಂಚ ಮಲ್ಪಣೆ ಅಂತ ಐಕೆ ಎಂಕ್ಲೆ ದಾನೆ ಮಲ್ತ ಬಂಡ ಸುರುತದಕ್ಕೆ ಎಂಕ್ಲೆ ಬಜಿ 30 ಜನಕ್ಕೆ ಮಾತ್ರ ಅವಕಾಶ ಕೊರಿಯೋ ಅಂಡ ಬಾಕಿದಗಳಿಗೆ ಅವಕಾಶ ಇಜ್ಜಿನ ಎಂಕ್ಲೆ ತೆರಿಪತ್ತಿದ್ಯೋ ಕಾರಣ ದಾನೆ ಗೊತ್ತುಂಡ ಕಾರಣ ಈತೆ ತೆರಿಪಂಡ ಆ ಜೋಕ್ಲಿದಕ್ಕೆ ಬರ್ಪು ಜೇರು ಬಂತೆ ಅಕ್ಲ ಬರೋಡು ಬಾಕಿದಾಗ ದಾನೆ ಮಾಡ್ತಾರಲ್ಲ ತೂವೋಡು ಈ ಮಾಲ್ತ ವಿಷಯ ತೂನಾಗ 30 ಜನದ ಮಾಲ್ತ ಬಾಕಿ ಜೋಕಲ್ನ ಪೇರೆಂಟ್ಸ್ ನಕ್ಲ ಮಾಲ್ತ ಬೇಜಾರ್ ಮಲ್ತೊಂಡೇರು ಅಲ್ಲಲ್ಲಿ ಮೆಸೇಜ್ ಪಡಿಯರು ಎಂಕ್ಲೆ ತಿರುಪತಿ ಎಂಕ್ಲೆ ಜೋಕ್ಲಿಗೆ ಅವಕಾಶ ಇದ್ಯಾ ಆನಿ ಎಂಕ್ಲೆ ಪಂಡು ಮಾಲ್ತರಿಗ್ಲ ಅವಕಾಶ ಉಂಡು 3-4 ಸರ್ತಿ ಅಂಡ್ಲ ಭಾಗ 1-2-3-4 ಮಲ್ಪು ಒಂದು ಪಂಡದೆ ಅಂಟ ಅಕ್ಲಿಗೆ ಸಮಾಧಾನ ಆತಿಜ್ಜಿ ನಿಗ್ಲಿ ಏತು ಬೇಕ ಮಲ್ಪುರ ಆತ ಬೇಕ ಮಲ್ಪಲೆ ಎಂಕ್ಲೆ ಮಾಲ್ತಕ ಆತೊಂದುಳ್ಳು ಅಂತ ಪಂಡೇರು ಅದಕ್ಕೆ ಎಂಕ್ಲೆ ಸಮಿತಿ ತೀರ್ಮಾನ ಮಾಡ್ತಂಡೆ ಅಂದ್ 4 ದಿನ ಬೋರ್ಚಿ ಆನಿ ಒಂಜಾಯ್ ಬುಕ್ಕ ಉರಿನ ಪೂರ ಒಂಜೇ ದಿನಟ ಮಲ್ಪುಗೋ ವಿನ್ನರ್ ನಕ್ಲಿ ಬೋಟ ಕಡಿಮೆ ಮಲ್ಪುಗೋ ದಾಯಿನ್ ಬಂಟ ಜೋಕಲ್ನ ಕಾರ್ಯಕ್ರಮಕ್ಕೆ ಮಸ್ತ್ ವಿನ್ನರ್ ನಕ್ಲೆ ಕರೆಸರ್ತಿ ಎತ್ತ ಎಂಕ್ಲೆ ಅಕ್ಲೆ ಮಲ್ತ ವಿನ್ನರ್ ನಕ್ಲೆ ವೇದಿಕೆ ಅವರಿಗೋ ದೇಶ ವಿದೇಶದ ಮಾಲ್ತ ಜನಕ್ಕೆಲ್ಲ ಬರ್ತಾರೆ ಈ ಸರ್ತಿ ಎಂಕ್ಲ ಆ ರೀತಿ ಮಸ್ತ್ ವಿನ್ನರ್ ನಕ್ಲೆ ಅಧಿಕೃತ ಆತುಲ್ ಎತ್ತಿಜಿ ನಂಡ 3 ಜನನ ಮಾತ್ರ ಲೆಕ್ಕ ಎತ್ತೋ ಅವು ದಾಯಿ ಪಂಟ ಅವು ಬಹಳ ಅಗತ್ಯವನ್ನು ಮುಲ್ಪ ದಾಯಿ ಅಕಲ್ನ ಉಪಸ್ಥಿತಿ ಬಹಳ ಅಗತ್ಯವನ್ನು 3 ಜನ ಒಂದು ದೀಪ ಪ್ರಜ್ವಲನೆ ಮಾಡ್ತೀರ ಸ್ವಾಮಿಗೆ ಬೋರ್ಡ್ ಹಾಕೊಂಡು ಪದ್ಯದ ಬಗ್ಗೆ ತೆರಿಪಾಪ ಮಹಾನ್ ವ್ಯಕ್ತಿ ಬೋರ್ಡು ಒಟ್ಟಾರೆ ಕಾರ್ಯಕ್ರಮದ ಬಗ್ಗೆ ಜನ ಬೋರ್ಡು ಬಂದು 3 ಜನ ಮಾಲ್ತಾವ್ అంటే ಈ 3 ಜನ ಬಂಡ 6 ಜನರು ಉಂಟಾಪುಜೋ ಜೋಕ್ಲನ ಕಾರ್ಯಕ್ರಮ ದುಂಬಾತ್ ಕೊಂಜಿರ್ತು ಕೊಂಜಿ ಪೋನ್ ತುಕೊಂಡು ಮಧ್ಯೋಟಿ ಈ 3 ಬಿನ್ನರ್ ಮತ್ತು ಪಾತಿರ್ತಾರೆ ಬುಕ್ಕ ಬೇತ ವಿಷಯ ಐತನ ಸಮಯನಕ್ಕೆ ತೆರಿಪೋ 9 ಗಂಟೆಗೆ ಎಂಕ್ಲೆ ಕೊಡಿ ಈ ಕಾರ್ಯಕ್ರಮ ಒಂದು ಹಂತಕ್ಕೆ ಬರೋಡು 9:10 ಗಂಟೆ ಮುಟ್ಟ ನಮ್ಮ ಬತ್ತಿನ ಬಿನ್ನರ್ ನಕ್ಲೆ ದೇಶ ವಿದೇಶದ ಮಾತ್ರ ಬತ್ತದಿಪ್ಪೋತ್ತ ಮಾಲ್ತಿರ್ಲ ಪಾತಿರ್ಪವರೋಡು ನನಂಜಿ ಭಿನ್ನ ಹೆಂಚಿನ ಬಂಡ ನಿಕ್ಲೆ ಮಾಲ್ತಿರ್ಲ ವಿಡಿಯೋನು ಆನ್ ಮಾಡ್ತದಿಡ್ಲೆ ನಿಕ್ಲೆ ಪುದರ್ ತುಪ್ನೇರ್ಲ ನಿಕ್ಲೆ ಮೋನ ತೂವರ ಕಾತೋ ತುಳ್ಳೋ ನಮ್ಮ ಆಂಟ ನಿಕ್ಲೆ ಒರಿ ಆಗ್ತಿ ಒಂದು ಜೋಕಲ್ನ ಕಾರ್ಯಕ್ರಮ ನಿಕ್ಲೆ ಇಲ್ಲಾಲಿಪ್ನ ಮಾಲ್ತ ಜೋಕಲೆಲ್ಲ ಏರ್ ಭಿನ್ನ ಇರ್ತಂಡ ಅಕ್ಲೆಲ್ಲ ಒಟ್ಟು ಕೂಳಾದದಿಡ್ಲೆ ಆಂಟ ಒಂಜಿ ಭಿನ್ನವಾದ ಮಂಟ ಮಾಲ್ತಿರ್ಲ ಮ್ಯೂಟ್ ಟಿಪ್ಪೋಡು ಅನ್ಮ್ಯೂಟ್ ಮಾಡ್ತಾರ ಬಲ್ಲಿ ದಾಯಿ ಬಂಡ ಒಂಜಿ ಶಬ್ದ ಬತ್ತನ ಕಾರ್ಯಕ್ರಮ ಹಾಳಾಕೊಂಡು ಸುರೂರ್ದ ಅಕೆರೆ ಮುಟ್ಲ ಮಧ್ಯೋಟು ಏರೆಲ್ಲ ಎಂಟ್ಲು ಪಾತೇರ್ ಪಾಪುಜಿ ಮಲ್ಲ ಬತ್ತ ಮಲ್ಲ ಭಿನ್ನೇರ್ ನಕ್ಲಿ ಮಲ್ತ ಬರ್ತಾರೆ ಪುದರ್ ಬಣಿಯರ್ಲ ಕಷ್ಟ ಹಾಕೊಂಡು ದಾಯಿ ಬಂಡ ಸುಮಾರು ಜನ ಬತ್ತದ ಆತನಿ ಅಂಡ ನಿಕ್ಲೆ ಪುದರ್ ಮಾತ್ರ ನಿಕ್ಲೆ ಪಾತೇರ್ ಪಾಪನ ಅವಕಾಶ ಎಲ್ಲ ಉಂಡು ಅಲ್ಲೇ ಏರೋ ಉಂಟೆ ಮ್ಯೂಟ್ ಅವಡನ್ ಕೇಳೊಂದುಲ್ಲೆ ಅಲ್ಲಿ ಪಾತ್ರೆ ಮೂಡ್ ಕೇಳೊಂದೊಂದು నేను ಮಾತೆಲ್ಲ ನೆಟ್ಕೊಂಡೆ ಪ್ರತಿಯೊರ್ಲ ಅನ್ಮ್ಯೂಟ್ ಅವರ ಬಲ್ಲಿನ ನಮ್ಮ ಪಾತ್ರೆಗೆಲ್ಲ ಅಷ್ಟೇ ಮುಂದೆ ಆಗ್ತದೆ ಅಡಿಗೆರ ವಾಯ್ಸ್ ಮ್ಯೂಟ್ ಅಡಿಗೆರ ಮೀಟ್ ಆಯ್ತು ಓಕೆ ಗೊತ್ತಂಡು ಓಕೆ ಮಾಲ್ತರಿಗೆ ಅನ್ಮ್ಯೂಟ್ ಮಾಡ್ತಂಡೆ ಈ ತೊಂದರೆ ಬರ್ಕೊಂಡು ಪ್ರತಿಯೊರ್ಲ ಹಾಕ್ಲಕ್ಕೆ ಜಾಗ್ರತೆ ಮಾಡ್ಕೊಳ್ಳೆ ಇಲ್ಲ ಅಲ್ಲಿ ಜೋಕ್ಲಿಲ್ಲ ಇರ್ತಾರೆ ಮ್ಯೂಟ್ ಅನ್ಮ್ಯೂಟ್ ಬಗ್ಗೆ ತಿರಿಯೊಳ್ಳೆ ಮಾಲ್ತಿರ್ಲ ಅನ್ಮ್ಯೂಟ್ ಏರ್ಲ ಅವರ ಬಲ್ಲಿ ಸಂಬಂಧಪಟ್ಟ ಮಾಲ್ತ ಅವಳನ್ನ ಬೇಕೇನು ಈ ಕಾರ್ಯಕ್ರಮಕ್ಕೆ ಮಸ್ತ್ ಜನ ಕೆಲಸ ಮಾಡ್ತಾರೆ ಏನು ಪುದರ್ ಪಣಿಯರ ಪೋಪುಜಿ ದಾಯ ಬಂಟ ಚೆಂಡ್ಲೇರ್ ಪಾತೆರ್ ನಾಟ್ಲೆ ಪುದರ್ ಪೂರ ಪಂಡೇರ್ ಅಂಟ ಒರಿಯನ ಪುದರ್ ಏನ್ ಪನೋಡೆ ಸತೀಶ್ ಅಕ್ಪಲ್ ತಾಂತ್ರಿಕತೆ ಆರು ತೆರಿನಾತ್ ನಮ್ಮ ಈ ಟೀಮದ ಬೇತಕಲ್ ನಂಕ ತಿಕ್ಕಿದ್ದೀರಿ ಆರು ನಮ್ಮಟ್ಟು ಉರಿ ಆತೀರಿ ಆರು ಮಲ್ಪನ ಕೆಲಸ ಒಂಜಿ ಎರಡ್ಡತ್ತು ತುಳು ಕೊಡತ ತುಳು ಲಿಪಿ ಇಪ್ಪು ಯಕ್ಷಗಾನ ಇಪ್ಪು ಗುಪ್ಪಂಜಿಪ್ಪು ತುಳುಗು ಸಂಬಂಧಪಟ್ಟ ಮಾಲ್ತ ಮೂಜಿ ಪೊರ್ತಲ ರಾತ್ರಿ ಸಮೇತ ಕಡ್ಡು ಮೂಜಿ ಆಂಗ್ಲ್ ಟೈಪ್ ಕೆಲಸ ಮಾಲ್ತ ತುಳ್ಳೇರೆ ನಮ್ಮ ಇನ್ನಿತ ವಿಡಿಯೋ ಉಪ್ಪು ಬುಕ್ಕಂಜಿಪ್ಪು ಮಾಲ್ತ ಇಪ್ಪು ಪೂರ ಜವಾಬ್ದಾರಿ ಆರ್ದೆತ್ತಂತು ಈತು ಪೊರ್ಲು ಮಾಲ್ತ ಕೊಡ್ತಾರೆ ಅಂಚನೆ ನಮಿತದ್ ಪಂಟ್ನ ಎಲ್ಲೆ ಬಾಲೆ ನಿರೂಪಣೆ ಮಲ್ಪಲ್ಲ ಮಸ್ತ್ ಖುಷಿ ಹಾಕೊಂಡು ಆರಿಗೆ ಡೈರೆಕ್ಷನ್ ಒಂಜೇ ಸರ್ತಿ ಪಂಡೆ ಗೊತ್ತಾಗ ಪಂಡ ಪೂರೆಲ್ಲ ಎಂಗ್ಲಿ ಮಧ್ಯ ಮಧ್ಯ ಬರ್ಪುಣೆ ಇದ್ದಿದ್ ಪಂಡ ದಾಲ ಬೋರ್ಚಿ ಅಂತ ಪಂಡೆ ಪರಿಸರ್ತಿಲ ಮಾಡ್ತಾರೆ ಬಜಿ ನಿರೂಪಣೆ ಮಾತ್ರ ರೇಡಿಯೋ ಡಿಜೆ ಮಾತ್ರ ಕೆಲವು ಮಾತ್ರ ಬಹಳ ವೇದಿಕೆ ಉಂಡಾರೆ ಅರೆಗ್ಲ ಎಡ್ಡೆ ಭವಿಷ್ಯವನ್ನು ಪಂಡತ್ತು ಈ ತುಳುವೆರೆ ಚಾವಡಿಗೆ ವಿಶೇಷ ಅವಕಾಶಗಳನ್ನ ಚಾವಡಿ ಉಂಡತ್ತೆ ಅದನ್ನ ಬೇಲೆ ಅಂಚನೆ ಪಾಗಡನಕ್ಕೆ ಎನ್ನುವಂತೂ ಪಣಿಯರ ನಾಳೆಲ್ಲ ಮಸ್ತ್ ಉಂಡು ಅಂಡ ಜೋಕ್ನ ವಿಷಯ ಎಂಕ್ಲು ಜಾಸ್ತಿ ಅವ್ಕ್ ಟೈಮ್ ಕೊರಡ್ ಹಾಕೊಂಡು ಇತ್ತನೆ ಸಮಯ 5:30 ಅಂಚನೆ ಇತ್ತೆ ಸ್ವಾಮಿಗಳು ಉಳ್ಳೇರು ದುಂಬದ ಕಾರ್ಯಕ್ರಮ ನಿರೂಪಿಕ ಪುಣ್ಯರು ಉಳ್ಳೇರು ಒಟ್ಟಿಗೆ ಹೆಂಚಿನ ಬೋರ್ಡ್ ಮಂಟ ನಿಖಲ್ನ ಸಹಕಾರ ಇನಿ ಒಂಜಿ ದಿನ ಆತ್ ಮೂಡ್ನ ಮುಟ್ಟು ಬರ್ತನೇಟ ಮಾತ್ರ ಆತ್ ಇತ್ತೆಲ್ಲದುಯೆ ದೇಶ ವಿದೇಶದ ಮಸ್ತ್ ಗಣ್ಯರ್ನಾಗಿ ಬರ್ತಾರೆ ಇಂಚನೆ ಬತ್ತೊಂದು ಇಪ್ಲೆ ಈ ಜೋಕ್ಲೆ ಕಾರ್ಯಕ್ರಮಗಳು ನಿಖಲ್ ಸಹಕಾರ ಪೊರ್ಲಟೆ ಇಪ್ಪಡೆ ಬರ್ಪಣೆ ಮಾತಾಡ್ತು ನಿಖಿಲ 10 ಜನಕ್ಕೆ ಕೊಳ್ಳೆ ಇಂಚೆ ಒಂದು ಕಾರ್ಯಕ್ರಮಕ್ಕೆ ಸಹಕಾರ ಕೊರ್ಲೆ ವಾವ ರೀತಿ ಜೋಕಲ ಕಾರ್ಯಕ್ರಮವನ್ನು ಬಂದು ನನಗೆ ವಿಡಿಯೋ ತುತ್ತು ತೆರಿಪಾಲೆ
ಅಂಚನೆ ನಿಖಲ ಅಭಿಪ್ರಾಯ ದುಂಬಕ್ಕೆ ಎಂಗ್ಲೆ ಬರೆಪದದಿರಲೆ ನಮ್ಮ ಮಲ್ತಿನವೇ ಸರಿ ಇಂದತ್ತು ನಾಳೆ ಸರಿ ಮಲ್ಪರ ಅವಕಾಶ ಉಂಡು ಒಟ್ಟಿಗೆ ಪ್ರಸ್ತಾವನೆ ಈತ ಎಲ್ಲಿಯದು ಪಂಡ್ಪುಜಿ ನಿಖಲ ಒಟ್ಟಿಗೆ ಮಲ್ಲೆಲ ಆತಿಪ್ಪು అంటే ಈತ ಪಂಡ್ನ ಬಹಳ ಮುಖ್ಯ ಪಂಡದ ತೆರಿಪಾತ್ ಈ ಕಾರ್ಯಕ್ರಮದ ಭಾಗ್ಯನ ಮಾಲ್ತೆರೆಕ್ಲ ಬತ್ತಿನಕ್ಲೆಗೆ ಬತ್ಪುನಕ್ಲೆಗೆ ಮಾಲ್ತೆರ್ಲ ಈ ವೇದಿಕೆ ದುಂಬಕ್ಲಿ ಜೋಕ್ಲಿ ಕೊಂಚ ಅವಕಾಶ ಕೊಟ್ಟಂಚಿನ ವೇದಿಕೆ ಸಾಕರ್ ಏತುಂಡ ಇಂಚಿನ ಕಾರ್ಯಕ್ರಮ ಬುಕ್ಕಲ ಮಲ್ಪೊಂದು ಪಂಡಂತು ನಿಖಲ್ನ ಕೇ ನಡಿಗ ಇತ್ವರ್ತಿ ಈ ಪಾತ್ರನೇನು ಅಂತ ಒಂದುಳ್ಳೆ ತುಂಬದ ಕಾರ್ಯಕ್ರಮಕ್ಕೂ ತನು ಮಾಡ್ತಂದುಳ್ಳೆ ಸೋಲ್ ಮೇಲೆ ನಮಿತಾ ಸತೀಶರ ಸೌಂಡ್ ಕೇಳಿ ನಮಿತನ ನಮಿತಾ ಮ್ಯೂಟ್ ಆತನು ಪ್ಲೀಸ್ ದಯಮಾಡಿ ಭುವಿ ಕೋಟ್ಯಾನ್ ಒಂದ್ ಆಫ್ ಮಾಡ್ಲೇ ವಾಲ್ಯೂಮ್ ಸೌಂಡ್ ಸ್ವಾಮಿಗಳನ್ನ ಪರಿಚಯ ಮಲ್ತು ಕೊರಲೆ ಅಂತ ಕೇಳೊಳ್ಳೆ ಜವಾಬ್ದಾರಿ ಇರ್ತನಕ್ಲ ಆರ್ ನಾ ಉದರ್ ಪಂಡತೆ ನಮಿತ ಬರ್ಪನೇಟ ಸ್ವಾಮಿಗಳನ್ನ ಪರಿಚಯ ಮಲ್ತು ಕೊರಲೆ ಅಂತ ಭಿನ್ನಾಮ ಅಂತ ಒಳ್ಳೆ ಮ್ಯೂಟ್ ಆತನು ಮ್ಯೂಟ್ ಉಂಡು ಆರು ಬರ್ಪನೇಟ ಸ್ವಾಮಿಗಳನ್ನ ಪರಿಚಯ ಮಲ್ಪೇರೆ ಜವಾಬ್ದಾರಿ ಕೊಟ್ಟನಾಗ್ಲೆ ఆయన ಮುಂದುವರಿಸಾಲು ಅಂದ್ಕೊಂಡೊಳ್ಳೆ ಕುಶಲಕ್ಕ ಕುಶಲಕ್ಕ ಪರಿಚಯ ಮಲ್ಪಲೆ ಸ್ವಾಮೀಜಿ ಸ್ವಾಮಿಗಳನ್ನ ಪಾದ ಪುಡ್ಯಂದು ತುಳುವೇರು ಚಾವಡಿ ರಿಜಿಸ್ಟರ್ ಬೆಂಗಳೂರು ಇಂದತ ಜೋಕುಲ ಚಾವಡಿ ನಡತಿನ ಜೋಕುಲ ತೆಲಿಕೆ ನಲಿಕೆ ಈ ಲೇಸದ ಮುಗಿತಲದ ಇನಿ ಕಜ್ಜ ನಡತೊಂದುಂಡು ಮಕ್ ನಮಕ್ ಉದಿಪನ ಬೊಕ್ಕ ಆಶೀರ್ವಾದ ಕೊರಿಯರೆ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿಲು ಕೊಂಡೆವರು ಬೇರೆ ಬರ್ತದ ನಮ್ಮ ಈ ಚಾವಡಿದು ಬತ್ತು ಸೇರ್ದೇರು ಬೆರ್ನ ಪೊಲಬು ಪನಿಯರೆ ಎಂಕೊಂಜಿ ಸೌಭಾಗ್ಯವಾಯ್ತು ಗಂಧದ ತುಂಡು ಇತ್ತಂಡ ಆಯ್ತ ಪೊಲಬು ನಮಕ ತಿಕ್ಕದಂಡ ಇನ್ನು ಅರೆಪೊಡು ಅರೆತ್ತದಾನಗ ಆಯ್ತ ಕಮ್ಮೆನ ಲಕ್ಕೊಂದು ಪೊನಗ ಗಂಧದ ತುಂಡುದ ಪೊಲಬ ಹಾಕೋಣ ಅಂಚೆನೆ ಸ್ವಾಮಿನ ಪೊಲಬುಲ ಪಂಡನಾಥ್ ಮುಗಿಯಂದು ಅತ್ ಮಲ್ಲ ಪೊಲಬುಂಡು ಒಂಜಿ ಕಾಲೋಡು ಕೇರಳದ ಸೇರಿನ ತುಳುನಾಡದ ಭಾಗ ಆಯ್ನ ಕಾಸರಗೋಡುದ ಉಪ್ಪಳ ಕೈತಲ್ದ ಕೊಂಡೆಊರು ಗುರು ನಿತ್ಯಾನಂದ ಸ್ವಾಮಿಗಳು ಧ್ಯಾನ ಮಂತಿನಂಚಿನ ಪುಣ್ಯದ ಮಣ್ಣಡು ಪರಮಂ ಪೂಜ್ಯ ಶ್ರೀ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿಲೇನ ಭಕ್ತಿ ಪರಿಶ್ರಮ ಧಾರ್ಮಿಕ ಬೊಕ ಸಾಮಾಜಿಕ ಬೆಂಪಾಟದ ಫಲವಾದ ಲೋಕರ್ಮೆ ಪುಗರ್ತೆ ಪಡೆಯಿನ ಕ್ಷೇತ್ರ ಆದ ಬೆಳಗೊಂದುಂಡು ಇನಿ ಶ್ರೀ ನಿತ್ಯಾನಂದ ಯೋಗಾಶ್ರಮ ಅಪ್ಪೆ ಗಾಯತ್ರಿ ದೇವಿ ಬೊಕ ನಿತ್ಯಾನಂದ ಗುರುಕುಲೇನ ಆರಾಧನೆದ ಒಟ್ಟಿಗೆ ಅನ್ನ ಅಕ್ಷರ ಆರೋಗ್ಯ ಆಶ್ರಮ ಬೊಕ ಆಧಾರ ಪಂಪಿನ ಐನು ಯೋಜನೆಲೇನು ಪತ್ತೊಂದು ಧಾರ್ಮಿಕ ಶಿಕ್ಷಣ ಸಾಮಾಜಿಕವಾಯಿನ ಒಂಜಾತ ಬೇಲೆಲೆನ್ನು ಮಂತೊಂದು ಬಡವರಿನ ಗತಿದಾಂತಿನಕ್ಲ ಕಣ ನೀರನ್ನು ಒರೆಸೊಂದು ನಮ್ಮಿನಕ್ಲೆಗ್ ಆಶೆದ ಬೊಲ್ಪಾದು ದೇಶ ವಿದೇಶಡು ಒಂಜಾತು ಭಕ್ತ ಮಂದೆಲೆನು ಪತ್ತೊಂದು ಇನಿ ಪುಗರ್ತೆದ ಅಪ್ಪೆ ಆದು ಉಲ್ಲೇರು ಸ್ವಾಮಿಲು ಬೆನ್ನಿ ನೀರುದ ರಕ್ಷಣೆ ಕೈಕಂಜಿಗು ನಿರೆಲು ಕಲೆ ಸಂಸ್ಕೃತಿಗು ಆಸರೆ ಬರವ್ಗು ಬೊಲ್ಪಾದು ಗೇನದ ತಿರ್ಲಾದು ಉಪ್ಪನಾರು ನಮ್ಮ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿಲು ಒಂಜಾತು ಆರೋಗ್ಯದ ಮಾಹಿತಿ ಶಿಬಿರಲೇನು ಮಂತೊಂದು ಅಲ್ಲಿದು ಪೋಯಿನಂಚಿನ ಪುಲ ಮರ್ದದ ದೈಕಲೇನು ರಕ್ಷಣೆ ಮಂತೊಂದು ಮನ್ಪುನಂಚಿನ ಮಲ್ಲ ಕಜ್ಜಲ ಅರ್ನ ಕೈಟ್ ಆವೊಂದುಂಡು ಇಲ್ಲದ ಅಂಚಿನಕ್ಲೆಗ್ ಜಾಗೆ ಇಲ್ಲು ಕೊರ್ತು ನಿರೆಲು ಕೊರ್ನಾರು ಆರು ಪೆತ್ತದ ಪೇರು ಗೋಮೂತ್ರ ಗೋಮಯನ ಗಲಸದು ಒಂಜಾತು ಮರ್ದಲೇನು ಸೇರಾದು ಐದು ದಿನನಿತ್ಯದ ನಮ್ಮ ಬದುಕದ ಬಹುದಾಯಿನ ಅಗತ್ಯದ ವಸ್ತುಲೈನ ಸಾಬೂನು ಕೂಲಿದೆಕ್ಕುನ ಪೊಡಿ ಪಿನಾಯಿಲ್ ದಂಚಿನ ಪರಿಸರಗಳ ನರಮಾನ್ಯನ ಆರೋಗ್ಯಗಳ
ದಾಲ ತೊಂದರೆ ಬರೆಂಚಿನ ಎಡ್ಡೆ ವಸ್ತುನು ಮನ್ಪಾದು ಲೋಕ ಕೊರೊಂದುಲ್ಲೇರು ಎಂಕ್ಲೆನ ಊರುಡು ಯಾನು ಪನ್ಪುನಂಗ ಏನು ಸುಮಾರು ವರ್ಷ ದುಂಬೆ ಬಾಲಗೋಕುಲ ಮಂತೊಂದುಪ್ಪುನಗ ಸ್ವಾಮಿಲೆನ ಕೈತಡು ಒಂಜಿ 10 ಸರ್ತಿ ಬಾಲಗೋಕುಲದ ಗೋಕುಲೋತ್ಸವ ಬೋಡಾದ ಜೋಕ್ಲೆನ ಪತೊಂದು ಪೋಯಿನಾಲಿ ಅನ್ ಅದ್ನ ಕೈಟಿ ಏತು ಸರ್ತಿ ಫಲಮಂತ್ರಾಕ್ಷತೆನು ದೆತೊಂದಿನ ಸೌಭಾಗ್ಯ ಎಲ್ಲ ಎನ್ನ ಜೋಕ್ಲೆಗಾದು ಒಂಜಾತ್ ಕೆಲಸలను ಮಂತೊಂದುಪ್ಪುನ ಸ್ವಾಮಿಲು ಇನಿ ನಮ್ಮೊಟ್ಟಿಗೆ ಈ ಮುಗಿತಲದ ಜೋಕ್ಲೆನ ತೆಲಿಕೆನಲಿಕ್ಕೆದ ಮುಗಿತಲದ ಕಜ್ಜಡು ಉಲ್ಲೇರು ಪನ್ಪುನವೇ ನಮಕ್ ಪೆರ್ಮೆದ ಸಂಗತಿ ಅರ್ನ ಮಲ್ಲ ಪೊಲಬುನು ಎಲ್ಯಮಂತದ ಯಾನು ಪಂಡಂದುಲ್ಲೆ ಈ ದಡ್ಡು ಪಾತೆರನ ಯಾನು ಗುರುಕುಲೆನ ಪಾಠ ಪದ್ಮಗು ಸಂದ ಒಂದು ಎನ್ನ ರೆಡ್ಡು ಪಾತ್ರ ಮುಗಿತಲದ ಚಿಕ್ಕದಿಟ್ಟೆ ಸೊಲ್ಮೇಲು ಮೇಡಮ್ ನನ್ನ ದುಂಬುಗು ಡಾಕ್ಟರ್ ಗೋಪಿನಾಥ್ ಪೈನೂರುಂಬೇರು ಸ್ವಾಮೀಜಿಗೆ ಮಾಲಾರ್ಪಣೆ ಅಂಚನೆ ಫಲಪುಷ್ಪ ಕೊರಡು ಪಂದಕ್ಕೇನೊಂದಿಲ್ಲ. ಸ್ವಾಮಿಗಳ ಆಶೀರ್ವಚನ ನಮ್ಮೊಟ್ಟುಗುಲ್ಲೇ ಸ್ವಾಮಿಗಳ ಆಶೀರ್ವಚನಕ್ಕೆ ನಮಿತಾ ಮುಂದುವರ್ತಾರೆ. ನಮಿತಾ ದುಂಬುಕೋಲೆ ಸ್ವಾಮಿಗಳ ಪಾತ್ರ ಕೇನಂದತೆ ಸರ್ ಪಾತೆರ್ನ ನಮಿತಾ ಈಗ ಮುಂದುವರ್ಸಲೆ ನನ್ನ ದುಂಬುಗು ಸ್ವಾಮೀಜಿಲು ದೀಪೋದೀಪನ ಮನ್ಕೊಡೊಂದಕ್ಕೇನೊಂದಿಲ್ಲ. ದೀಪೋದೀಪನದ ಮೂಲಕ ಕಾರ್ಯಕ್ರಮದ ಒಂದು ಶುಭ ಚಾಲನೆ ಕೊಡೊಂದಕ್ಕೇನೊಂದಿಲ್ಲ. ಕೊಂಡೆ ಊರುದ ನಿತ್ಯಾನಂದ ಯೋಗಾಶ್ರಮದ ಪರಮ ಪೂಜ್ಯ ಶ್ರೀ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿಲು ಇತ್ತೆ ದೀಪ ತುಡರರ್ಲ ಒಂದುಲ್ಲೇರು. ಸೊಲ್ಮೇಲು ಸ್ವಾಮೀಜಿ ನನ್ನ ದುಂಬುಗು ಶ್ರೀಭ್ಯೋ ನಮಃ. ಹರಿ ಓಂ. ಭವತಿ ಯದನುಭಾವಾತ್ ಎಡಮುಕೋಪಿ ವಾಗ್ಮಿ ಜಲಮತಿರಪಿ ಜಂತುಃ ಜಾಯತೆ ಪ್ರಾಜ್ಞಮೌಲಿಃ ಸಕಲ ವಚನಕೂಟೋ ದೇವತಾ ಭಾರತೀ ಸಹ ಮಮ ವಚಸ್ಮಿ ತಾಂ ಸನ್ನಿಧಿಂ ಮಾನಸೇ ಚ. ಶ್ರೀ ಹರಿಗುರುಭ್ಯೋ ನಮಃ. ತುಳುವೆರೆ ಚಾವಡಿ ಬೆಂಗಳೂರದ ಮಾಮಲ್ಲ ಒಂದು ಲೇಸದ ಕಾರ್ಯಕ್ರಮದ ಆರಂಭ ಅದು ಇನ್ನೇ ಮುಟ್ಟ ಭಾರಿ ವಿಶೇಷವಾಗಿ ನಿಂಚಿನ ಒಂಜಿ ಸ್ವರೂಪಡು ಕಾರ್ಯಕ್ರಮದ ಮುಗಿತಲದ ಲೇಸು ನಿತ್ತೆ ಮಲ್ತೊಂದುಲ್ಲಾರು. ನೆಕ್ಲಿಗೆ ಮಾಂತರಗಳ ಎಂಕಲ್ನ ವಿಶೇಷವಾಯಿನ ಪ್ರಾರ್ಥನೆ ಈ ಸಂಘಟನೆ ನನ್ನ ದುಂಬಗು ವಾಪುರ ಲಕ್ಷದಿ ಒಂದು ಈ ಕಾರ್ಯಗಳು ಪೆದ್ದಾಡ್ದಾರ. ಆ ಕಾರ್ಯ ಉಲ್ತ ನಮ್ಮ ಉಪಾಸನೆಯ ದೇವರು ಗಾಯತ್ರಿ ಮಾತೆಲ್ಲ ನಿತ್ಯಾನಂದ ಗುರುದೇವರ ಪೂರ್ಣ ಅನುಗ್ರಹಡ್ ನನಾತ್ ಪುಗರ್ತೆ ಪಡಪನಂಜನ ಮಲ್ಲ ಬುಡಚಲನ್ನು ಅಂಚ ಪ್ರಾಪ್ತಿ ಆಪ್ಲಕ ಆವಡಂದು ದೇವರ ಪ್ರಾರ್ಥನೆ ಅಂತಂದು ನಮ್ಮ ಭವಿಷ್ಯದ ರಾಷ್ಟ್ರ ನಿರ್ಮಾಣ ಆವಡ್ನ ಅಂಡ ಒಂಜೊಂಜಿ ವ್ಯಕ್ತಿಲ ರಾಷ್ಟ್ರದ ಶಕ್ತಿ ಆವಡು. ನಮ್ಮ ಭಾರತ ಅವು ಜಗತ್ತ ಲೋಕದ ಒಂದು ದೇವರ ಕೋಣೆ ಇದ್ದ ಲೆಕ್ಕ. ಈ ದೇವರನ ಕೋಣೆಡು ಅವಳ ಅಂಚಿನ ಭಾರತಡು ನಮ್ಮ ತುಳುನಾಡು ಭಾರತಗ ದೇವರನ ಕೋಣೆ ಇದ್ದ ಲೆಕ್ಕ. ಮುಲ್ತ ಆಚಾರ ವಿಚಾರ ಸಂಸ್ಕಾರ ಸಂಸ್ಕೃತಿಲು ಇಡೀ ಲೋಕದ ಎಡ್ಡೆಪ್ಪುನು ಬಯಸೊಂದು ಹೆಚ್ಚಿನ ಮಂತರೆಗೆಲ್ಲ ಎಡ್ಡೆಪ್ಪುನು ಬಯಕನ ಅಂಚಿನ ಒಂಜಿ ಎಡ್ಡೆ ಸಂಸ್ಕೃತಿ. ಅಂಚಿನ ತುಳು ಅಪ್ಪೆನ ಸೇವೆನು ಅನಿವಾರ್ಯವಾದ ನಮ್ಮ ಮಂತೆರ್ಲ ಪೊರ್ಲು ಅನ್ಪ ಅವಶ್ಯಕತೆ ಉಂಡು. ದಯಪಂಡ ಪಾಶ್ಚಾತ್ಯ ಸಂಸ್ಕಾರ ಆಕ್ರಮಣ ಅಂತೊಂದು ಆ ಆಯ್ತ ಪ್ರಭಾವದ ದುಂಬು ನಮ್ಮ ಭಾರತೀಯ ಸಂಸ್ಕೃತಿನ ಭಾರತೀಯರಾಯನ ನಮ್ಮ ಅವೇನು ಬುಡಿದು ಆ ಪಾಶ್ಚಾತ್ಯ ಮುಖಮಂತೊಂದು ಇಪ್ಪುನ ಬಹಳ ಸಂಕಟದ ವಿಚಾರ. ಇಡೀ ಲೋಕ ಭಾರತದ ಈ ಸಂಸ್ಕಾರನ ತಿಳಿಯೋನಿರೆ ಭಾರತಕ್ಕೆ ಬಂದಾಗ ಆ ವಿಚಾರನ ಅಕ್ಲಗೆ ತೆರಿಪಾಯರೆ
ಸಾಧ್ಯಾವನ್ನಂಚಿನ ಅತ್ಯಂತ ಶೋಚನೀಯ ಅವಸ್ಥೆ ಬಲ್ಲಿ ನಮ್ಮ ಈ ಅಭಿಮಾನದ ಪೆರ್ಮೆದ ಈ ಸಂಸ್ಕಾರನು ಒರಿಪಾವುಡನ ಅಂಡ ನಮ್ಮ ನಿಖಿಲ ಇಂಚಿನ ಒಂದು ಸಂಘಟನೆದ ಪ್ರಯತ್ನ ಇಡೀ ಮಸ್ತ್ ಪೊರ್ಲುಡಾವಡು ಅವು ವಿಶೇಷವಾದ ನಿಖಿಲಿನ ಸಂಘಟಕರನ್ನ ಅಭಿನಂದನೆ ಅಲ್ಪನಿಂದ ಅಂಡ ಜೋಕ್ಲೆನ್ ಭವಿಷ್ಯದ ಬುಳ್ಳಚೆಲಗು ಈ ತುಳು ಭಾಷೆದ ರಕ್ಷಣೆಗೂ ನಿಜವಾದ ನನ್ನ ಆ ಜೋಕುಲಿನ ಮೂಲಕ ಅವು ಮಲ್ಲ ಶಕ್ತಿನು ಪಡೆಯುವುದು ಐಕಾತರ ಈ ಪ್ರಯತ್ನನು ಬಹಳ ಅಭಿನಂದನೀಯ ಕಾರ್ಯ. ನನ್ನ ಆ ಜೋಕುಲ್ನ ಒಂಜಿ ವಿಶೇಷವಾದ ಈಗ ಮಲ್ತನ ಪ್ರಯತ್ನ ಸೆಪ್ಟೆಂಬರ್ 14 ಶುರು ಮಲ್ತಾರ ಪಂಡಾರು ಇನಿ ಮುಗಿತಲ್ಲ ಲೇಸ್ನ ಪಂಡ ಅವು ಈ ಕಾರ್ಯಕ್ರಮಕ್ಕೆ ಆದಿಪ್ಪು ಅಂಡ ನಮ್ಮ ಪ್ರಾರ್ಥನೆ ಇಂದು ಆರಂಭೋತ್ಸವ ಅವಡು ಭವಿಷ್ಯಗ್ ತುಳು ಅಪ್ಪೆನ ವಿಶೇಷವಾಯಿನ ಸೇವೆ ಮಲ್ಪನಂಚಿನ ಅವಕಾಶ ತಿಕ್ಕಡು ದಯಪಂಡ ತುಳು ಭಾಷೆದ ತುಳು ಸಂಸ್ಕೃತಿದ ಆ ಒಂಜಿ ಲಿಪಿನ ಇತ್ತೆ ಮಂತೆರ್ಲ ಆಯ್ತ ನಾಡು ಪತ್ತದು ಅವೇನು ನಮ್ಮ ಇಡೀ ಜನಕುಲಿಗೆ ನಮ್ಮ ತುಳುವೆರೆಗೆ ಇಂಚ ಒಂಜಿ ಲಿಪಿ ಉಂಡು ಬಂದೆ ಗೊಂತಿಜಾಂದನಂಚಿನ ವ್ಯವಸ್ಥೆ ಇತ್ತೆ ಬತ್ತದುಂಡು ಆಯ್ತ ಒಂತ ವರ್ಷದಿಂಚಿ ಐಕ್ ಬಡ್ದು ತುಳು ಅಪ್ಪೆನ ವಿಶೇಷ ಚಾಕರಿ ಮನ್ಪನಂಚಿನ ಕೆಲ ಸಾಹಿತಿಗಳು ತುಳು ಭಾಷೆಗೆ ಪಡಾದ ಪ್ರಯತ್ನ ಮನ್ಪನ ಇಂಚಿನ ಸಂಘಟನೆಗಳು ನೆತ್ತ ವಿಷಯದ ವಿಶೇಷವಾಯಿನ ಅಧ್ಯಯನ ಅಂತಂದು ಅವೇನು ಪಿದೈ ಕನಪನಂಚಿನ ಪ್ರಯತ್ನಲ ಭಾರತದ ಎಣ್ಮೆನೆ ಪರಿಚಯದಗೂ ಈ ತುಳು ಭಾಷೆನೆಲ್ಲ ಸೇರ್ಸಾವಡ್ದು ಮನ್ಪನಂಚಿನ ಆ ಒಂಜಿ ಪ್ರಯತ್ನಲ ಮಂತೊಂದು ಉಪ್ಪುನೆ ಅವು ಶ್ಲಾಘನೀಯ ವಿಷಯ. ಅಂಚನೆ ಈ ಸಂಘಟನೆದ ಮೂಲಕ ಈ ಕೆಲಸ ನನಾತ್ ಪೊರ್ಲುಡ್ ಆಪುನೆಲ ಮಾತ್ರವತ್ತು ಈ ಪ್ರಯತ್ನ ನೆತ್ತ ಫಲ ಭವಿಷ್ಯಕ್ಕೆ ತೋಜುನೆ ದಾಯಪಂಡ ಕಿನ್ನೆ ಜೋಕ್ಲೆನ್ ಪತ್ತೊಂದು ಅಕಲಿಗೆ ಎತ್ತು ಸಾಹಿತ್ಯ ನೆಕ್ಲೆಲ್ಲ ಒಟ್ಟು ಪಾಡೊಂದು ಅಗಲ್ನ ಮೂಲಕ ತೆಲಿತದು ನೆಲ್ತೊಂದು ಇಪ್ಪುನಂಚಿನ ಒಂಜಿ ಎಡ್ಡೆ ಕೆಲಸ ತಿಗತ್ತನೆ ಈ ತೊಟ್ಟಿಗೆ ಮರ್ದನಿ ಕೊರ್ಲೆಕ್ಕ ಜೋಕ್ಲೆನ್ ಇಂಚಿನ ಒಂಜಿ ಸಂಸ್ಕೃತಿದ ಮೂಲಕ ಇಂಚಿನ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಮೂಲಕಲ್ಲ ಜೋಕ್ಲೆನ ಬುಳಿಚೆಲಿಗೆ ಒಂಜಿ ಅವಕಾಶ ಉಂಡು ಐನು ನಿಕ್ಲ ಎಡ್ಡೆ ಪೊರ್ಲುಡು ಮಲ್ತೊಂದುಲ್ಲಾರು ಐಕಾತ್ರ ಈ ಒಂಜಿ ಶ್ರೀಮಂತವಾಯಿನ ಈ ಸಂಸ್ಕೃತಿನ ವಿಶೇಷವಾದ ನಮ್ಮ ಬುಳಿಪಾವುದಾಯ ಪಂಡ ತುಳು ನಾಡು ತುಳು ಭಾಷೆಡು ವಿಶೇಷ ಶಕ್ತಿ ಉಪ್ಪುನದಾದ ಪಂಡ ಮಂತ ಜಾತಿದಕ್ಲಿ ಮತ ಧರ್ಮನೆಲ್ಲ ನೀರ್ದುಪ್ಪುನ ಸಂಘಟನೆ ಮಾಲ್ಪುನ ಒಂಜಿ ಸಾಮರ್ಥ್ಯ ಉಪ್ಪುನಂಚಿನ ಮಲ್ಲ ಭಾಷೆ ಪೆರ್ಮೆದ ಭಾಷೆ ಆ ಭಾಷೆನು ನಮ್ಮ ಒರಿಪಾವಡು ದೊಂಬದ ದಿನಟು ಆಯ್ಕೆ ಪೂರ್ಣ ಪ್ರೋತ್ಸಾಹ ಮಂತೆರ್ಲ ಕೊರಡು ಇನಿ ಈ ಕಾರ್ಯಕ್ರಮಡು ಸಹಯೋಗ ಕೊರ್ಪಿನಕಲು ನಿಗಳು ಪೂರ ಈ ನಿಕ್ ವಿಶೇಷವಾದ ಪ್ರಯತ್ನ ಮಂತೊಂದಿಪ್ಪನಕಲು ಅಂಡ್ಲ ನಮ್ಮ ಈ ಸಮಯದ ವಿಶೇಷವಾದ ನಮ್ಮಲ್ಲ ಪಿರ ಪ್ರತ್ಯೇಕ ಲೆಪ್ಪು ನಿಕ್ಲಿಗೆ ಈ ಭಾಷೆಯನ್ನು ನಮ್ಮ ಸಂರಕ್ಷಣೆ ಮಲ್ಪುಗ ತುಳು ಸಂಸ್ಕೃತಿ ಒರಿಪಾವನ ಮೂಲಕ ಭಾರತೀಯ ಸಂಸ್ಕೃತಿ ನನಾಥ ಶ್ರೀಮಂತ ಸಂಸ್ಕೃತಿಯಾದ ಮಲ್ಪೆರೆ ಅವು ಶಕ್ತಿ ದಿಂಜಾವನ ಕಾರ್ಯ ಅನಿವಾರ್ಯವಾದ ಈ ಕಾಲದ ಅವಡು ಆಯ್ಕೆ ನಮ್ಮ ಮೂಲ ಉಪಾಸನೆ ಮನ್ಪುನ ನಮ್ಮ ದೇವರೆಲ್ಲ ನಮ್ಮ ಪ್ರಾರ್ಥನೆ ಮನ್ಪ ಸಂಘಟನೆಯ ಪ್ರಯತ್ನ ಈ ಶ್ರಮ ಸಾರ್ಥಕವಾಡು ನೆಟ್ಟು ಪಾಲು ಪಡೆಯಿನ ಮಂತ ಜೋಕ್ಲೆಗಿಲ್ಲ ಭವಿಷ್ಯ ತುಳು ಅಪ್ಪೆನ ಸೇವೆ ಮನ್ಪುನಂಚಿನ ಎಡ್ಡೆ ಯೋಗ ಭಾಗ್ಯ ತಿಕ್ಕಾಡು ಅಕಲ್ನ ಈ ಸಮಯಡು ಅಕಲ್ನ ರಕ್ಷಕರಿಗೆಲ್ಲ ನಮ್ಮ ಅಭಿನಂದನೆ ಪನ್ಪದಾಯ ಬಂಡ ಜೋಕ್ಲೆನ್ ಈ ತುಳು ಸಂಸ್ಕಾರಡು ತುಳು ಭಾಷೆಗಾತ್ರ ಕಟ್ಟು ಬುಳೆಪಾವುನ ಜಕ್ಕಲು ನಿಕಲ್ನ ಅಪ್ಪೆ ಅಡಿಕಲ್ಲ ಅಂಚಾದು ಈ ಪ್ರಯತ್ನಕ್ಕೆ ನಿಕ್ಲಿ ಎಡ್ಡೆ ಬೆಂಬಲ ಕೊರಂದುಲಾರು ಇಂದು ಜೋಕ್ಲೆನ ಭವಿಷ್ಯಗೂ ಎಡ್ಡೆ ಅಂಜಿ ನಾಂದಿ ಆವಡು ಪೊರ್ಲು ನಡಪಾಡು ಈ ಸಂಘಟನೆ ನಾತು ಬುಳೆವಾಡು ಆ ಮೂಲಕ ತುಳು ಅಪ್ಪೆ ವಿಶೇಷವಾದ ಚೈತನ್ಯದು ಲೆಕ್ಕದುಂತುದು ಜಗತ್ತಿಗೆ ಎಡ್ಡೆ ಸಂದೇಶ ಕೊರ್ಪಣಂಚ ಸಂಸ್ಕಾರದ ಪನ್ಪನೆ ಒರಿಪಾವ ಲೆಕ್ಕ ದೇವರ ಅನುಗ್ರಹ ಪಾಡೊಂದು ಪ್ರಾರ್ಥನೆ ಅಂತಂದು ನಮ್ಮ ಇತ್ತೆ ಪೂಜೆಗ ಪೋಪನ ಪೊರ್ತು ಅದು ಅವರ ನಿಕಲ್ ನಡೆಯದ್ದು ಎಂಕ್ಲು ಒಂಚೂರು ಹಂಚಿ ಪೂಜೆಗೆ ಪೋಡಾಪುಂಡು ಈ ಅವಕಾಶ ಅತ್ಯಂತ ಸಂತೋಷ ಆತಂಡು ಸಂಘಟಕರಿಗೆ ಮತ್ ಕೊಡೋರ ನಮ್ಮ ದೇವರ ಪ್ರಾರ್ಥನೆ ಅಂತಂದು ನನ್ನ ದುಂಬದ ದಿನಟ್ಲ ನಿಕಲೊಟ್ಟಿಗೆ ನಮ್ಮ ಆಯ್ನಾಥ ನಮ್ಮಲ್ಲ ಸೇರೋಣುವ ದೇವರನ ಅನುಗ್ರಹ ಹಾವಾಡು ಒಂದು ಪ್ರಾರ್ಥನೆ ಅಂತದ್ದು ಕೃಷ್ಣ ಅರ್ಪಣ ಅಂತ. ಸೊಲ್ಮೆಲು ಸ್ವಾಮೀಜಿ ಭಾರತನೇ ಇಡೀ ಲೋಕಗು ನಮ್ಮ ಭಾರತನೇ ಒಂದು ದೇಗುಲ ಇಡೀ ನಮ್ಮ ಭಾರತದ ಮತ್ತೊಂದು ನಾಡು ಒಂದು ದೇಗುಲ ಏತೆಡ್ಡೆ ಪಾತರ ಪಂಡ ಸ್ವಾಮೀಜಿ ಈ ಚಿತ್ತಿ ಈ ತುಳುನಾಡ ಮನ್ನೆಡು ಪುಟ್ಟಿತ್ತಿ ನಮ್ಮ ಎಂಕ್ಲು ಮಾತೆರ್ಲ ವತ್ತ ಪುಣ್ಯ ಮಂತದ ಪನೊಂದು ಇದಕ್ಕೆ ಸೊಲ್ಮೆ ಸಂದಾಯತ ಮಂತೊಂದು ನನ್ನ ದುಂಬುದ ಪಜ್ಜೆಗೆ ನಮ್ಮ ಕಾರದಿ ಒಂದಿಲ್ಲ.
ಬೆಂಗಳೂರದ ತುಳುವ ಚಾವಡಿಡ್ ಝೂಮ್ ಮೀಟಿಂಗ್ ಅಟ್ಟನೆ ಆಯ್ನಂಚಿನ ಜೋಕುಲ್ನ ತೆಲಿಕೆ ನಲಿಕಿದ ಮುಗಿತಲದ ಲೇಸುಡು ಮಾತೆಲ್ಲ ಬಾರಿ ಕುತೂಹಲದ ಕಾಪಿನಂಚಿನ ಜೋಕುಲ್ನ ಪ್ರತಿಭೆದ ಚಾತುರ್ಪುಲಿನ ತೂಪಿನಂಚಿನ ಕೊಟ್ಟು ಇತ್ತೆ. ಸೊ ಈ ಜೋಕುಲ ಚಾತುರ್ಪುನ್ ಪನ್ನಗ ಬಾರಿ ಮಸ್ತ್ ಕಾಪುನಾತ ತಾಳ್ಮಡಂಗ್ ಕಿಪ್ಪುಜಿ ದಾದಿಕ್ ಪಂಡ ಜೋಕುಲ ಚಾತುರ್ಪುನ ಆಯ್ತು ಬೇಗ ತೂಕ ಪಂಪಿನಂಚಿನ ಕುತೂಹಲ ಮಾತೆರೆಗ್ಲ ಉಂಡು ಪನೊಂದು ಇತ್ತೆ ಜೋಕುಲ ಚಾತುರ್ಪುಲನ್ನು ತೂಪಿನಂಚಿನ ನಮ್ಮ ಶುರು ಮಂತಂದುಲ್ಲ ಶುರು ಕಾದು ನಮ್ಮ ದುಂಬುಗು ಬರಂದುಲೇರು ವಿಹಾನ ಭಾಸ್ಕರ್ ಶೆಟ್ಟಿ ಮೇರು ಡ್ಯಾನ್ಸ್ ಮಂತಂದುಲೇರು ಡ್ಯಾನ್ಸ್ ಇಡ್ಲ ಮುಖ್ಯವಾದ ನೃತ್ಯ ಇಡ್ಲ ಮುಖ್ಯವಾದ ಯಕ್ಷಗಾನದ ರೂಪದ ನೃತ್ಯ ಮಂತಂದುಲೇರು ಅಂಚನೆ ಶುಭಶ್ರೀ ಮೇರು ಬಾಕ್ಯಾರು ಕಂಡೋಡು ಪನ್ನೊಂದು ನಲಿತೋದು ನಮ್ಮ ದುಂಬು ಬರಂದುಲೇರು ಅಂಚನೆ ಸಾನ್ವಿ ಗುರುಪುರ ಆರು ತುಳುನಾಡು ಪೆರ್ಮೆದ ಆಟಿ ಅಮಾವಾಸದ ಪೆರ್ಮೆದ ಬಗ್ಗೆ ಪನೊಂದುಲೇರು ಸಾಕ್ಷಿ ಗುರುಪುರ ಅಂಚನೆ ಸಾನ್ವಿ ಡೆನಾನ ಪನೊಂದು ನೃತ್ಯ ಮಂತಂದುಲೇರು ಅಂಚನೆ ಅಕ್ಷರಕ್ಕೆ ಏಡಿಲ ಇದ್ದಿ ಏಡಿಗೆ ಪಾಡ್ನ ಬೀಲಲ ಇದ್ದಿ ಪಂಪಿನ ಜೋಕ್ಲಿನ ಕಥೆನ ನಮ್ಮ ದುಂಬುಗುದಿ ಒಂದುಲೇರು ಅಂಚನೆ ಇಂಚರ ಎನ್ ಮೇರು ವಾದ್ಯದ ನುಡಿಸ ಒಂದುಲೇರು ಇನ್ಸ್ಟ್ರುಮೆಂಟೇಶನ್ ಮಂತೊಂದುಲೇರು ನನ್ನ ದುಂಬುಗು ಜೋಕ್ಲಿನ ಚಾತುರ್ಪುಲು ನಿಖಿಲ ದುಂಬು.
ಬಾಳುಕಲೆ ಯಕ್ಷಗಾನ ಮೈಮನದಿಂಜ ಸಂತಸ ಕನಪಿ ನೆನಕೊರ್ದು ಬೆಸರಿನ ಕಣಪಿ ಮೈಮನದಿಂಜ ಸಂತಸ ಕನಪಿ ನೆನಕೊರ್ದು ಬೆಸರಿನ ಕಳಪಿ ದೇವದಿಂಚಿನ ಯಕ್ಷಗಾನ ಗೇನದಿಂಚಿನ ಯಕ್ಷಗಾನ ಚೆವತ್ತಳೆ ಸೊರಕು ಪೊನ್ನು ನಲಿಗೆದ ದಿಗಿರ
పొర్ల బిదే గుమె సుంగు కమ్మెన పసిరింగ ఊరూర్ మేడెనన గుమె సుంగు కమ్మెన పసిరింగ ఊరూర్ మెడెనన ಬಿದೆ ಗುಮೆ ಸುಂಗು ಕಮ್ಮೆನ ಪಸಿರಂಗ ಊರೂರ್ ಮೇದೆನನ ಗುಮೆ ಸುಂಗು ಕಮ್ಮೆನ ಪಸಿರಂಗ ಊರೂರ್ ಮೇದೆನನ ತುಳುನಾಡ ಬಂದಿಲೆ ಸೊನ್ನೆಲು ಯಾನ್ ಸಾನೆ ಗುರುತ ಆಡೊಂದು ಬರ್ತಿನ ಆಟಿದ ಪೆರ್ಮೆದ ಮೂಲ ತೆರೆಯೊಂಗ ನಮ್ಮ ತುಳುನಾಡೆಡ್ ಪಗ್ಗು ಬೇಸ ಕಾರ್ತೆಲ್ ಆಟಿ ಸೋನ ನಿರ್ನಲ ಬೋಂತೆಲ್ ಜಾದೆ ಪೆರಲ್ದೆ ಪೊನ್ನಿ ಮಾಯಿ ಸುಗ್ಗಿ ಈ 16 ತಿಂಗಳು ವಿಶೇಷ ತಿಂಗಳು ಕಾರ್ತೆಲ್ ಕಲಿಬೊಕ್ಕ ಬರ್ಪಿನ ತಿಂಗೊಲೆ ಆಟಿ ತಿಂಗಳು ಈ ತುಳುನಾಡೆಡ್ ಏತು ನಂಬೋಲಿಗೆ ಉಂಡ ಐತೊಲ ಎಡ್ಡೆ ತಿರ್ಲಾ ಉಂಡು ಆಟಿಡು ದೊಂಬು ಕಾಯಿಂದ ಆನೆದ ಬೆರಿ ಪುಡವ್ಗೆ ಅರೆಗಾಲ ದೊಂಬುದು ಆಟಿದ ದೊಂಬುಗು ಉರಿ ಜಾಸ್ತಿಗೆ ಆಟಿ ಅಮಾವಾಸ್ಯೆ ಪನ್ನಿ ಕೂಡ್ಲೆ ಸುರುಕಾದ ನೆನಪಪ್ಪಿನಿ ಐಸಿರದ ಪಾಲದ ಕೆತ್ತೆರ ಕಷಾಯ ಅಮಾವಾಸ್ಯದ ದುಮ್ನಾನಿ ಪಾಲಿದ ಮರಕು ನೂಲು ಕಾಟದು ಪಾಲೆನ್ನ ಮರ್ದೈ ಮರ್ದು ಜೋಡಿತದಿಲ್ಲ ಪಂದು ಪ್ರಾರ್ಥನೆ ಮಾಡ್ತದು ಮನದಾನೆ ನೇಸರ ದೇವರು ಉದಿಪಾರ ದುಂಬು ಬೊಲ್ಲು ಕಲ್ಲಿಡು ಪಾಲಿದ ಕೆತ್ತಿನ ಗುದುದು ಕನತದು ಕಷಾಯ ಮಲ್ತು ಪತ್ತಿನ ಆಚಾರನೆ ಸಾವಿರಾತ್ತೊಂಜಿ ಬಗೆತ ಮದ್ದಿದ ಗುಣ ಎತ್ತಿನ ಕಷಾಯ ಪರ್ಲ ವರ್ಷ ಪೂರ್ತಿ ಶ್ರೀಕ ಸಂಕಟ ಬರ್ಪುಜಿ ಪಂದು ಪಿರಾಕ ದಕ್ಕಲ ಪಾತೆರ ರೋಗ ನಿರೋಧಕ ಶಕ್ತಿಲ ಉಂಡು ಅವು ಕೈಪ್ಯಾವೇರ ಬಲ್ಲಿ ಪಂದು ಬೆಲ್ಲ ಜೀವಗು ಉಷ್ಣವೇರ ಬಲ್ಲಿ ಪಂದು ಮೆತ್ತದ ಗಂಜಿ ಆಟಿ ಪೊರಿ ಬೊಕ್ಕ ಗಂಗಾದೇವಿಗೆ ದಾನ ಬುತ್ತಿನ ಆ ದಿನೋತ ವಿಶೇಷ ಬೆನ್ನಿ ತುಳುವೆರೆ ಮೂಲ ಕಸಬು ದುಂಬು ಕಾರ್ಪಿದೆ ದಿವೆರ ಆವನ್ನಿನಾತ್ ಬಸ್ಸ ಬರೋನಿತ್ತಿನ ದಿನ ಬಸ್ಸ ಬರೋನಿತ್ತಿನಿದ್ದ ಅವರ ಬೆಲೆ ಇಜ್ಜಿ ಐಕಾದೆ ಆಟಿ ಕಷ್ಟದ ತಿಂಗಳೊಂದು ಪನ್ಪೆರು ಬಂಜಿಗೂ ನುಪ್ಪು ದಾಂತಿನ ಪೋಲ್ತು ಪ್ರಕೃತಿ ತಿಕ್ಕುಣ ತೇವು ತೋಜಂಕ್ ರಚೆಗೂಂಜಿ ಕನಿವೆ ಪೆಲ್ತಾರಿ ಪತ್ರಡ್ಯ ಪುಲ್ಕಟ್ಟೆ ಸಾಂತನ್ ಒಂದು ಮಾತ ಆಟಿ ತಿಂಗೊಳ್ದ ತೆನಸೆಲು ತೇವು ಚೇಟ್ಲದ ಕಜಿಪು ಕಲ ಬಾರಿ ಪದುಪ್ಪೆ ಕುನಿ ಬಾರಿ ತಿಮೇರ ರಾಜ ಬಾರಿ ಚೇವು ನಿರ್ದುಮಲ ಮರ್ದು ಬೊಕ್ಕೊಂಜಿಚ್ಚಿ ಐಕಾದೆ ನಮ್ಮ ಹಿರಿಯಕ್ಕಲು 100 ವರ್ಷ ಮುಟ್ಟ ಬದುಕೊಂಡಿತ್ತೇರು ಆಟಿಡು ಬೊಡೆದಿನ ಅಪ್ಪಿನಿಲ್ಲಡೆ ಕಡಪುದ್ದು ಕೊಲ್ಚಿನ ಮಾವಿನ ಕಣ್ಣು ಪುಡೌಂಡಿಗೆ ಆಟಿದ ಗುಡ್ಡೆಗು ರಾಗು ಬಲಸಿದ ಕಂಡಗು ಕಲ್ಲಿಪಾಡ್ನ ಕಚ್ಚೊನೆ ವಿಶೇಷ ಬಸ್ಸದ ಸಮಯಡು ಶೀಘ್ರ ಸಂಕಟ ಜಾಸ್ತಿ ಅತ್ತೆ ಐಕ್ಕಾದೆ ಮೂಜಿಲೋ ಕೊದ್ದು ಮಾಂತ್ರಿಕ ಶಕ್ತಿ ಪ್ರತೀಕವಾಯಿನ ಆಟಿ ಕೆಲೆಂಚೆ ಊರದ ಮಾಲಿಕಲೆರ ಬರ್ಪೆ ಎಂಚ ಬರ್ಪೆಕ್ಕೆ ಅಂತ ತಾರದ ಗರಿತ ಅಸ್ತ ಸೊಂಟು ಗುತ್ತೀರಿ ಕಾರಿಗೆ ಗಗ್ಗರ ಮೂನಿಗೆ ರಂಗು ಪಾರ್ದು ತೆಮ್ಮರ ಬೊಟ್ಟೊಂದು ಪಾರ್ದನಗು ಪಜ್ಜೆ ಪಾಡೊಂದು ಭೂಮಿಗೆ ಬರ್ಪಿ ಮಾರಿನ ಕಲೆರ ಪಂಪಿನ ಒಂದು ನಂಬೋಲಿಗೆ ಆಟಿಡು ಬಂಗ ಇತ್ತಿನಿದ್ದವರ ಒವೇ ಒಂಜಿ ಎಡೆ ಕೆಲಸ ಮನ್ಪುಜೇರು
ಸೈತಿನಕಲು ಆಟಿ ತಿಂಗಳು ಬರ್ಪೇರ್ ಪಂದು ನಂಬೋಲಿಗೆ ಉಂಡು ಐಕಾದೆ ಆಟಿ ಬಲಸುನು ಕೆಲಸ ಕಮ್ಮಿತ್ತಿನೇ ದಾಬರ ಇನ್ನ ತೊಲೈ ಗೊಬ್ಬುನ ಚೆನ್ನೆ ಮನಿ ಪಗಾಡೆ ಒಂದು ಮಾತ ಗೊಬ್ಬು ಒಂದಿತ್ತೇರು ನಮ್ಮ ಪಿರಾಕದಕಲ್ ತುಪ್ಪಿನ ಆಟಿಗ್ಲ ನಮ್ಮ ಇತ್ತೆ ತುಪ್ಪಿನ ಆಟಿಗ್ಲ ಅವ್ಯತೋ ವ್ಯತ್ಯಾಸ ಉಂಡು ಆಟಿ ಇನಿಕಾನಗ ಜರಿದಿ ಮುನಿ ಮಾಡಿರ್ದು ಪಿದೈ ಬೈದೆಂಡು ಆಚಾರ ವಿಚಾರಗಳು ಪರಿವರ್ತನೆ ಆವೊಂದು ತುಳುವ ಸಂಸ್ಕೃತಿನಿ ಓರಿಪಾದೆ ತುಳುವ ತುಡರನು ಲೋಕ್ ಕೊರ್ಮೆ ಮೇಲೆ ಪಾಗ ಪಂಪಿನ ಆಶಯನು ಪನೊಂದು ಮುಗಿತಲದ ಚುಕ್ಕಿ ದೀಪ
ಜೀವರಾಶಿ ಎಂಕ್ಲುಲಾ ಒಂಜಿ ಜೀವರಾಶಿ ಈ ಪ್ರಪಂಚ ಉಂಟು ಒಟ್ಟಿಗೆ ಬದುಕೊಡು ನಮ ಇಕ್ಲೆನ ಪತ್ತುನ ಇಕ್ಳು ಎಂಕ್ಲೆಗ್ ಕಚ್ಚುನ ಇದು ಮಂತ ಗೋತ್ರಿ ನಮ ಒಟ್ಟಿಗೆ ಬದುಕೊಡು ಐ ಕಾತ್ರ ಎಲ್ಲ ಅಂಜಿ ಪುಣ್ಣಿಮೆ ತಾನಿ ಇಕ್ಳು ಮಂತೆಲ್ಲ ಆ ಮಿತ್ತ ಕಂಡೊಂಕು ಬಲ್ಲೆ ಏನಿಕ್ಲೆಗ್ ಔತಣ ಕೊಡುಪೆ ಸಮ್ಮಾನ ಮಾಂಪೆ ಎಂದು ಪಣ್ಣು ಏಡಿಗ್ಲನ ರಾಜೆಗ್ ಭಾರಿ ಖುಷಿಯಾನ ಆಯ ತನ್ನ ಪ್ರಜೆಕ್ಲೆಗ್ ಪಂಡ ಉಳಿನ ಏಡಿಗ್ಲೆಗ್ ಪೋತು ಪಂಡೆ ಕುದುಕೆ ನಮ್ಕು ಸಮ್ಮಾನ ಮಾಂಪೆಗೇರು ನಮ ಪುಣ್ಣಿಮೆ ತಾನಿ ಮಿತ್ತ ಕಂಡೊಂಕು ಪೋಡಿಗೇರು ಪೋಯನಮ ಎಂದು ಕೇಂಡೆ ಅತನಗ ಒಂಜಿ ಕಿನ್ಯ ಏಡಿ ಪಣ್ಣು ಓರಸುಗ್ಲೆ ಆ ಕುದುಕೆನ ಕಾಸುಗ ನಂಬೋತ್ರಿ ಐ ಮಹಾಸೀಂತ್ರಿ ನಮ ಸಮ್ಮಾನಾಗ ಪೋನಾಗ ಜಾಗ್ರತೆ ಪೋಡು ನಮ ಉಳ್ತಾಯನ ಚಟಾಂಡ ಕಿಣಿ ಮಾತೊಂತ ಪೋಡು ಅಂದು ಪಣ್ಣ ಏಡಿಗ್ಲನ ರಾಜೆಗ್ ಅವು ಅಂದು ಸೂಚನೆ ಐಕಾಯಿ ಪಂಡೆ ನಮ ತುದೆ ಕಡತ್ತದು ಸಿತ್ತ ಕಂಡ ಕಡತ್ತದು ಮಿತ್ತ ಕಂಡಂಕು ಪೋಗುನ ಬೋತ್ರಿ ನಮ ತುದೆ ತೊಳೆಯಿತೆ ಸುರಂಗ ಕುರಿಯೋ ಅಂತ ಕುರಿ ಜಾಲಾಪಾಯನು ದಡ ರಪ್ಪಕ್ಕ ಮಟೆ ತೊಳೆಯಿತು ತುದಕ್ಕು ಬರ್ಕ ಅವನ ಅಂದು ಕೇಂದ್ರ ಅತನಗ ಮಂತ ಏಡಿಗ್ಲೋ ಐಕು ಒತ್ತೊಂಡು ಪುಣ್ಣಿಮೆ ತಾನಿ ಮಾಟೆ ಮಂತೋಳ್ತು ಮಿತ್ತ ಕಂಡೊಂಕು ಪೋಯ ಸುರಂಗದ ಬೈಟೆ ಕೊಳ್ತ ಐತ ತರ ಕುದುಕಿಗೂ ಸುರಂಗ ಸೋಜಿದ್ರಿ ಕುದುಕೆ ಬತ್ತು ಸೂಪೆ ಆ ಪುಣ್ಣಿಮೆತ ಬೊಳ್ಚಂಟು ಪೂರ್ತಿ ಆ ಮಿತ್ತ ಕಂಡ ಏಡಿಗ್ಲೆತ್ತು ತುಂಬದಂತಿತ್ತನು ಕುದುಕೆಗೂ ಭಾರಿ ಖುಷಿಯಾನ ಇನಿಂಬೆಕ್ಕತ್ತು ಸಮ್ಮಾನ ಎಂಕ ಸಮ್ಮಾನ ನಾನು ಒಂತ ದಿನ ಈ ಏಡಿಗ್ಲೆ ಎತ್ತಿನಂತಿಪ್ಪುನ ಅಂದ ಆಲೋಚನೆ ಅಂತೆ ಇಂಚ ಖುಷಿಯಾನ ಕುದುಕೆ ಒಂಜಿ ಸಣ್ಣ ಏಡಿನ ಪತ್ತರ ಸುಯ್ ಆ ಏಡಿ ಕುದುಕೆನ ಕೈ ಸುಚ್ಚೆ ನೆನಸುನ ಉಳಿನ ಏಡಿಗಳು ಮಾಡೆ ತಳಿ ಕೂತು ಬಡಿಯ ಕುದುಕೆ ನನೊಂಜಿಕ್ ಮಾಡೆ ತಳಿ ಕೈ ಪಡಿ ಅದನಗ ಅಲ್ಪಲ ಇತ್ತನ ಒಂಜಿ ಏಡಿ ಆನ ಕೈಕು ಸುಚಿ ಇತ್ತೆ ನನಂಜಿ ಮಾಡೆ ತಳಿ ಕುದುಕೆ ಆಯ್ನ ಬೀಲಮೇ ಬಡ್ದು ಗೊತ್ತಂಡೆ ಅಲ್ಪ ಇತ್ತನ ಒಂಜಿ ಮಲ್ಲ ಏಡಿ ಆಯ್ನ ಬೀಲನೆ ಕಚ್ಚಿದು ಬತ್ತಂದು ಗೊತ್ತಂಡು ಇತ್ತೆ ಕುದುಕ ಗಳ್ಪದ ಲಕ್ಕೆರಲ ಅಪರಿ ಅವ್ವೇ ಪುರ್ತಗ ಆಡೆಗೊಂಜಿ ಮುಂಗುಸಿ ಬರಡ ಕುದುಕಗ ಬಂಜಿ ಪುತ್ತರ ಸುರುವಾನು ಅಯ್ಯೋ ದೇವರೇ ಎನ್ನ ಬೀಲ ಮಾಟೆ ತಳಿ ಸಿಕ್ಕು ಉಳ್ತು ಎದುರ್ತಂಜಿ ಮುಂಗುಸಿ ಇಂಡು ಇತ್ತೆ ಜಾಯ್ತಾ ಅಂಪುನ ಅಂದು ಯೋಚನೆ ಅಂತು ಮುಂಗುಸಿ ಮುಟ್ಟ ಬದ್ನ ಲೆಕ್ಕನೆ ಕುದುಕೆಗೂ ಬೀಲ ನೆಡ ಅಂತಿದ್ದು ಒಬ್ಬೆ ಒಡೆನ ಗೊತ್ತುಂಡ ಮರ್ಯಾದದ ಪ್ರಶ್ನೆ ಅಂಚ ಇದು ಕುಡಿಸೋಜು ಪೋಂದು ಕೂತಣ್ಣ ಈ ಮುಂಗುಸಿ ಹೊತ್ತಕ್ಕೇನು ಚಾಯ್ತ ಕೂತ್ಕಣ್ಣ ಇಂಚ ನಡು ಕಂಡು ಉಂಟು ಇಂಚ ಕೂತೊಂದು ತಿಳಿತೊಂದಿಲ್ಲ ಚಾಯ್ತ ವಿಷಯ ಅಂದು ಕೇಳು ಅತನಗ ಕುದುಕೆ ಪಣ್ಣು ಚಾಲ ಇದ್ದೇ ಮುಂಗುಸಿ ಏನೆನ್ನ ಪಿರಪ್ಪತೆ ಇನ್ನೆಂತಂದು ತಿಳಿತಂದಿಲ್ಲ ಎಂದು ಪಣ್ಣು ನಮ್ಮ ಮುಟ್ಟ ಕೊಂಡೈ ಕುದುಕೆ ಕೆಕ್ಕಿಲ್ಗ ಬಾಯಿ ಪಾಡುವೆ ಎಂದು ಮುಂಗುಸಿ ಅಳ್ಪೋದು ಬೋಲ್ ಈ ಕುದುಕೆ ಬೀಲನೆ ಹಿಡಿದ ಸೈತಂತು ಹೊಳ್ಚಾನ ಒಟ್ಟ ಅಳ್ಪನೆ ಇತ್ತೆ ಆಯನ ಬೀಲಲ ಅಲಗಡಿ ಪೋನು ಇಂಚ ಅತಿ ಬುದ್ಧಿವಂತಿಕೆ ಅಂಪೆರ ಪೋನ ಕುದುಕಗ ಸರಿಯಾನ ಶಾಸ್ತಿಯನು ಇಂದು ಏಡಿಲ ಐತಿ ಏಡಿಗೂ ಪಂಡ ಬೀಲಲ ಐತಿ ಪಂಪಿ ಕತೆ ಏನ ಅಕ್ಷರ ಕೇಸಿ ಮೂಜನೆ ತರಗತಿ ಸುಧಾನ ಶಾಲೆ ಪುತ್ತೂರು. ಸೊಲ್ಮೆಲು ನನ್ನ ದುಂಬುಗು ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟು ಬುಲ್ಲೇರು ವಕೀಲರಾಯನಂಚಿನ MR ಬಾಲಕೃಷ್ಣ ಸರ್ ಮೆರ್ನ ಬಗ್ಗೆ ನಮಕ್ ಪನೋಡುಂದ ಇಜ್ಜಿ ಆರ್ನ ಬಗ್ಗೆ ಮಾತಾಡಿಗ್ಲ ಗೊತ್ತುಂಡು ಆನ್ಲ ನಮ್ಮ ದುಂಬುಗ ಆರ್ನ ಪರಿಚಯ ಪಂದಿರ ಬರೊಂದುಲ್ಲೇರು ಉಮೇಶ್ ಪೂಂಜಾ ಸರ್.
ಸೋಲ್ಮೇಲು ಕೇಳೋದುಂಡತೆ ಏನುಂಡು ಸರ್ ಪಲ್ಲೆ MR ಬಾಲಕೃಷ್ಣ ಮೇರೆ ಮೂಲತಃ ಸುಳ್ಯ ತಾಲೂಕದ ಗುತ್ತಿಗಾರದಾರು. ಸುಳ್ಯ ತಾಲೂಕದ KVG ಲಾ ಕಾಲೇಜಿಡ್ LLB ಮುಗಿತದ 1997 ಬೆಂಗಳೂರು ವಕೀಲರಾದ ಪ್ರಾಕ್ಟೀಸ್ ಶುರು ಮಲ್ತೇರು. ಅಂಚನೆ ತುಳು ಅಪ್ಪನ ಚಾಕರಿ ಮಲ್ಪುಣ ಮಾಮಲ್ಲ ಉಮೇದುಡು ಮೇರೆ ಸಂಘಟನೆ ಒಂದು ಜಾತ್ ಬೆನ್ನೋಯ್ತೇರು. ಮೇರನ ಧರ್ಮ ಪತ್ನಿ ಏರ್ ಫೋರ್ಸ್ ಸ್ಕೂಲ್ ಲೆಕ್ಚರ್ ಆದ ಬೇಲೆ ಮಂತೊಂದುಲ್ಲೇರು. ರಡ್ಡು ಜೋಕ್ಲೆನ ಸುಖಿ ಸಂಸಾರಿ ಆಯ್ನ ಮೇರೆ ಎಂಕ್ಲ ತುಳುರೆ ಚಾವಡಿದ ಒಂಜಿ ಕಾರ್ಯಕ್ರಮಗು ಭಿನ್ನರಾದ ಬರೋಡೊಂದು ಲೆಪ್ಪನಾಗ ಐತಾರದನಿ ಮೇರನ ಆಫೀಸರ್ ಪೋಣಿತ್ತನ್ಲ ಬುಲ್ಪಗು 6 ಗಂಟೆಗೆ ಆಫೀಸರ್ ಕುಳಿದಿಪ್ಪೇರು. ಆತ ಬಿಸಿ ಶೆಡ್ಯೂಲ್ ಇತ್ತನ ಮೇರೆ ನಮ್ಮ ಕರೆಕ್ ಒಂಜಿ ಹೋಗೊಟ್ಟದು ಬೈದೇರು. ಅಂಚನೆ ನಮ್ಮ ತುಳುವೆ ಚಾವಡದ ಈ ಕಾರ್ಯಕ್ರಮಡು ಇನಿ ನುಮಲ್ ತೊಂದುಲ್ಲೇರು. ಆತ ಬಿಸಿ ಶೆಡ್ಯೂಲ್ ಇತ್ತಂದಿತ್ತನ್ಲ ಮೇರೆ ನಮ್ಮ ಕಾರ್ಯಕ್ರಮ ಬತ್ತಿನಿಗೋಸ್ಕರ ಸೊಲ್ಮೆ ಸಂದ ಒಂದು ದೇವೇರ ಈರೆಗ್ ನನಲ ಒಂಜಾತ್ ಶಕ್ತಿ ಕೊರಡು ತುಳು ಅಪ್ಪನ ಸೇವೆ ಮಲ್ಪಿನ ಶಕ್ತಿ ಕೊರಡು ಅಂತ ಕೇಳೊಂದುಲ್ಲೆ ಸೊಲ್ಮೇಲು ಮಾಂತೆರೆಗ್ಲ ನನ್ನ ಬಾಲಕೃಷ್ಣನ್ ಮಾಂತೆರೆಗ್ಲ ಸೊಲ್ಮೇಲು ಬೆಂಗಳೂರು ತುಳು ಚಾವಡಿ ನೆತ್ತ ಮಾಂತ ಪದಾಧಿಕಾರಿಗಳು ಎನ್ನ ಉಡಲು ದಿಂಜಿನ ಸೊನ್ಮೇಲ್ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನನ್ನ ಲೆತ್ತದು ನಿಗ್ಲು ಮಲ್ತ ನಂಜಿ ಗೌರವಗ ಏನು ಏಪಲ ಚಿರಋಣಿ ಆತುಲ್ಲೆ. ಒವ್ವೇ ಒಂಜಿ ಭಾಷೆ ಒರಿಯೋಡಂದಾಂಡ ಆ ಭಾಷೆಯನ್ನು ಮಾತೆಲ್ಲ ಪಾತ್ರರು ಬೊಕ್ಕ ಆ ಭಾಷೆ ಒಂಜಿ ಐತೊಂಜಿ ಸಂರಕ್ಷಣೆ ಆವಡುಂದಾಂಡ ಆ ಭಾಷೆಗೆ ಸಂಬಂಧಪಟ್ಟನಂಚಿನ ಕಾರ್ಯಕ್ರಮ ಅಪಾಪಾಗ ಅವಂತುಕೋಡು ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತನಂಚಿನ ಈ ತುಳುವರ ಚಾವಡಿ ಬೆಂಗಳೂರಿಗೂ ಬಾರಿ ಒಂಜಿ ಅಡ್ಡೆ ಕಾರ್ಯಕ್ರಮ. ಈ ಒಂಜಿ ನಮ್ಮ ತುಳು ಭಾಷೆ ನೆತ್ತ ಸಂರಕ್ಷಣೆ ಆಪುನ ದೃಷ್ಟಿಟ್ ಈ ಒಂಜಿ ಕಾರ್ಯಕ್ರಮ ಮಸ್ತ್ ಅನುಕೂಲ ಆಪುಂಡು. ಅಂಚನೆ ಈ ತುಳುವರ ಚಾವಡಿ ಇಪ್ಪಡು ಒವ್ವೇ ಒಂಜಿ ಸಂಘಟನೆ ತುಳು ಭಾಷೆಗೆ ಸಂಬಂಧಪಟ್ಟನ ಪ್ರತಿ ಒಂಜಿ ಸಂಘಟನೆಲ್ಲ ಅಪಾಪಾಗ ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದಿತ್ತುಂದಾಂಡ ಖಂಡಿತ ಈ ಒಂಜಿ ಭಾಷೆ ನಾಶ ಅವರ ಸಾಧ್ಯನೆಜ್ಜಿ ಈ ಭಾಷೆ ಬುಳೆಯಂತೂ ಹೋಗುಂಡು. ಸೊ ಅಂಚ ಇಪ್ಪುನಾಗ ಎನ್ನ ಈ ಒಂಜಿ ತುಳುವೆರ ಚಾವಡಿ ತಕ್ಲ ಮಲ್ತನ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಒಂದು ಮಸ್ತ್ ನಮ್ಮ ತುಳು ಅಪ್ಪನ ಜೋಕ್ಲೆಗ್ ಮಸ್ತ್ ಹೆಲ್ಪ್ ಆಪುಂಡು. ಇಂಚಿನ ಕಾರ್ಯಕ್ರಮ ಮಸ್ತ್ ಮಲ್ತೊಂದಿಪ್ಪೋಡು. ಇಂಚಿನ ಕಾರ್ಯಕ್ರಮಗ್ ಎನ್ನ ಏಪಲ ತನು ಮನ ದನ ಏನ ಸಹಾಯ ಮಲ್ಪೆರ ಏನ ಕಟಿಬದ್ಧ ಆತುಲ್ಲೆ ಅಂಚ ನಿತ್ರ ಮಾಂತೆರೆಗ್ಲ ಎತ್ಕೊಂತು ಎನ್ನ ಎರಡು ಪಾತ್ರೆಯನ್ನು ಮುಗಿಪಂತುಲ್ಲೆ ಮಾಂತೆರೆಗ್ಲ ನಮಸ್ಕಾರ. ಸೊಲ್ಮೇಲು ಸರ್ ಏತೇ ಕೆಲಸ ಕಾರ್ಯ ಇತ್ತಲ್ಲ ಪ್ರೀತಿ ಪೂರ್ವಕವಾದ ನಮ್ಮ ಕಾರ್ಯಕ್ರಮಕ್ಕೆ ಬತ್ತಿನ ಸೊಲ್ಮೇಲು ಸಂತ ಒಂದು ನನ್ನ ದುಂಬುಗು ಜೋಕುಲ್ನ ಚಾತುರ್ಪದಂಚಿ ನಮ್ಮ ಪೋವಂದುಲ್ಲ ನನ್ನ ದುಂಬುಗು ನಮ್ಮ ದುಂಬುಗು ಬರುಂದುಲ್ಲೇರು ಭುವಿ ಕೋಚಿಯಾನ್ ಪ್ರತ್ಯುಷ್ ಕುಂದರ್ ದ್ವಿತಿ ಶೆಟ್ಟಿ ಸಾನ್ವಿ UR ತ್ರಿಷಾ RB ಉದ್ಯಾವರ್ ಆದ್ಯ ನಾಗೇಶ್ ಜೋಕುಲ್ ದಾದ ಮಂತೊಂದುಲ್ಲೇರು ಪಂಡ ದೆನಾನ ಪಂಪಿನ ಪದ್ಯಗ್ ನಲಿತೊಂದುಲ್ಲೇರು ಎಕ್ಕಸಕ ಪನೊಂದು ಪದ್ಯಲ ಪನೊಂದುಲ್ಲೇರು ಪದಲ ಪನೊಂದುಲ್ಲೇರು ತುಳುನಾಡದ ಬಗ್ಗೆ ಭಾಷಣಲ ಮಂತೊಂದುಲ್ಲೇರು ಜೋಕುಲ್ನ ಚಾತುರ್ಪ ಇತ್ತೆ ನಮ್ಮದು.
ಚಂದ ಸುಮ್ಮನೆ ನೋಕಿದ ಬುಜೋಟಿಯ ಬಂಟ್ವಾಳ 8 ವರ್ಷ ಮನಸ್ಸಿನ ಶೇತನ್ನ ಮುಗೆ ಮಗ ಯಾಕೆ ಕೊಟ್ಟಿದ್ದೇನೆಯ ಪಿಕ್ಚರ್ದ ಪದ ಅಲ್ಲಿಯೇ ಕಷಕಲ ಅಕ್ಕ ಪಲ್ಲದಿಲ್ಲೆ ಪುನ ಕುಳು ಬತ್ತೇರಿತ್ತೇಲ ಓ ರಮ ಓ ತುಮ ತುಮ ಅವಳಿ ಏರು ಉಳಿಯ ಮಲ್ಲ ಮಲ್ಲ ಬಂದ ಕೆಟಲ್ ಕರ್ಲ ಮಂಡನೆಲಿಕ ನೀರು ಕೊಟ್ಟು ಬೆಂದರ್ಕ ಆಯ್ಪೋದು ಕೊಟ್ಟು ಚೆನ್ನ ಎಲ್ಲ ಪಾರ್ದು ಮೀಕಾಯ ಕಷಕಲ ಅಕ್ಕ ಪಲ್ಲದಿಲ್ಲೆ ಪುನ ಕುಳು ಬತ್ತೇರಿತ್ತೇಲ ಓ ಗಂಗೆ ಗೌರಿ ಕಾಲಿಂಚಿ ಬಲೆದಿ ಚುಂಬು ಮುಟ್ಟಮ್ಮ ತೀರು ಶಾಲ ಕಾಯಕ ಶಾಕಲ ಅಕ್ಕ ಪಲ್ಲದಿಲ್ಲೆ ಪುನ ಕುಳು ಬತ್ತೇರಿತ್ತೇಲ ಓಳಿ ನಿಟ್ಟೆ ನೆಲ್ಲಿಕಾಯಿ ಉಪ್ಪು ಸೇರದು ಬದಿಗೆ ಪಂಪೆ ವಿದ್ಯಾರ್ಧ ನಮಗೆ ಕನ್ನಡ ಮಾತಾ ಬಂದಲೇಕ್ಲ ನಿಖಿಲ ಮೋಕ್ಯದ ಬಾಲೆ ಪ್ರತ್ಯೂಷ ಕುಂದನ್ವನ್ಪುನ ಸೊಲ್ಮೆಲು ಜನನಿ ಜನ್ಮಭೂಮಿ ಸ್ವರ್ಗದ ಸ್ವೀಕರಿಸಿ ಪೆದ್ದಿಯಪ್ಪೆ ತಾಂಕಿನ ಮಣ್ಣು ಅವಸರು ಕೊಡ್ಲಾಮಲೆಗೆ ಪರಿಶ್ರಮಿ ಕುಡದಿಗೆ ಪೋಡಿದ್ದು ಕಡಲು ಜಾರಲು ಉಡಲು ಮುಲ್ಲೇನ ನಾಡು ನಮ್ಮ ತುಳ್ಳಾಡದುಲ ಪಂಪಿ ಮೂಡಾಯ್ಡು ಕಾಪುನ ಘಟ್ಟ ಪದ್ದಾಯ್ಡ ಬೆಳುಕುನ ಕಡಲು ರಾಮೇಶ್ವರದ ನೀಲೇಶ್ವರದ ಕೋಲ ಇಂಚಿತ್ತ ಗಡಿ ಪೋದೆ ಉಪ್ಪು ನಂಚಿತ್ನಾಡ ನಮ್ಮ ಏಕನಾಡು ಪೂರ ಜಾತಿ ಮತ ಧರ್ಮದ ಕುಲು ಒಂದಪ್ಪೆ వాళ్ళ ಲೆಕ್ಕ ಒಂದೇ ಬಟ್ಟಲ್ದು ಒಂದಿನಂಚಿತ್ನಾಡು ನಮ್ಮ ಏಕನಾಡು ಒಂದಿಕರೆ ಹಿಂದುಲಂಡ ಬೊಕ್ಕೊನಿಕರೆ ಮುಸಲ್ಮಾನರು ಕೊಡಂದಿಕರೆ ಕ್ರೈಸ್ತರು ಬೌದ್ಧರು ಜೈನರು ಮಾತೆಲ್ಲ ಒಟ್ಟಿಗೆ ತಿನ್ನಲಿಲ್ಲ ನಮ್ಮ ಇತ್ತುನ್ನಾಡು ತುಳು ಸಾಹಿತ್ಯ ಸಿರ್ತನ್ ತುಳುನಾಂಡ ತುಳು ಭಾಷೆದ ತುಳು ನೆಲತ ಮಾನದಿಗೆ ಈ ಪನೆ ಈ ನೆಲಟ್ಟು ತನ್ನ ಕೊಡೆನು ಏರಾದೇರು ಬೇತೆ ಬೇತೆ ಸಾಹಿತ್ಯಲು ಅವೇತ ಸಾಹಿತ್ಯಲು ಮಂದೇಶ್ವರ ಗೋವಿಂದ ಪೈ ಮಂದಾರ ಕೇಶ ಭಟ್ರು ಅಂಚನೆ ನಾಡೋದ್ರ ಕೈಯಾರ ಕಿನ್ಯನರೈ ಮೇನೆನ್ನಪ್ಪೆ ತುಳುವಪೆ ಪನ್ಪಿ ಕವಿತೆಲ್ಲ ಗೊಂಚೆರಿಟ್ಟು ತುಳು ಭಾಷೆದ ಬಗ್ಗೆ ಅಂಚ ಬರುತ್ತೆ ಏ ತೊಂಜಿ ಪೊಲ್ಲದ ಭಾಷೆ ನಮ್ಮ ತುಳು ಸಾರೆ ಸೆರದು ತಾಮರೆ ಪಂಡಿ ಪಾಯಿಡು ಕೆಂಡಿಕ್ಕೆ ಬಿಟ್ಟು ಉಟ್ಕೊಂಡ ತಂದೋರನೋರೆ ಅಪ್ಪೆ ಭಾಷೆದು ಉಪ್ಪು ಜತ್ತೇಂಡ ಮೇಟೆ ಮನಸ್ಸು ಸೇರೇಂಡ ನಿದ್ರೆ ಅಪ್ಪೆ ಪಾತೆನ ಜೂವಿಗೆ ಸುರ ಸೇರೇಂಡ ಆಹಾ ಬಂದಲೆ ಇಂಚಿತ್ತಿ ಸಾಹಿತ್ಯದ ಕವಿತೆನ್ ಕೇನಾಗ ನಮ್ಮ ತುಳುವೆರಿ ಪಂಪಿ ಪೇರ್ ಮೇಡು ಮೇಕೊಕ್ಕೆರುಂಡು ಅಂಚಿ ನಮ್ಮ ಮಾತೆಲ್ಲ ಬುಡ್ದು ಪೇಜಾವರ ಸ್ವಾಮಿಲು ಹರಿದಾಸ್ ಕಥೆನ ತುಳ್ಳಿ ಪಿಟೇ ಪಾಳೊಂದಿತ್ತೇರಿಕೆ ಇಂಚಿನ ತುಳು ಭಾಷೆದ ತಿಕ್ಕೊಡೈನ ಮಾನದಿಗೆ ಆಯ್ನಾತು ಬೇಗ ತಿಕ್ಕೊಡು ಪನದು ಅದು ಎನ್ನ ಪಾತ್ರೆಗೆ ಚಿಕ್ಕಿದಿ ನಾಡು Okay, Meera, let's watch cricket. No. OnePlus TV UNS with the speed now feature that listens to your every command. Well, almost.
ಶುರುಕಾದ ತುಳುನಾಡದ ಮಾತೆರೆಗ್ಲ ಎನ್ನ ಉಡಲು ಜಿಂಜಿನ ಎಡ್ಡೆಪ್ಪು ಯಾನನಿಕಲ ಮೋಕೆದ ಬಾಲ ಸಾನ್ವಿಯು ಆರ್ ಯಾನೊಂಜಿ ಶೋಕುದ ತುಳು ಪದ್ಯ ಪದ ಪನೊಂದುಲ್ಲೆ ಡೆನ್ನನ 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 ತುಳುವನಾಡದ ಸಿರಿ ಚಾವಡಿಡು ಒಳಿ ಮಡಲ ಆ ಕೊಡಿಯಡಿಟ್ಟು ತುಳುವನಾಡದ ಸಿರಿ ಚಾವಡಿಡು ಒಲಿ ಮಡಲ ಆ ಕೊಡಿಯಡಿಟ್ಟು ಪಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗೊಡು ಪೋಕನುಡು ಮಾಯೊಡೆಯ ಸಿರಿ ಡೆನ್ನನ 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 ಡೆನ್ನ
ನಮಿತನು ಜೋಕುಲ್ನ ಚಾತುರ್ ಪೊಲಿನ ನಮ್ಮ ತೂಯತೆ ನನ್ನ ದುಂಬುಗು ಮುರಾನಿದ ಕರಿನ ತಿಂಗೋಲ್ದ ಲೇಸಿಡ್ ಜೋಕುಲ್ನ ಚಾತುರ್ ಪೊಲಿನ ತೂದಿತ್ತ ಇನ್ನಿಲ್ಲ ಜೋಕುಲ್ನ ಚಾತುರ್ ಪೊಲಿನ ತೂಂದಿಲ್ಲ ಮಾತ ಜೋಕ್ಲೆಗ್ಲ ಬೆಂಗಳೂರದ ತುಳುವ ಚಾವಡಿದ ಪರವಾದ ಪುಗರ್ತದ ಪತ್ರ ಕೊರೊಂದುಲ್ಲ ಆ ಪುಗರ್ತದ ಪತ್ರ ಎಂಚೊಂಡು ತೂವೊಂದುಲ್ಲ ಐತೆ ಅವೇನ ವಂದನಾ ಮೇಡಮ್ ಮೂಲ ಇತ್ತೇರ್ನ ಅನ್ ದಯವಂತದ ಓದೋಡೊಂದು ಕೇನೊಂದಿಲ್ಲ ಆ ಪುಗರ್ತದ ಪತ್ರನ ವಂದನಾ ಮೇಡಮ್ ನಮ್ಮ ಒಟ್ಟು ಇತ್ತೇರ್ನ ಈ ಪುಗರ್ತದ ಪತ್ರ ದಯವಂತದ ಓದೋಡೊಂದು ಕೇನೊಂದಿಲ್ಲ ಅರು ಇಜ್ಜರು ಎಕಡೆ ಇತ್ತೇರು ತೆಜ್ಜರು ಬೇತೆ ನಮ್ಮ ಬಿನ್ನೇರ್ ನಕಲೆಡ ಮುಖಾಂತರ ತೆಜ್ಜರು ಲಾಸ್ಟ್ ಟೈಮ್ ದ ಬೇರುಳ್ಳೇರು ಬಾದರಾಜ್ ಭಟ್ರು ಸನತ್ ರೈತ ಸನಸ್ರ ದಯವಂತದ ಓದೋಡೊಂದು ಕೇನೊಂದಿಲ್ಲ ಸರ್ ಸನಸ್ಸ ಸನಸ್ಸ ದಯವಂತದ ಇತ್ತರ್ನ ಪುಗರ್ತಿದ ಪತ್ರನ ಓದೋಡೊಂದು ಕೇನೊಂದಿಲ್ಲ ಸರ್ ಉಳ್ಳೇರು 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 ಅಡಿಗೆ ಸರ್ ಏನೇ ಬನ್ನಿ ಅಡಿಗೆರೆ ಓದ್ಲೆ ಮ್ಯೂಟುಲ್ಲಾರ್ ಅಡಿಗೆರೆ ಓಕೆ ಓಕೆ ಈ ಪುಗರ್ತಿದ ಓಲೆನ ನಮ್ಮ ಮಾಲ್ತ ಜೋಕ್ಲೆಗೆಲ್ಲ ಕಡಪುರದು ಕೊರಪ ಒಂದು ಇಂಚೆ ಪುಣ್ಣು ಪಣಿದ್ರೆ ಖುಷಿ ಹಾಕೊಂಡು ತುಳುವೆರೆ ಚಾವಡಿ ರಿಜಿಸ್ಟರ್ ಬ್ಯಾಂಗ್ಳೂರು ಪುಗರ್ತದ ಓಲೆ ತನ್ವೀಶ್ MK ತುಳುವೆರೆ ಚಾವಡಿ ರಿಜಿಸ್ಟರ್ಡ್ ಬ್ಯಾಂಗ್ಳೂರು ನೀರಲ್ದೆ ನಡೆದಿನ ಜೋಕ್ಲೆ ತೆಲಿಕೆ ನಲಿಗೆ ಕಜ್ಜೋಕು ಪಾಲು ಪಟ್ಟಂತೂ ಮಂತಿನ ಚಾತುರ್ಪುದ ತೂಪರಿಕೆಗೆ ಚಾವಡಿತ ಪುದಕದ ಓಲೆ ಹೊರೊಂದುಳ್ಳ ಆಶಾನಂದ ಕುಲಶೇಖರ್ ಗುರ್ಕಾರ್ ಪುರುಷೋತ್ತಮ ಚಂಡ ಮಾಲಾತಿಗದ ಗುರ್ಕಾರ್ ಯೋಗೀಶ್ ಶೆಟ್ಟಿ ಕಾರ್ಯಂತರಿ ಊರು ಬೆಂಗಳೂರು 19/9/2021 ಈ ರೀತಿದ ಒಂಜಿ ಪತ್ರನು ತಂಕ ಮಾಲ್ತರಿಕ್ಲ ನಮ್ಮ ಈ ಸರ್ಟಿಫಿಕೇಟ್ ಕಡಪುರತು ಕೊರಿ ಅಂದ್ಕೊಂಡ್ರ ಖುಷಿ ಹಾಕೊಂಡು ನಿಗ್ಲು ಎಂಗ್ಲೊಟ್ಟಿಗೆ ಇತ್ತನೆ ಖುಷಿ ಹಾಕೊಂಡು ಅಂಚನೆ ಮಾಲ್ತ ವಾರಿತಿ ಇಕ್ಕೊಂಡು ತೋಜಾತ ಮಾಲ್ತಿರ್ಲ ಇದೇನ ತೋಳಿ ಮಾಪಿ ಅಂಚನೆ ಒಂಜೊಂಜಿ ಪ್ರತಿಯೊರಗ್ಲ ಎಂಗ್ಲು ಕಡಪುರ್ಪ ಒಂದು ನಿಖಲ್ನ ಜೀವನೊಟ್ಟು ಏಪಲ್ ಒಂಜಿ ನೆಂಪುದ ದಿನ ತಿಪ್ಪಾಡು ಬಂತು ಹಾರೈಸುವಂತುಲ್ಲೆ ಸೊಲ್ಮೆಲು ಸರ್ ಜೋಕುಲ್ನ ಪ್ರತಿಭೆ ಪಂಡೈಕ್ ದಾಲ ಕೊರತೆ ಇಜ್ಜಿಂದ ಎಕಡ್ ದುಃಖ ಎಂಕ್ಲು ಪನೊಂದುಲ್ಲ ಆ ಪ್ರತಿಭೆಗೆ ಪ್ರೋತ್ಸಾಹದ ಸಂಕೇತವಾದ ಒಂದು ಪುಗರ್ತೆದ ಪತ್ರ ಪ್ರತಿಯೊರಿ ಜೋಕ್ಲೆಗ್ಲ ತಿಕ್ಕೆರುಂಡು ಅಂಚನೆ ನನ್ನ ದುಂಬುಗು ಜೋಕುಲ ಚಾತುರ್ಪುದಂಚಿ ನಮ್ಮ ಪೋಂದಿಲ್ಲ ನನ್ನ ದುಂಬುಗು ನಮ್ಮ ದುಂಬು ಬರೊಂದುಲ್ಲೇರು ಸಾನ್ನಿಧ್ಯ ಸನತ್ ಶೆಟ್ಟಿ ಪ್ರೇಕ್ಷಾ ಪ್ರಸಾದ್ ಆಚಾರ್ ಪ್ರಣಮ್ ರೈ ಶಾರ್ವಿ ಕಾನಿಷ್ಕಾ ಆರಾಧ್ಯ ಶೆಟ್ಟಿ ಮುಕುಲು ಮಂತೊಂದುಲ್ಲೇರು ಭಾಷಣ ಭಜನೆ ಪದ್ಯ ತುಳುನಾಡದ ಬಗ್ಗೆ ಪದ್ಯ ಅಜ್ಜಿ ಮತ್ತು ಹಸುವಿನ ಕತೆ ಪನೊಂದುಲ್ಲೇರು ಎಕ್ಕಸಕ್ಕ ಪಂಡದ ಪದ್ಯ ಪನೊಂದುಲ್ಲೇರು ಏಕ ಪಾತ್ರ ಅಭಿನಯ ಮಂತೊಂದುಲ್ಲೇರು ಜೋಕುಲ ಚಾತುರ್ಪ ಇತ್ತ ನಮ್ಮ ದುಂಬು ಈ ನಮ್ಮ ತುಳುನಾಡು ಸತ್ಯಧರ್ಮದ ಬೂಡು ತುಳುವ ಈ ಮಣ್ಣ ಪರಯಕ್ಷಗಾನ ತುಳುನಾಡೆ ಪೊರ್ಲು ಓಹೋ ಕಲೆ ಕುಲ್ನ ಸಾಲು ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿದ ಬೂಡು ನಮ್ಮ ತುಳುವ ಭಾಷೆ ನಮ್ಮ ತುಳುವ ಸಂಸ್ಕೃತಿ ನಮ್ಮ
ನಮಸ್ಕಾರ. ಒಂಜಿ ಊರುಡು ಒಂಜಿ ಅಜ್ಜಿ ಅರೆಡೊಂಜಿ ಪೆತ್ತ. ಅಜ್ಜಿಗ ಪೆತ್ತಗ ಸರಿಕಟ್ಟು ಬಜ್ಜಿ ಪಾಡಲ ಅರೆದ ದಾಲ ಇತ್ತಿಜ್ಜಿ. ಆಂಡ ನಾಲ ಪೆತ್ತನ್ ಮೀಪದ ಅಡ್ಡ ಬುರ್ದು ಈಯನ್ನ ಪಾಲ್ದ ದೇವೇರು ನಿನ್ನ ರಾಜನ್ನ ಜೀವನ ನಡ್ತುಂಡು ಪಂಪಿರ್ ಅಜ್ಜಿ ಮನದಾನಿ ಅಂಜನೆ ಬಾಬು ಮನದಾನಿಗಾನೆ ಕೂಡ ಬುಕ್ಕಲ್ಲಿ ಉಂಟು ಯೂಟ್ಯೂಬ್ ಕೂಡ ಐತೆ ಅದರದ ಕೆಲಸ ಫುಲ್ ಪ್ರೇಮ ಅನ್ಪುಜೇನೆ ಈ ಕನ್ನಡದ ದನಿಗಿರ್ತಂಡ ಕುಳಂಜಿ ಕಂಡ ಪೋಬುಂಡು ಅಂಚೆನೆ ಬಯ್ಯನಗ ಒಂಜಿ ತುಂಬ ಬಂದಿದಿಂದ ಒಂದು ಇಲ್ಲಾಗ ಬರಂದಿರ್ತದ ಅಜ್ಜಿ ಪೇರ್ ಬರೆಯೋನಿತ್ತೇರು ಒಕ್ಕ ಈಯನ ಪಾಲ್ದ ದೇವೇರು ನೀನ ರಾಜನ್ನ ಜೀವನ ನಡ್ದಂದು ಪನ್ಪೇರ ಅಜ್ಜಿ ಮನದಾನಿಗಾಂಡೆ ಕೂಡ ಪೆತ್ತ ಪಜಿನೇರ್ ಬೋಬುಂಡು ಪೆತ್ತ ಗೋಲ ಪಜಿರ್ ತಿಕ್ಕುಜಿ ಪೆತ್ತ ಊರ್ದ ಕಾಡುದಲೇ ಬೋಬುಂಡು ಅವ್ಳು ಬೋಡಿನಾಥ ಪಜಿರ್ ಇಪ್ಪುಂಡು ಪೆತ್ತಗ್ ಭಾರಿ ಖುಷಿ ಆಂಡು ಅವ್ಳು ಕಾಡದ ಪೆತ್ತದ ನೆಕ್ ಗುರ್ತಲಾಪುಂಡು ಖುಷಿಟ್ಟು ಬಂದು ತುಂಬ ತಿಂದು ಬಯ್ಯನಾಗ ಇಲ್ಲಗ್ ಬರೊಂದಿತ್ತಂಡು ಅಜ್ಜಿ ಬೇರೆ ಬರೆಯೊಂದಿತ್ತೇರು ರಡ್ಡು ಚೊಂಪೇರು ಹೆಚ್ಚನೆ ಕೊಂಡು ಅಜ್ಜಿಗ ಭಾರಿ ಖುಷಿ ಆಂಡು ಏ ರಡ್ಡು ಕೈ ಮುಗ್ಗಿನ ಹೆಚ್ಚನೆ ಕೈ ಮುಗ್ಗಿಯರು ಪೆತ್ತ ಮನದನಿ ಕಾಂಡೆ ಕೂಡ ಪಜಿಮೇರ ಪೆತ್ತ ಪೋಂಡು ಅವಳು ಕಾಡ್ದ ಪೆತ್ತಂಡು ಈ ದಾದೆ ಕಾದು ದೂರ ನಡ್ಕೊಂಡ್ಬರ್ನು ನಿಂಗೆ ಮೂಲೆ ಪೊಲ್ಯಾತ ನೀ ನನ್ನ ಹಾಕು ನಾಕ್ಲಿ ಗಿಟ್ಪು ನಾಕ್ಲಿ ಏರೆಜ್ಜೇರು నీకు మూలే పోయాత నీకు సరికడ్డు బండి పాడినిల్లగ్గు అదేకి బొబ్బ నీకు మూలే పోయాత ಅನ್ಕೊಂಡು ಕಾರ್ದ ಬಿತ್ತ ಊರು ಅಜ್ಜಿನ ಬಿತ್ತ ಅನ್ಕೊಂಡು ಈ ಬಣ್ಣ ಸರಿ ಎಂಕು ಮೂಲ ಹಾಕು ನಕ್ಲಿ ಗಿಡ್ಕು ನಕ್ಲಿ ಏರ್ಲೆಜ್ಜೇರು ಎನ್ನ ಅಜ್ಜಿಗ ಬಡಪತ್ಲ ಉಣ್ಣಂದು ಈಯನ್ನ ಪಾಲ್ದ ದೇವೇರು ನಿನ್ನ ರಾಜನ ಜೀವನ ನಡ್ತೊಂದು ಅವು ಪಾತೆರ ಕೇಂದ್ರಾಂಡಲ್ಲ ಅವ್ರ ಪಾತೆರ ಕೇಂದ್ರಾಂಡಲ್ಲಿ ಯಾನಿಲ್ಲಕ್ ಪೋಪೆ ಪನ್ಪುಂಡು ಅಜ್ಜಿನ ಬೆತ್ತ ಬೊಕ್ಕ ಇಲ್ಲ ಪೋಗುಂಡು ಎನ್ನ ಪುದರ ಪ್ರೇಕ್ಷ ಯಾನ 5ನೇ ತರಗತಿದು ಓದೊಂದುಲ್ಲೆ ಯಾನ ಪದ ಪನ್ನೊಂದುಲ್ಲೆ ಮೈನಿಲಿಕೆ ಮಲ್ಲಿಗೆದ ಅಲಂಕಾರನೇ ಕಣನಿಲಿಕೆ ಭಯಭಕ್ತಿ ಸನ್ನಿಧಾನೊಡೆ ಕಟಲುದ ಅಪ್ಪೆ ಶ್ರೀ ಭ್ರಮರಾಂಬಿಕೆ ಕಟಲುದ ಅಪ್ಪೆ ಶ್ರೀ ಭ್ರಮರಾಂಬಿಕೆ ತುಳುನಾಡ ಕಾರ್ಣಿಕದ ಜಗದಂಬಿಕೆ ತುಳುನಾಡ ಕಾರ್ಣಿಕದ ಜಗದಂಬಿಕೆ ಮೈನಿ ಕಣನಿಲಿಕೆ
4 ಕಾರ್ನಡೆದು 2 ಕಾರ್ನರ ಮಾಡಿ ಮುಟ್ಟು ನಮ್ಮ ಕಾಪುದೀರಕ್ಕ ತೊಂದು ಬರ್ಪಿಂಚಿನ ನಮ್ಮ ತುಳುನಾಡ ಸಾರ ಮಾಣಿದ ಒಳಗೆ ನೀಟಪ್ಪ ಅಡ್ಡ ಬುರೊಂದು ಯಾಂದಿಗಳ ಮೋಕೆದ ತುಳುನಾಡ ಬಿಡ್ಸೆ ಬಾಲ ತಕ್ಷೀರಿಯ ಮುಂದೆ ಹುಡುಗ ಇನ್ಯಾನ ತುಳುನಾಡದ ಬಗ್ಗೆ ಹೆಂಗ್ ತೆಗೆದಿನಾದ್ರು ಪಂಪ ನಿಕುಲ್ ಮಾತಕ್ಕೆ ಬಿಕೊಂಡ ಮಾತು ಕೇಳಲೆ ನೇತ್ರಾವತಿ ಕುಮಾರಧಾರ ಪಳನಿ ಪಲ್ಗುನಿ ಸೀತಾ ಸ್ವರ್ಣ ತುದೆಲು ಚಂದ್ರಗಿರಿ ಪಯಸ್ವಿನಿ ಪೊಳ್ಳದಾರ ಈ ನಮ್ಮ ಪುಣ್ಯ ಸೀಮೆ ಗಟ್ಟ ಸೀಮೆ ಗಡಿ ಪುಳ್ಯಾಕಿನ ಪಡ್ಡಾಯಿ ಕಡಲ ಕೆರೆತ ಶೋಭ ಪೊರ್ತುಗಂತುನ ಕನ್ನಡ ಕೊಂಕಣಿ ಮರಾಠಿ ಮಲಯಾಳಿ ಬಾಳೆಲೆಗ್ಲ ಉಣುಪು ಪೊದೆಪು ಕೊರ್ದು ತಾಂಗಿನಪ್ಪ ನಮ್ಮ ತುಳುವಪ್ಪ ಆ ಗೋಡಿ ಮಂಜಣ್ಣೆ ಕೋಟಿ ಚೆನ್ನಯ್ಯೆ ಕಾಂತನೇ ಬುಧಬಾರರು ಕಾಣದೇ ಕಟ್ಟುತ್ತೇರು ವೀರದೇವು ಪೂಂಜೆ ಈ ನೆಲ ಅಣ್ಣೆಗೆದು ಬತ್ತೇರು ಬೆಳ್ತಿನ ನಮ್ಮನೇ ಧನ್ಯ ಪಟ್ಟೊಂದು ಅಕೇರಿಗೆ ಎಂಕ್ ಭಾರಿ ಇಷ್ಟ ನಂಚಿನ ದೈವದೇವ ನುಡಿಕು ಪಟ್ಟೊಂದು ಎಲ್ಲ ಪಾತೆರಾಗ ಮುಗಿತ್ತಲ್ಲ ಚುಕ್ಕಿದಿಬ್ಬೆ ಸ್ವಾಮಿನ ಧರ್ಮ ಗೊತ್ತೊಂಡ ತಿಟ್ಟು ಭೂಮಿತನ ಆಧಾರ ಗೊತ್ತೊಂಡ जोर बड़ा गुंडाला एड्डे तीनेरे मनपुलते हा मनप दादा पोडपन दाला बम्मा उटारे बंज फुल लाउडु अपडयान मसाल दोसन पोडा हा मनपुले एड्डा पुलु अपण मध्याह्नग चिकन बिर्यानीला कबाब लावा वाव चिकन बिर्यानीला कबाबला वाव एड्डा मंथली मंथली अपना बैठाला पोचा एक बैग एग बुंडाला सैंडविच ला मंथली एड्डा पुलु हा मनपुगा मनपुगा रात्रि वनसग व्हाइट राइस मनपे आवता हा मनपुले मनपुले ईद पूरे केंद्र बंजी तिंजिनक आती आवता ईद पूरे तिंद बंजी फुल्ला अम्म बेग अट्टी मनपुलते कांडेद बैल मुट्ट ईद पूरे बेले मंतले बच्चिंडु निन्न बंजी फुल आंडता नन्न पोदु मनि पंदे जेप्पु
ನಮಸ್ತೆ ಎನ್ನ ಪುದರ್ ಕಾನಿಷ್ಕ ಎಂಕ್ 12 ವರ್ಷ ಎಕ್ಕ ಸಕ ಎಕ್ಕ ಸಕ್ಕಲ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಂಡು ಲೆಪ್ಪು ನಕುಲು ಬತ್ತಿರಿತ್ತೆಲ ಅಕ್ಕ ಪಂಡು ಲೆಪ್ಪು ನಕುಲು ಬತ್ತಿರಿತ್ತೆಲ ಎಕ್ಕ ಸಕ ಎಕ್ಕ ಸಕ್ಕಲ ಎಕ್ಕ ಸಕ ಎಕ್ಕ ಸಕ್ಕಲ ಓ ರಾಮ ಓ ಧೂಮ ರಾಮ ಧೂಮ ಸೋಮ ಅವಲಿ ಎರು ಉಲ್ಲೆರಿಯ ಮಲ್ಲ ಮಲ್ಲ ಬೊಂಡ ಕೆತದು ಕೊರ್ಲೆಯ ಮಂಡೆ ನಿಲಿಕೆ ನೀರು ಕುಟ್ಟದು ಬಂದರು ಕೈಪೊಡು ಕೊಟ್ಟಿ ಚಿನ್ನೆ ಎಣ್ಣೆ ಪಾರ್ದು ಪೊರ್ಲು ಮೀಯಡು ಎಕ್ಕ ಸಕ ಎಕ್ಕ ಸಕ್ಕಲ ಎಕ್ಕ ಸಕ್ಕಲ ಅಕ್ಕ ಪಂಡು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ ಅಕ್ಕ ಪಂಡು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ ಎಕ್ಕ ಸಕ ಎಕ್ಕ ಸಕ್ಕಲ ಎಕ್ಕ ಸಕ್ಕಲ ಓ ಗಂಗೆ ಓ ಗೌರಿ ಗೌರಿ ಕಾಳಿ ಬೊಳ್ಳೆ ದಿಂಚಿ ಬಲದೆ ಚೊಮ್ಮ ಮುಟ ಮಂದ ಪೇರು ಕೊರಡ ಶಾರದೆ ಓಲಿ ಇತ್ತಿನೆಲ್ಲಿಕಾಯಿ ಉಪ್ಪು ಸೇರ್ಲಕು ಬದುಕು ಪಂಪಿ ಉಜ್ಜಾಲಿಡು ನಮ್ಮ ಕುಲ್ಲಕು ಎಕ್ಕ ಸಕ ಎಕ್ಕ ಸಕ್ಕಲ ಎಕ್ಕ ಸಕ್ಕಲ ಅಕ್ಕ ಪಂಡು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ ಅಕ್ಕ ಪಂಡು ಲೆಪ್ಪು ನಕುಲು ಬತ್ತೆರಿತ್ತೆಲ ಎಕ್ಕ ಸಕ ಎಕ್ಕ ಸಕ್ಕಲ ಸೊನ್ಮೇಲು ಜೋಕುಲ್ನ ತೆಲಿಕೆ ನಲಿಕೆ ತೂವೊಂದು ಬಂಜಿ ಜಿಂಜೊಂದುಂಡು ಏತ್ ಬಂಜಿ ಜಿಂಜೊಂದುಂಡು ಪಂಡ ಮಸಾಲ್ ದೋಸೆದ ಕಬಾಬದ ಸುದ್ದಿ ದೆತ್ತುಂಡಲ ಅವು ಬೊರ್ಚಿ ನಮ್ಮ ಜೋಕುಲ ತೆಲಿಕೆ ನಲಿಕೆನೆ ತೂಕಾಂದ ಆವೊಂದುಂಡು ನನ್ನ ದುಂಬುಗು ಜೋಕುಲ ಚಾತುರ್ಪುದಂಚಿ ನಮ್ಮ ಪೋಂದುಲ ಕೊಡಲ ನನ್ನ ದುಂಬುಗು ನಮ್ಮ ದುಂಬು ಬರಂದುಲ್ಲೆರ್ ಧನ್ವಿ ಆರ್ ಕೋಟೆ, ವಿದ್ಯಾಶ್ರೀ ರೈ, ಸಾನ್ವಿ ಜೆಎನ್, ಕೃತಿ ಜೆ ಶೆಟ್ಟಿಗ, ಮಾನ್ವಿ ತುಂಬೆ ಡೆನಾನ ಪನ್ಪಿನಂಚಿನ ಪದ್ಯಗ ನಲಿತೊಂದುಲ್ಲೆರು ತುಳು ಮನ್ನದ ಕಿರು ಪರಿಚಯ ಕೊರೊಂದುಲ್ಲೆರು ರಾವೋ ಪಂದ್ ನಲಿತೊಂದುಲ್ಲೆರು ಯಕ್ಷಗಾನದ ಬಗ್ಗೆ ಭಾಷಣ ಮಂತದು ನನ್ನ ಲಾತಿ ಯಕ್ಷಗಾನದ ಬಗ್ಗೆ ನಂಕ್ ಕಿರು ಪರಿಚಯ ಕೊರೊಂದುಲ್ಲೆರು ಜೋಕುಲ ಚಾತುರ್ಪ ಇತನ ಮದುಂಬು
ಡೆನ್ನನ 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 ಡೆನ್ನನಾಯ್ ಡೆನ್ನನ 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 ಡೆನ್ನನಾಯ್ ಡೆನ್ನನ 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 ಡೆನ್ನನಾಯ್ ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಟ್ಟು ತುಳುವ ನಾಡುದ ಸಿರಿ ಚಾವಡಿಡು ಒಲಿ ಮಡಲ ಕೊಡಿಯಡಿಟ್ಟು ಪಿಂಗಾರ ಸಿಂಗಾರ ಮಲ್ತೊಂದು ಜೋಗಡು ಪೋಕನಡು ಮಾಯೊಡೆ ಸಿರಿ ಪಿಂಗಾರ ಸಿಂಗಾರ ಮಲ್ತೊಂದು ಪಜಿರಡು ಗುಡ್ಡೆ ಸೀಮೆಡು ನಲಿಪು ನಡಕಿದ ನಡಾವರಿ ಪಚ್ಚಿ ಪಜಿರಡು ಗುಡ್ಡೆ ಸೀಮೆಡು ನಲಿಪು ನಡಕಿದ ನಡಾವರಿ ಪಜ್ಜಿದಿ ಒಂದು ಐಸಿರದ ತೆಲಿಪು ತೆಲಿಕೆದ ಸವಾರಿ ಪಜ್ಜಿದಿ ಒಂದು ಐಸಿರದ ತೆಲಿಪು ತೆಲಿಕೆದ ಸವಾರಿ ಡೆನ್ನನ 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 ಡೆನ್ನನಾಯ್ ಡೆನ್ನನ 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 ಡೆನ್ನನಾಯ್ ತುಳುವ ನಾಡುದ ಸಿರಿ ಚಾವಡಿಡು ಉಲಿ ಮಡಲ ಕೊಡಿಯಡಿಟ್ಟು ತುಳುವ ನಾಡುದ ಯಾನ ಸನ್ನಿತ ಒಂದಾನೆ ಒಂದಾನೆ ಸಂದಲದತಲಿಕೆ ಪ್ರೀತಿದ ಗಣಪತಿ ದೇವರಿಗೆ ಪ್ರೀತಿದ ಗಣಪತಿ ಒಂದಾನೆ ಒಂದಾನೆ ಸಂದಲದ ಮೋಕೆಡ ಗಣಪತಿ ದೇವರಿಗೆ ಮೋಕೆಡ ಗಣಪತಿ ಉದ್ದ ಉದ್ದ ದಾರಿ ಒಂದು ಏತು ಪೊಲ್ಲು ತರ ತರ ಆನೆ ರೂಪ ಏತು ಪೊಲ್ಲು ಮೂತಿ ಬಾರಿ ಎಲ್ಲವೋ ಬಾರಿ ಮಲ್ಲವೋ ಊರೋಡೆ ಮಹಾಮಲ್ಲಡೆ ಇದು ಊರೋಡೆ ಮಹಾಮಲ್ಲಡೆ ಸುಕ್ಕಾದು ಎನ್ನ ಪೆತ್ತಿ ಅಪ್ಪೆಗೆ ಪಾತರೆಗು ಚಾತುಪ್ಪು ಕೊರ್ನಂಚಿನ ಎನ್ನ ಮಾತಿರಿಗ್ಲ ಎನ್ನ ಉಡಲೆದಿಂಚಿನ ಎಡ್ಡೆಪ್ಪುಡು ಯಾನಿಕ್ಲ ಮೋಕಿದ ಸಮರ್ಥ್ಯೋಗೀಶ್ ಇನ್ನಿಕ್ಲ ತುಂಬುಡು ತುಳು ಭಾಷದ ತುಳು ನಾಡದ ಸಂಸ್ಕೃತಿಯ ಪೆರ್ಮೆ ತುಳುವೆಳ ಆಚರಣೆ ದುರೋಗಡಿಗೆ ನಾವು ಕುಡಲಿ ರಾಮನ ತುಡದು ಅರಳಿನ ಕಡಲಗೆರೆತೆ ನಾಡು ಈ ನಮ್ಮ ತುಳುವ ನಾಡಿಗೆ ಪರಶುರಾಮ ದೇವರು ಕುಡಲಿದಕ್ಕದು ಕಡಲ ನಟ್ಟು ಉಡಲಿ ಉಪ್ಪನ್ಪಿತೃಣ ನಾಡು ಉಂಡು ಮಂದಿರಿಗೆ ತುಳುಭಾಷನ ಪೊಲಬು ಅತ್ತುಂಡ ಪರಾತಿರಿ ಪನೆರಪೋಂಡ ಪಂಪುನಾಯಗ ಒಂಜಿ ನಾರು ಎತ್ತಿಂಡ ಯಾಮಿಗೆ ಕೇನ್ನಾಯಗಡ್ಡು ಕಿವಿತ್ತಿಂಡ ಯಾಮಿಗೆ ತುಳುನಾಡು ಎಂಚಾಂಡು ಪನ್ನಗ ಬಡಕಾಯಿ ಬಾರ್ಪೂರು ತೆಂಕಾಯಿ ನೀಲೇಶ್ವರ ಬಡಕಾಯಿ ಬಾರ್ಪೂರು ತೆಂಕಾಯಿ ನೀಲೇಶ್ವರ ಮೂಡಾಯಿ ಪಚ್ಚಗಟ್ಟ ಕಣ್ಗೆತ್ತಂಡ ದಡಿಗೊಟ್ಟು ಕಟ್ಟಲು ತಾಳು ತೋಡುಲು ಮಲೆಬೈಲು ಬೂಡು ಬಸದಿಲು ಕಲ್ಲಡಿನಾಗೆ ಪುಂಜುಡು ಸರ್ಪೆ ಕೋರಿಕೆಯ ಪಟಗಿದ ನಾಡು ಈ ನಮ್ಮ ತುಳುವ ನಾಡು
ತುಳುವನಾಡು ಆಚರಣೆ ಕೂತಾರ. ಆಹಾ ಕೋಲಾನೆ ಮಾಟ ಕೋದಟ್ಟ ಕಂಬುಲ ನಾಗತಂಗಿಲ ಆಟಿರಾಣಿ ವರ್ಗನ ಆಟಿಗಳೆಂಜಿ ತುಳುವ ಜೋಗುಲು ಬೆನ್ನಿಗೋಪುನ ಪಂಪಿನ ಸಂಗಿಲು ತುಯರೆ ಗಡ್ಡು ಕಣ್ಣಿತ್ತಿಂದ ಯಾರಂದು ತುಳೊಪ್ಪನ ಮಟ್ಟೆಳ್ದು ನೇತ್ರ ಹಾಕಿತುದೆ ನಂದಿನಿ ತುದೆ ಕುಮಾರ ಧರತುದೆ ಇಂಚಿನ ನಾನಾಕುದೆ ಪುರು ಪರತೋನುಲ್ಲ ಮೂಲು ನಾಗದೇವರು ಕಾಯಲು ಪಿಂಗಾರ ಭಗವತಿಗೆ ಮಲ್ಲಿಗೆದ ಸಿಂಗಾರ ಊರುದ ದೈವಲಿಗೆ ಬಲಸುನ ಕ್ರಮ ರಾಗುದ ಪಾಡನಗ ಕೋಲ ನೇಮದ ಮರ್ಮ ಇಂದು ನಮ್ಮ ತುಳುವನಾಡು ಇಂದು ನಮ್ಮ ತುಳುವನಾಡು ತುಳುವಪ್ಪನ ಮಟ್ಟೆಳ್ಳು ನಲ್ತೊಂದು ಬೊಲ್ತೊಂದು ತೆಲ್ತೊಂದು ಗೊಬ್ಬೊಂದು ಬುಲೆತಿನ ಜೋಕುಲು ನಮ್ಮ ತುಳುನಾಡಿದ ಮಣ್ಣದ ಪೇರ್ಮೆನು ಲೋಕೊರ್ಮೆನೆ ತುಳುವನಾಡಿದ ಮಣ್ಣದ ಪೊಲಬುನು ನನ್ನ ದುಂಬುದಕ್ಲೆ ರಾತಿರೆ ಪೋಂದು ತುಳು ಭಾಷೆನು ನಮ್ಮ ಮಾತಾ ಸೇದು ಒರಿಪೋನ್ಗ ಇಂಕ್ ಪಾತ್ರೆರೆ ಅವಕಾಶ ಮಲ್ತುಕೊರ್ನ ತುಳುವೆರ ಚಾಳಿದಕ್ಲೆಗ್ ಸೊನ್ನೆ ಸಂದಾವನಿಲ್ಲೆ ಜನಪದ ಪದತ್ತೊಟ್ಟಿಗೆ ಎನ್ನ ಈ ரெண்டு ಪಾತ್ರೆಗೆ ಕಡೆತ ಚುಕ್ಕೆದಿ ಒಂದಿಲ್ಲ ಬಾಕ್ಯಾರ ಕಂಡಡೆ ಕಂಡ ಸಾಲಿ ಪಲ್ಲವಿದೆ ಗುಮೆಸೊಂದು ಕಮ್ಮೆನ ಪಸಿರೊಂದು ಊರೊರ್ ಮೇಡನ ಗುಮೆಸಂದೆ ಕಮ್ಮೆನ ಪಸಿರೊಂದು ಊರೊರ್ ಮೇಡನ ಬಾಕ್ಯಾರ ಕಂಡಡೆ ಕಂಡ ಸಾಲಿ ಪಲ್ಲವಿದೆ ಗುಮೆಸೊಂದು ಕಮ್ಮೆನ ಪಸಿರೊಂದು ಊರೊರ್ ಮೇಡನ ಗುಮೆಸೊಂದು ಕಮ್ಮೆನ ಪಸಿರೊಂದು ಊರೊರ್ ಮೇಡನ ಡೆನ್ನ ಡೆನನ ಡೆನ್ನ ಡೆನನ ಡೆನ್ನ ಡೆನನ ಡೆನ್ನ ಡೆನನ ಸೊನ್ನೆ ಬೆಂಗಳೂರಿನ ತುಳುವೆರ ಚಾವಡಿಡು ಜೋಕ್ಲೆಗ್ ತೆಲಿಕೆ ನೆಲಿಕೆ ಲೇಸುಗ ಅವಕಾಶ ಮಂತುಕೊರಿನ ಚಾವಡಿದ ತುಳು ಸಂಘಟನೆಗ್ ಯಾನ್ ಕೃತಿ ಕಾಗಳ ಕಡಿಮೆ ಸಂದಾವೆ ಯಾನ್ ಯಕ್ಷಗಾನದ ಬಗ್ಗೆ ಒಂದು 2 ಪಾತ್ರರನ್ನು ನಮ್ಮ ಗಂಡು ಕಲೆ ಯಕ್ಷಗಾನ ಕಲೆ ಒಂದು ಆರಾಧನೆ ಕಲೆ ಉಡುಪಿ ದಕ್ಷಿಣ ಕನ್ನಡ ಉತ್ತರ ಕನ್ನಡ ಕಾಸರಗೋಡು ಶಿವಮೊಗ್ಗ ಇಂಚಿತ್ತಿನ ಜಿಲ್ಲೆಡ್ ಸುಮಾರು 24 ತೆಂಕುತಿಟ್ಟು ಮೇಳ ಬೊಕ್ಕ 23 ಬೆಳಗುತಿಟ್ಟು ಮೇಳು ಉಂಡು. ಮೇಳದ ಯಕ್ಷಗಾನ ಕಲಾವಿದರು ಯಕ್ಷಗಾನ ಕಲೆಟ್ಟೆ ಬದುಕು ಕಟ್ಟೊಂದು ಬದುಕು ಮಂತೊಂದುಲ್ಲೆರು. ಪೌರಾಣಿಕ ಕತೆ ಶ್ವೇತ ಮಾಹಿತ್ಮೆ ಇಂಚಿ ಬತ್ತಿ ಬೊಕ್ಕ ಗೆನ ಆಟ ತೂವರೆ ಪೋನಾಗ ಪಜೆ ಮಂದಿರ ಪೂರ ಪತ್ತೊಂದು ಪೋಂದಿತ್ತೇರು ಬಕ ಅಲ್ಪ ಒಂದು ಚಂಬುರಿ ಸೂಜಿ ಪೂರ ಮಾರೊಂದಿತ್ತೇರು. ಅಪಗನೆ ಯಕ್ಷಗಾನ ತೂವೊಂದಿಪ್ಪುನಾಗ ನಿಕುಲು ತೂದಿಪ್ಪರು ಕೆಲವು ಅಜ್ಜಿನಕುಲು ಒಂದು ಮಂದಿರನ್ನು ಚಕ್ಕ ಪಾಡ್ದಿಂಚ ಇಪ್ಪೊಂದಿತ್ತೇರು. ಏತು ಚಲಿ ಆಂಡಲ ಕಾಂಡೆ ಮುಟ್ಟಲ ಆಟನ್ನು ತೂಪುನ ಉಮೇದು ಬುಡೊಂದಿತ್ತು ಜೇರು. ಅಂಚನೆ ಕೈಟು ಪುರಗೆ ಇಂಚ ರಡ್ಡು ಕೈಟ್ಲಿಂಚ ಕಡ್ಲೆ ಪಾತೊಂದಿಗೆ ಇಂಚ ಒಂದು ಮನ್ಪುನ ಪುರ ತಿನ್ನುದು ಒಂದು ತೂಪುನ ಒಂದು ಪೊರ್ಲುವೆ ಬೇತೆತ್ತುಂಡು. ಅಂಡ ಇತ್ತದ ಅಂಚ ವ್ಯವಸ್ಥೆ ಪೂರ ಕಮ್ಮಿ ಆತುಂಡು. ಇತ್ತದ ಕಾಲಡ್ ಜೋಕ್ಲೆಗಾವಡ್ ಮಲ್ಲಕ್ಲೆಗಾವಡ್ ಅವು ಪೂರ ಓಲ್ ತೂಪೇರು ಪಕ್ಕ ಅಕ್ಲೆ ಪಂಡ ಉಮ್ಮದ್ಲೆ ಪೂಜೆ ಆಯ್ತಾ ಬಕ್ಕ ಇತ್ತದಕ್ಲೆಗ್ ಅಕ್ಲ ಜೀವನಡೆ ಅಕ್ಲು ಬಿಸಿ ಇಪ್ಪೇರು. ಜೋಕುಲ ಪಕ್ಕ ಮಲ್ಲಕ್ಲ ಬಕ್ಕ ಜೋಕುಲೆಗ್ ಟಿವಿ ಮೊಬೈಲ್ ಕಂಪ್ಯೂಟರ್ ಇತ್ತಂಡನೆ ಯಾವು ಬಕ್ಕ ಬೇತೆ ಓಲ ಗೊತ್ತು ಜೀವನ ಇಂಚ ಯಕ್ಷಗಾನ ಇಪ್ಪಡು ಜನಪದ ನೃತ್ಯ ಇಪ್ಪಡು ಇಜ ಜನಪದ ಗೀತೆ ಇಪ್ಪಡು ಓಲ ಬೊಚ್ಚಿ ಐಟು ಲೆಕ್ಕ ಮಾತ್ರ ಒಂದೊಂದು ಜೋಕ್ಲಿಗೆ ಇಷ್ಟ ಇಪ್ಪುಂಡು ಜಾನಪದ ಇಪ್ಪಡು ನೃತ್ಯ ಯಕ್ಷಗಾನ ಪದ ಇಷ್ಟ ಇಪ್ಪುಂಡು. ಅಂಚನೆ ಎನ್ನ ಅಜ್ಜಗಲ ಯಕ್ಷಗಾನ ಪಂಡ ಬಾರಿ ಇಷ್ಟ ಇತ್ತಂಡು. ಆರ್ ಯಾಪಲ ಯಕ್ಷಗಾನ ತೂವರೆಗೆ ಆರೆಗೆ ಒಂದು ಉಂದಿತ್ತು ನಾವು ಕಾಂಡೆ ಮುಟ್ಟಲ ತೂವೊಂದಿತ್ತೇರು
ಇತ್ತರ ಪಿನಿ ಪೋಂಡಲ ಕಾಂಡೆ ಮುಟ ತೂಂಪೆ ಆರು ಚೆಂಡೆ ಬೊಟ್ಟೊಂದು ಇತ್ತೇರು ಡೋಲ್ ಬೊಟ್ಟೊಂದು ಇತ್ತೇರು ಮಂತೊಂದು ಇತ್ತೆ ಪೂರ ಬೊಟ್ಟು ಆಯ್ ಮಿನಿ ಓಲಾ ಮಿನಿ ಇದು ಯಕ್ಷಗಾನ ಇಪ್ಪಡು ಜಾನಪದ ನೃತ್ಯ ಇಪ್ಪಡು ಅರೆ ಬಾರಿ ಇಷ್ಟ ಎಂಕ್ಲ ಆರೆ ಗಂಡತೆ ಯಕ್ಷಗಾನ ಕಲ್ಪ ಅರೆ ಬಾರಿ ಇಷ್ಟ ಆರು ಯಕ್ಷಗಾನ ಕಲ್ಪ ಅವಡು ಜಾನಪದ ನೃತ್ಯ ಕಲ್ಪ ಬಾರಿ ಇಷ್ಟ ಎಂಕ್ಲ ಯಕ್ಷಗಾನ ಕಲ್ಪರೆ ಪೂರ ಬಾರಿ ಇಷ್ಟ ಇರ್ತದೆ ಮೊರಂಜಿ ದಿನ ನಮ್ಮನ ಊರುಡೆ ಒಂದು ಸಾಮಾಜಿಕ ಜಾಲತಾಣಗಳು ಅಕ್ಕ ಭಾಗವತಿಗೆ ಪಡೆದ ಸ್ವರ ಎಂಕ್ ಮಸ್ತ್ ಇಷ್ಟ ಉಂಟು ಅಂಚನೆ ಎಂಕಲ್ನ ಸಂಸ್ಕೃತಿಯನ್ನು ಎಂಕಲ ಕಲೆ ಸಂಸ್ಕೃತಿಯನ್ನು ಎಂಕ್ಲೆಗ್ ಮಿನಿ ಉರಿಯೋಡಾಂಡ ಎನ್ನ ಚಿತ್ತ ಜೋಕ್ಲೆಗ್ ಉಮ್ಮೇದುಗಳೋಡು ಎಂಕಲ ಅಪ್ಪ ಅಮ್ಮ ನಕಲು ಅಪಗಾನೆ ಎಂಕಲ್ನ ಭಾಷೆ ಉರಿ ಉಂಡು ಅವ್ರ ಭಾಷೆ ಬೆಳಕುಂಡುಲ್ಲ ಯಾನ್ ಈ ಯಕ್ಷಗಾನದ ಬಗ್ಗೆ ಪಾತ್ರ ರಡ್ಡು ತಪ್ಪಿತ್ತುಂಡ ಎಂಕ್ ಮಾಪು ನಟ್ಟೊಂದು ಬಕ್ಕ ಸೇರ್ದಿನ ತುಳು ಗಣ್ಯರೆಗ್ ನಾನು ಸೊಲುಮೆ ಸಂದವನೆ ರಡ್ಡು ಪಾತ್ರ ನುಂಗಿತಲ್ಲ ಅದೇ ಚುಕ್ಕಿ ದೀಪೆ ಸೊಲುಮೆಲು ಕೃತಿ ಟಿ ಕಾರ್ಕಳ. ಪಲ್ಲೆಕನೆ ಕೆಲವರು ಎಂಕಲ್ನ ಮನಸ್ಸುಡ ಪ್ರಶ್ನೆ ಮೂಡುಡು ನಮ್ಮ ತುಳುನಾಡ ಸಂಸ್ಕೃತಿ ನನ್ನ ದುಂಬುಗು ಒರಿಪುಂಡ ಇಜ್ಜ ಪಂಡದು ಅಂಡ್ ಐ ಕುತ್ತಲ ಇತ್ತೆ ನಿಕ್ಲೆಗ್ ತಿಕ್ಕೊಂದುಂಡಾತ ಎಲ್ಲ ಕೈದು ಎಲ್ಲ ಕಾದೊಟ್ಟಿಗೆ ನಿಕ್ಲು ತುಳುನಾಡ ಜೋಕುಲ ಮನಸ್ಸುಲ ತುಳುನಾಡದ ಯಕ್ಷಗಾನದ ಪದ್ಯಗು ನಲಿತೊಂದುಂಡು ತುಳುನಾಡದ ಬಗ್ಗೆ ಪಾತಿರೊಂದುಂಡು ಕಿನ್ಯ ಬಾಯ್ಡು ಮಲ್ಲ ಪಾತಿರ ಬರೊಂದುಂಡು ಇಂಚಿತ್ತಿ ಪಾತಿರಕ್ಕೆ ಎನ್ನಾಗ ಇಂಚಿತ್ತಿ ನಲಿಕೆ ತುನಗ ಆ ಪ್ರಶ್ನೆಗೆ ಎಂಕ್ಲೆಗ್ ಸರಿಯಾದ ಉತ್ತರ ತಿಕ್ಕುಂದಾದ ಪಂಡ ನಮ್ಮ ತುಳುನಾಡದ ಸಂಸ್ಕೃತಿ ಒರಿಪುಂಡು ಪಂಡದು ಆತ ನನ್ನ ದುಂಬುಗು ಜೋಕುಲ ಚಾತುರ್ಪದಂಚಿ ನಮ್ಮ ಕೊಡಲಾತ ಪೋನುಲ್ಲ ನನ್ನ ದುಂಬುಗು ನಮ್ಮ ದುಂಬು ಬರೊಂದುಲ್ಲೆರ್ ಜಶ್ವಿತ್ ಕುಲಾಲ್ ಮೌಲ್ಯ ಕುಲಾಲ್ ದ್ವಿತಿ ರೈ ತಸ್ವಿ ಪಿಎಲ್ ಸುಹಾನ್ ವಿಹಾನ್ ಟಿಎಸ್ ಜೋಕುಲ್ ದಾದ ಮಂತಂದುಲ್ಲೆರ್ ಪಂಡ ತುಳುನಾಡದ ವೈಭವನ ನಮ್ಮ ದುಂಬುಗು ಕಲಾವೊಂದುಲ್ಲೆರ್ ಅಂಚನೆ ಎಕ್ಕಸಕ್ಕ ಪಂಡದು ನಲಿತೊಂದುಲ್ಲೆರ್ ಓ ಬೇಲೆ ಪಂಡದು ನಲಿತೊಂದುಲ್ಲೆರ್ ಭಜನೆ ಪನೊಂದುಲ್ಲೆರ್ ಕೆಮ್ಮಲೆತ ಪದ್ಯದ ಮೂಲಕ ನಮ್ಮ ಕೆಪಿನ ತಂಪು ಮಂತಂದುಲ್ಲೆರ್ ಜೋಕುಲ ಚಾತುರ್ಪ ಇತ್ತ ನಮ್ಮ ದುಂಬು.
ತುಳುನಾಡದ ಗಂಡು ಕಲೆ ಪಂದು ಪ್ರಸಿದ್ಧಿಯಾಯಿನ ಯಕ್ಷಲೋಕದ ಬೈದಿನಂಚಿನ ಕಲೆ ಯಕ್ಷಗಾನ. ತೆಂಕುತಿಟ್ಟು ಬಡಗುತಿಟ್ಟು ಬನ್ಪಿ ರಡ್ಡು ವಿಧ. ಬಡಗುತಿಟ್ಟು ನಾಟ್ಯಗಾರಿಕೆಗೆ ಪ್ರಸಿದ್ಧಿಯಾದ, ತೆಂಕುತಿಟ್ಟು ವೇಷಗಾರಿಕೆಗೆ ಮೇಲುಗೈ. ಯಕ್ಷಗಾನಡು ಜನಮಾನಿಲೆನ ಮನಸೆಲೆಪ್ಪುನಂಚಿನ ಶಕ್ತಿ ಪೊರ್ಲ ಭಾಗವತಿಗೆದ. ಭಾಗವತಿಗೆ ಅರ್ಥಗಾರಿಕೆ, ಮಂದಳ ಚೆಂಡದ ಪೆಟ್ಟಿ, ಚಕ್ರತಾಳದ ಸ್ವರ, ನಾಟ್ಯ, ವೇಷ, ಪ್ರಸಂಗ, ಕಲಾವಿದರ್ನ ಕಲೆ ಪೂರ ಒಟ್ಟಿಗೆ ತೋಜುನೆ ಯಕ್ಷಗಾನ ಪನ್ಪಿ ಪೊರ್ಲ ನಲಿಕೆಡಿ. ಯಕ್ಷಗಾನ ತುಯರೆ ರಡ್ಡು ಕಣ್ಣಿಯ ಒಂದು ಯಕ್ಷಗಾನದ ಪೊರ್ಲ ಮಹಿಮೆ. ಸಾರ್ಲಪಟ್ಟದ ಕೊರಗಜ್ಜನ ಮಹಿಮೆ ಇಡೀ ತುಳುನಾಡ ಸಮಸ್ತರಿಗೆ ತೆರೆದ ಸ್ವಾಮಿ ಅಜ್ಜ ಇರೆಗ ಅಸರದಿನ ಕೈಕು ಬೇನೆಮ ಜಾದು ಬೇಡಿಕ ಒದಗಾದು ಕೊನ್ನಾರೀರ್ ಇರೆನ ಪುದರುಡು ಜಯನ ಅಡಂಗಾದು ದೀನಾರೀರ ಅಜ್ಜ. ಬೊಳ್ಳಿ ಕಟ್ಟದ ದಂಟೆನ ಪತ್ತೊಂದು ಲೋಕದ ಕಾಪುನ ಕಣ್ಣೀರಜ್ಜ. ಬಂಜಿಡು ಜನನ್ನ ಬೆರಿಟ್ಟು ಮರಣ ಪಾಡೆಯನ್ನ ಜನಮಾನಿಲೆಂಕ್ಲ. ಇರೆನ ಮೂಜಿರೆ ಗಂಧ ಪ್ರಸಾದನು ಸರ್ವಸ್ವ ನಿನ್ನಿನ ಜನಮಾನಿಲೆಂಕ್ಲ. ಕೊರೋನಾ ಪಂಪಿ ಮಹಾಮಾರಿನಿ 7 ಕಡಲ್ ದಂಚಿ ಬುಡ್ದು ಸಮಸ್ತ ತುಳುವೆರೆಗೆ ಐಸಿರನ್ ಒದಗಾದು ಕೊರ್ಲೆ ಸ್ವಾಮಿ ಅಜ್ಜ. Thank you.
ಜ್ಯೋತಿ ಬೆಳಗುಂಡು ಅಯ್ಯಪ್ಪ ಜ್ಯೋತಿ ಬೆಳಗುಂಡು ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ಟು ಜ್ಯೋತಿ ಬೆಳಗುಂಡು ಜ್ಯೋತಿ ಬೆಳಗುಂಡು ಮಕರ ಜ್ಯೋತಿ ಬೆಳಗುಂಡು ಭೂತನಾತೆ ಭೂಮಿ ಜತ್ತಿ ಜ್ಯೋತಿ ಬೆಳಗುಂಡು ಜ್ಯೋತಿ ಬೆಳಗುಂಡು ಅಯ್ಯಪ್ಪ ಜ್ಯೋತಿ ಬೆಳಗುಂಡು ಅಯ್ಯಪ್ಪ ಜ್ಯೋತಿ ಬೆಳಗುಂಡು ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ಟು ಜ್ಯೋತಿ ಬೆಳಗುಂಡು ಭಕ್ತರೆ ನಾ ಮನಸ್ಸುದಿಷ್ಟ ಆಸೆ ತೀರ್ಪೆರ ವರ್ಷಗೊರ ಬೆಳಗು ನಂಜಿ ಜ್ಯೋತಿ ಬೆಳಗುಂಡು ಮಕರ ಸಂಕ್ರಾಂತಿ ದಾನಿ ಜ್ಯೋತಿ ಬೆಳಗುಂಡು ಪಾಪ ಕಳೆದು ಪುಣ್ಯ ಕೊರ್ಪಿ ಜ್ಯೋತಿ ಬೆಳಗುಂಡು ಜ್ಯೋತಿ ಬೆಳಗುಂಡು ಅಯ್ಯಪ್ಪ ಜ್ಯೋತಿ ಬೆಳಗುಂಡು ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ಟು ಜ್ಯೋತಿ ಬೆಳಗುಂಡು ಕಿಮ್ಮಲೆತ ಬ್ರಹ್ಮ ಗುಲ್ಗು ಕುಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬೊಲ್ಪು ಕೊರ್ಲ ಕುಲದೈವೋ ಬ್ರಹ್ಮ ಓ ಕುಲದೈವೋ ಬ್ರಹ್ಮ ಕೆಮ್ಮಲೆತ ಬ್ರಹ್ಮ ಗುಲ್ಗು ಕುಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬೊಲ್ಪು ಕೊರ್ಲ ಕುಲದೈವೋ ಬ್ರಹ್ಮ ಓ ಕುಲದೇವೋ ಬ್ರಹ್ಮ ಕೆಮ್ಮಲೆತ ಬ್ರಹ್ಮ ಗುಲ್ಗು ಕುಲದೇವೋ ಬ್ರಹ್ಮ ಗುಲು ಕತ್ತಲೆ ಕೋನೆಡು ಉಲ್ಲ ಒರ ಸಾದಿ ಚೋಜಾ ಓಲ ಗುಲು Looking for commercial kitchen equipments? For hotels and restaurants, for clubs and resorts, for hospital and industries, for schools and colleges, any business or a company. May we introduce ourselves? With an ISO 9001-2015 and NSIC certification, a Make in India initiative, with a legacy of more than 2 decades, transforming a kitchen to a smart kitchen. We provide layout planning and design, customized equipment manufacturing, equipment installation, after sales maintenance. We ensure 100% satisfaction with our unconventional products and services. Our products: commercial kitchen equipments, team equipments, fume exhaust systems, display counters, refrigerator systems, and many more. With more than 700 plus satisfied clients across the world. For more details, please visit www.sheilaequipments.com. ಅಣ್ಣನ ಕುಲೆ ಓಲರಿಯೇ ಅಕ್ಕನ ಕುಲೆ ಮಣ್ಣದ ಬೇಲೆ ಬೆನ್ನಿದ ಬೇಲೆ ಪುಣ್ಯದ ಬೇಲೆ ಎನ್ನಲೆ ನಿಕುಲು ಓಲರಿಯೇ ಅಣ್ಣನ ಕುಲೆ ಓಲರಿಯೇ ಅಕ್ಕನ ಕುಲೆ ಬೂರಡು ಪನ್ನಡು ಕುಳೆ ಆವಡು ಬೆನ್ನಿದ ಬೇಲೆ ಸಾಗೋಲಿ ಅವ್ವೆ ನಂಕು ಹೋಗುಳಿ ಭೂಮಿಗೆ
ವರ್ಷ ಊರಡು ಹನ್ನಡು ಬುಳೆ ಆವಡು ಬೆನ್ನಿದ ಮೇಲೆ ಸಾಕೋಲಿ ಹೂವೆ ನಂಗು ಓಕುಲಿ ಬಲೆ ಬಲೆ ನಿಕ್ಕುಲು ಬಲೆ ಉಕುಲು ಪಾಟಲೆ ಪುಲೆ ಅವಳು ಅಕುಲು ಲೆತ್ತೆರೋ ಓಕೊನುಲೆ ಜೋಕುಲೆ ಬಲೆ ಬಲೆ ನಿಕ್ಕುಲು ಬಲೆ ಉಕುಲು ಪಾಟಲೆ ಪುಲೆ ಅವಳು ಅಕುಲು ಲೆತ್ತೆರೋ ಓಕೊನುಲೆ ಜೋಕುಲೆ ಓಲರಿಯೇ ಅಣ್ಣನ ಕುಲೆ ಓಲರಿಯೇ ಅಕ್ಕನ ಕುಲೆ ಜೋಕುಲ್ನ ಪ್ರತಿಭೆನ್ ತುನಗ ಮಸ್ತ್ ಖುಷಿ ಆಪುಂಡು ಇಂಚಿತಿ ಜೋಕುಲ್ನ ಪ್ರತಿಭೆಗೆ ಬೆರಿ ಬೊಟ್ಟುನ ಕೆಲಸ ಮಂತೊಂದುಂಡು ನಮ್ಮ ಬೆಂಗಳೂರದ ತುಳುವ ಚಾವಡಿ ಪನರೆ ಮಸ್ತ್ ಹೆಮ್ಮೆ ಆಪುಂಡು ಅಂಚನೆ ಜೋಕುಲ್ನ ಈ ಪ್ರತಿಭೆ ನಮ್ಮ ದುಂಬು ಬರೊಂದುಂಡು ಪಂಡ ಜೋಕುಲ್ನ ಅಪ್ಪೆ ಅಮ್ಮಲ ಅಕಲ ಸಹಕಾರಳ ಕಾರಣ ಐನ ಕಾರಣ ಜೋಕುಲ್ನ ಪುದರ್ದೊಟ್ಟಿಗೆ ಜೋಕುಲ್ನ ಪಪ್ಪ ಅಮ್ಮನ ಪುದರ್ಲ ವಿಡಿಯೋದ ಮೂಲಕ ತೋರ್ಸ್ಪೊಂದಿಲ್ಲ ಅವೇ ರೀತಿ ಕರಿನ ಸಲ ಪನ್ಲೆಕನೆ ಒಂಜತ್ತು ರಡ್ಡತ್ತು 105 ಮಿತ್ತು ವಿಡಿಯೋ ನಮ್ಮ ದುಂಬುಗು ಬತ್ತಿತ್ತಂಡು ಐನ ಕಾರಣ ಮುಗಿತರದಲ್ಲಿ ಐನಾದ ವಿಡಿಯೋ ತೋರ್ಸ್ಪೊಂದಿಲ್ಲ ಜೋಕುಲ್ನ ಇಡೀ ವಿಡಿಯೋ ತೋರ್ಸ್ಪಾರ ಸಾಧ್ಯ ಆಯ್ಜಿನಲ್ಲ ಯೂಟ್ಯೂಬ್ ಪಾಡ್ನಾಗ ಇಡೀ ವಿಡಿಯೋನು ಪಾಡುವ ಇತ್ತ ಕೆಲವರ ಅರ್ಧ ವಿಡಿಯೋನು ಮಾತ್ರ ತೋರ್ಸ್ಕೊಂಡಿಲ್ಲ ಇಡೀ ವಿಡಿಯೋನು ಯೂಟ್ಯೂಬ್ ದ ಮೂಲಕ ಖಂಡಿತವಾದ್ಲ ಪಾಡುವ ಪನ್ನೊಂದು ದುಂಬುದ ಪಜ್ಜದಂಚಿ ನಮ್ಮ ಪಯಣ ನಮ್ಮ ದುಂಬುಗು ನನ್ನ ಬರೊಂದುಲ್ಲೇರು ಮೊನಿಷಾ ಕುಲಾಲ್ ಪಾನೆ ರಿಥಿನ್ ಕಶ್ಮಿ ಸುರೇಂದ್ರ ಅಮಿ ಕಶ್ವಿ ತಪಸ್ಯ ಕಟೀಲ್ ಋಷಿಕಾ ಜೋಕುಲ್ ದಾನ ಮಂತೊಂದುಲ್ಲೇರು ಪಂಡ ಬಾಕ್ಯಾರ್ ಕಂಡೆಡು ನಳಿತೊಂದುಲ್ಲೇರು ಡೆನಾನ ಪನ್ಪಿನಂಚಿನ ಪದ್ಯ ಪನೊಂದುಲ್ಲೇರು ಭಾಷಣ ಮಂತೊಂದುಲ್ಲೇರು ಯಕ್ಷಗಾನ ಮಂತೊಂದುಲ್ಲೇರು ಈ ನಮ್ಮ ತುಳುನಾಡು ಪಂಡದು ಪದ್ಯಲ ಪನೊಂದುಲ್ಲೇರು ಜೋಕುಲ್ನ ಚಾತುರ್ಪ ಇತ್ತೆ ನಮ್ಮ ದೊಂಬು
ಪಂಪಿನವೆ ಮಾಮೆಲ್ಲ ಪೇರ್ಬೇದು ವಿಚಾರ ಇಂಚಿತ್ತಿದುನು ನಡ ಪದ್ರಾಡುತ್ತಿರುವ ನಾಲ್ನರವೇ ಆಟ ಯಾನಕ್ಕೆ ಆಟಿ ತಿಂಗಳ ವಿಶೇಷ ಪಂದ್ರರು ಜಡಿ ಬೊರ್ಸಲ್ ಬೆನ್ನೀರ್ಯಾವ ಬೆನ್ನಿ ಬೇಲು ಉಂಟಾದೆ ಇಲ್ಲದ ಬೆಚ್ಚಾಡ್ಕೊಂಡ್ರ ಕಾಲ ಈ ಆಟ ಆಗಿ ಆತು ವಿಶೇಷ ಆಟ ತಿಂಗಳು ಆಟ ಕಲೆಂದದ ಬೇಷ ಪಾರ್ದು ಪ್ರಾರ್ಥನ ಪನ್ನೊಂದು ನಲಿತೊಂದು ಇಲ್ಲಿ ಇಲ್ಲ ಬರ್ತದೆ ಊರಿಗೆ ಬರ್ತಿನ ಮಾರಿನ ಕೊನೆಯದ ಆಟಿಕೆಲೆಂದ ಬರ್ತೇರ್ ಪಂಪನ ನಂಬಿಕೆ ಮಾತೇರಿಲ್ಲ ಆಟಿಯ ಮಸಾರಿ ತೀರ್ಥ ನೀರು ಪಾಲದ ಮರದ ಕೆತ್ತದ ಕಷಾಯ ಆ ವಸ್ತು ಕೈಪೆ ಆ ಉಷ್ಣ ಬಂದದ ಸಂಪುಗು ಎಂತ ಗಂಡಿಲಮ್ಮನ ಆಟಿರ್ಮನ್ಪುಣ ತೆಲ ಸಂಖ್ಯೆಯಿಂದ ಪತ್ತೆಡೆ ಮನೆಯೇರಿದ ಕಟ್ಟಿ ಕಣೆಲದ ಕಜಿಪು ಕಜಂಕು ಚೀವುದ ಚೇತ ಲಾಂಬು ಬಾಳಿಸಿದ ತೆಲಸು ಉಂದು ಆಟಿರ್ಮನ್ಪುನ ಈ ತೆಲಸಕ್ಕೆ ಮಸ್ತು ರೋಗ ನಿರೋಧಕ ಶಕ್ತಿ ಇಪ್ಪು ಆಟಿದ ಹೊಸ ಮದುವೆಯು ಅಪ್ಪೆಲ್ಲ ಕೂದು ಹುಲ್ಲುನ ಕ್ರಮ ಚೆನ್ನ ಮನೆಯ ಗೊಪ್ಪು ಪಂಡ ಆಟದ ವಿಶೇಷ ಗುಂಪು ಈ ತಿಂಗಳು ಎಡ್ಡ ಕಾರ್ಯ ನಾಡಕು ಆಟದಕ್ಕೆ ಉಂದುಲು ಒಂದು ವಿಶೇಷ ಲೇಸ್ ಆಟಿದ ಅತ್ತ ಆಡುತ್ತದೆ ಕಜಾಪೀತ ಪಾಡ ಪನೀರ್ ಪೋಂಡ ಸಾರನಾಲಯ್ಯಾವ ಉಗರನ ಪೋಂಡ ಸಾರದನ್ಮಡ್ಲ ಮುಗ್ಯಾಣ ಇಂಚಿತ್ತು ತಿರುವ ಮಣ್ಣದ ವಿಶೇಷವಾಯನ ತಿಂಗೋಳ ಈ ಆಟ ಸಲ್ಮರು
ಎಂದಿನ ಸಾರಕಾಲದ ಅಣಿಯಂದಿನ ದೇವದೀಚಿನ ಮೈಮನದಿಂಜ ಸಂತಸ ಕನಪಿ ತೀರ್ಮೆನ ಕೊರ್ದು ಬೆಸರನ ಕಳಪಿ ಮೈಮನದಿಂಜ ಸಂತಸ ಕನಪಿ ತೀರ್ಮೆನ ಕೊರ್ದು ಬೆಸರನ ಕಳಪಿ ದೇವದಿಂಚಿನ ಧರ್ಮದ ಬೂಡು ತುಳುವ ಈ ಮಣ್ಣ ಪೊರ್ಲ ಯಕ್ಷಗಾನ ತುಳುನಾಡೆ ಪೊರ್ಲು ಕಲೆ ಕುಲ್ಲ ಸಾಲು ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿರ ಬೂಡು ನಮ್ಮ ತುಳುವ ಜನಕುಲು ಈ ನಮ್ಮ ತುಳುನಾಡು ದಸರಾದ ಪೀಲಿ ನಲಿಕೆ ತೂಯರೆ ಬಾರಿ ಶೋಕೆ ಐಕ್ ನಮ ಸೇರ್ದು ಕೊರಡು ಪೊರ್ಲ ವೇದಿಕೆ ತುಲೆ ತುಲೆ ದಸರಾದ ಪೀಲಿ ನಲಿಕೆ ತೂಯರೆ ಬಾರಿ ಶೋಕೆ ಐಕ್ ನಮ ಸೇರ್ದು ಕೊರಡು ಪೊರ್ಲ ವೇದಿಕೆ ತುಲೆ ತುಲೆ ತುಳುನಾಡು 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 ಜನಂಜನೆ ತುಳುನಾಡು ತುಳುನಾಡು ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿರ ಬೂಡು ತುಳುವ ಈ ಕಲೆನ ಪೂರ ನಮ್ಮ ಒರಿಪಡು ತುಲೆ ತುಲೆ ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿರ ಬೂಡು ತುಳುವ ಈ ಕಲೆನ ಪೂರ ನಮ್ಮ ಒರಿಪಡು ತುಳುನಾಡು. ಆಹಾ ತುಳುನಾಡದ ವೇಷ ಭೂಷಣಡು ನಮ್ಮ ಜೋಕ್ಲೆಂತಿಯರೆ ಬಾರಿ ಖುಷಿ ಆಪುಂಡು ಜೋಕುಲ್ ಪಲ್ಯಕನೆ ನಮ್ಮ ತುಳುನಾಡದ ಪತ್ರಡ್ಡಿ ಚೆನ್ನಮನೆ ನೆತ್ತುನಗ ಚೆನ್ನಮನೆಗ್ ವಾ ಫ್ರೀ ಫೈರ್ ಲ ಸಾಟಿಜ್ಜಿ ಆ ಪತ್ರೊಡ್ಡಿಗ್ ವಾ ಪಿಜ್ಜಾ ಬರ್ಗರ್ ಲ ಸಾಟಿಜ್ಜಿ ಅಂಚನೆ ನಮ್ಮ ತುಳುವಪ್ಪನ ಜೋಕುಲ್ನ ಪ್ರತಿಭೆಗ್ ಸಾಟಿದ ಅದೊಂಡು ಅತೆ ನನ್ನ ದುಂಬುಗು ಬರೊಂದುಲ್ಲೇರು ರುಚಿತಾ ಯುಕಿ ಮಾನ್ವಿ ಆಚಾರ್ಯ ನನ್ವಿತಾ ಎನ್ ಅನನ್ಯ ಎನ್ ಉಡುಪ ಜ್ಞಾನ್ ಜಿ ಪೂಜಾರಿ ಜಶ್ಮಿತಾ ಕೆ ಅಂಚನೆ ಮುಕುಲ್ ಮಂತೊಂದುಲ್ಲೇರು ಏಕಪಾತ್ರ ಅಭಿನಯ ಎಕ್ಕಸಕ ಪದ್ಯ
ಜೋಡು ಕೆರೆಟ್ ನಲಿಕೆ ಪಾಠದ ಒಂಜಿ ಪದ್ಯ ಅಂಚನೆ ಭಜನೆ ಈ ಪೊರ್ಲು ಬರೊಂದು ಭಜನದೊಟ್ಟಿಗೆ ನಮ್ಮದೊಂದು ಬರೊಂದುಲ್ಲೆರ್ ಜೋಕುಲ ಚಾತುರ್ಪಲು ಇತ್ತ ನಮ್ಮದು. ಏತು ಪೊರ್ಲು ತೋಜುವರಮ್ಮ ತೂಪಿನೆನ್ನ ಪುಣ್ಯ ಏತು ಪೊರ್ಲು ತೋಜುವರಮ್ಮ ತೂಪಿನೆನ್ನ ಪುಣ್ಯ ತೂಪಿನೆನ್ನ ಪುಣ್ಯ పెద్ది అప్పెన ఈరే పండదు అరాధ పాతర ఆసే ఎన్న ఎత్తువరమ్మ తోపినెన్న పుణ్య తోపినెన్న పుణ్య మని పంది కొల్లువే పాతెరు జాను తూపిని మాత్ర ఎరన్న నరడే ఈరు ఎంక కోపం మల్పడే పాపదాలయాన ಇರನ ನಂಬಿನ ಬಾಲೆಯಾನ ಗತಿಯೇ ಈರಮ್ಮ ಇರನ ಕರುಣೆ ಒಂಜಿ ತಿಕ್ಕಂಡ ಯಾವು ಬೇತಿದಾಲ ಬೋಚಿ ಅಮ್ಮ ಎತ್ತು ಪರ್ಲು ತೋಜುವರಮ್ಮ ತೂಪಿನೆನ್ನ ಪುಣ್ಯ ತೂಪಿನೆನ್ನ ಪುಣ್ಯ ತೂಪಿನೆನ್ನ ಪುಣ್ಯ. ನಮಸ್ತೆ ಬಂದುಲೆ ಯಾನು ರುಚಿತ್ಯುಕ್ಕೆ ಯಾನು ಏಕಪಾತ್ರ ಅಭಿನಯ ಮಂತಂದುಲ್ಲೆ ನಿಕ್ಲೆದುರು ತೋಜೆರ್ಯಾನು ಅನುಮತಿ ದೆತೊಂದುಲ್ಲೆ ಮಮ್ಮನ್ನ ಅಂದೆ ಇಂದು ಏರ್ನನ್ನ ಒಂಜಿ ಮದಿಮೆದ ಕಾಕ್ಕಜಿ ಬತ್ತೀನಿ ಏರ್ನನ್ನು ತೂಪರ ಮಮ್ಮನ್ನ ಏರ್ ನಮಗ ಒಂದು ನಮ್ಮ ವನಿತಕ್ಕನದ ಅಂದು ಮಮ್ಮನ್ನ ಅಂದು ವನಿತಕ್ಕನ ಎಂಕ್ ಆರು ಅವಳು ತಿಕ್ತಿತ್ತೇರು ಅಂಗಡದವಳು ಆರನ ಪಪ್ಪ ಅಂಚ ಕೊಡ್ತಿತ್ತೇರು ಮಾಮನ್ನ ವನಿತಕ್ಕಗ್ಲ ಮದಿಮೆ ಅಂಟಿ ಎಂಕ್ಯಾಪ ಮಾಮನ್ನ ಮದಿಮೆ ದಾದಮ್ ಆವೊಂದು ಮಾಮನ್ನ ದಾದಮೆ ಮದಿಮೆ ನಿಕ್ಕು ಈ ಪ್ರಾಯುಡು ನಿಕ್ಕಿತ್ತ ಮದಿಮೆದ ಪ್ರಾಯ ಅತ್ತು ಕೊಲ್ಲು ಜನ ಇತ್ತೆಲ್ಲ ಜೋಕಲ್ನ ಲೆಕ್ಕ ಆತ ಆವಂದ್ಯ ಮಾಮನ್ನ ಇಂಕ ನೀವು ಮದಿಮೆ ಮನ್ಪ್ಲಿ ಆವಂದು ಏನಲ್ಲ ಕಪ್ಪದ ಬೊಣ್ಣಲ್ಲ ಬೊಲ್ದದ ಬೊಣ್ಣಲ್ಲ ಒಟ್ಟಾರೆ ಮನಸ್ಸಿಡ್ಡೈತು ನಾನು ಮಾಮನ್ನ ದಾನೆ ನೀಕ ಪೊಣ್ಣನ ಬಾರಿ ಮರ್ಲುಂಡ ನೀ ಕುಂತು ಮಕ ಕಲ್ಪಾವೆ ಮಾಮನ್ನ ಆ ಒಂಜಿ ಎಂಕ ಒಂಜೇ ಒಂಜಿ ಮದಿಮೆ ಮನ್ಪ್ಲೆ ಮಾಮನ್ನ ಆ ಒಂದಿ ಬೊಕ ಬಾಕಿದಾಕ್ಲಿಗೆ ಎದ್ದು ರೆಡ್ ಮದಿಮೆ ಹಾಕುಂಡ ಅದು ಮೂಜಿ ಮದಿಮೆ ಹಾಕುಂಡ ಮೇನ್ ಒಂಜಿ ಪೊಸಾತು ಒಂಜಿ ಮದಿಮೆ ಮನ್ಪ್ಲೆ ಬಂಡು ಇಜ್ಜೆ ಮಾಮನ್ನ ಎಂಕ ಒಂಜಿ ಆಸೆ ಮಾಮನ್ನ ಎಡ್ಡೆ ಪೊಣ್ಣ ವಾಡು ಎಡ್ಡೆ ಗುಣತ್ತ ಪೊರ್ಲಿಜ್ಜಿನ ತೊಂದರೆಜ್ಜಿ ಅಂಡ ಅಲ್ದೆ ಎಡ್ಡೆ ಗುಣ ಪೊಡು ಕುಜಲಿ ಈಡೆ ಮುಟ್ಟ ಪೊಡು ಬೇರಿತ್ತ ತೀರ್ತು ಮುಟ್ಟ ಅಂಚ ಪೂರ ಇತ್ತನ ಪೊಣ್ಣೆ ಕಾವಡನ್ ಬಾರಿ ಆಸೆ ಉಂಡು ಮಾಮನ್ನ ನಿನ್ನ ಆಸೆಗೆ ಚಂಡಿ ಬೈಕ್ ಹಾಡಾರೆ ನಿಪ್ಪಂದೆ ಕೊಲುವನೆ ಜನ ನಿಕ್ಕು ತೂಕ ಆಂಡ ನಣಾಲ ಒಂಜಿ 2 ವರ್ಷ ಖರೀದು ಮಂತ್ ಕಾವಂತ ಆವಂದಿಯೇ ಮಾಮನ್ನ ಇಂಕ 2 ವರ್ಷ ಇಂಕು ಎಲ್ಲಂಜಿ ಮದಿಮೆ ಮನ್ಪ್ಲೆ ಅನ್ನೊಂಬೆ ಜ್ಯೋತಿಷ್ಯರು ಬಂತೇರು ನಿನ್ನ ಮೇಟ್ ಒಂಜಿ ಕುಲೆತ್ತ ಒಪ್ಪದ್ರುಂಡು ಬಂದು ಐನು ಪೂರ ಸರಿ ಮನ್ಪೊಡು ಸರಿ ಮಂತ್ರ ಬೊಕ್ಕನೆ ನಿಕ್ಕು ಮದಿಮೆ ಮಲ್ಪು ಗೊತ್ತಾಂಡ ಇಜ್ಜಿ ಮಾಮಣ್ಣ ಕುಲೆಗೆ ಅವಲೆಪ್ಪಡಿ ಅಂಜಿ ಇಂಕೊಂಜಿ ಮದಿಮೆ ಮನ್ಪ್ಲಿ ಕುಲೆಕ್ ಬೊಕ್ಕ ಬೊಡಿತ ನನ್ನ ಮನ್ಪುಗ ಆವಂದೆ ದಾದನ ನಿನ್ನ ಕುಸಾಲು ಅಂಜಪುರ ಆಪುಜಿ ಕುಲೆಕ್ ಮನ್ಪುನೆ ಪಂಡ ಕುಸಾಲತ್ತು ಕುಲೆಕ್ ಕುಲೆತ್ತಲೆ ಕಾನೆ ಪೊಡು ನಿನ್ನೊಟ್ಟಿಗೆ ಕುಲೆಕ್ ಮದಿಮೆ ಮಲ್ಪಾರ ಆಪುಂಡ
ఇజ్జే మామన్న ముందు ఒక ఎంచిన పోతుంది ఇంకెత్తే అంత కనెಲ್ಲ మది మది ఎంత బొక్క 4 ದಿನ ಕರಿದೆ ఇంట్లోంచి పొన్ను తూతాను రెడ్ అవుతాను ಇದಾಲ ಮಂಡಿಚ ಮಲ್ಪೋಚಿ ಏನಿತ್ತೆ ನಿಂದ ಪಂಡೆತ ಪೂರ ಕುಲೆತ್ತ ದೋಷನು ಏನ್ ಪೋದವಳು ಮಂತ್ರವಾದಿಗಳ ಪಾತಿರ್ದು ಪೂರ ಕರೆಕ್ಟ್ ಆಯ್ನಡ್ದು ಬೊಕ್ಕ ನಿಕ್ಕೊಂಜಿ ಪೊನ್ನಂತೂದು ನಿಕ್ಷೇಮ ಅಂತದು ಮದಿಮೆ ಮಲ್ಪೆ ಆವಂದ ಅವು ಮಮ್ಮಣ್ಣ ಅದೊಂಚೂರು ಬೇಗ ಮನ್ಪ್ಲೆ ಬಂದಿ ಈ ದಾಯಮಿ ತಮಸರ ಮನ್ಪುಗ ಉಂಟು ಯಪ್ಪ ಮಾಮಣ್ಣ ಹೊತ್ತೊಂಡೇದು ಮಾರೆ ಇತ್ತಿತ್ತಂಡ ಏತ್ಲಯೋ ಹೆಂಗು ಎಲ್ಲಂಜನ್ನ ಮದುವೆ ಉಂಡು ಪುರೇರ್ಲ ಬಲ್ಲೆ ಅವಿ ಬತ್ತದು ರಡ್ಡು ಗಮ್ಮತ್ತು ಉಂಡದು ಪೋಲೆ ಬಣ್ಣಗ ಎನ್ನಿಕ್ಲಿಗೆ ಒಂದು ಇನ್ವಿಟೇಷನ್ ಕೊರ್ಪೆ ಎನ್ನಿಕ್ಲಿಗೆ ಮದಿಮೆದ ಕಾಕಜಿ ಪೂರೇರ್ಲ ಬತ್ತದು ಮದ್ವೆಂಗಿದೀದು ರಡ್ಡು ಓನಸ್ ಉಂಡದು ಪೋದು ಇಂಕ ಬನ್ನ ರಡ್ಡು ಕವರ್ಲ ಪತ್ತೊಂದು ಬಲೆ ಬಂಡ ಕೊರೋನಾ ಟೈಮ್ ಅದೈತೆ ಕವರ್ಲ ಪತ್ತೊಂದು ಬಲೆವಿ ದಾಲ ಮರಪೊಚ್ಚಿ ಬಸ್ ಮಾತ್ರ ನಿಕ್ಲೆ ಅಂತೊಂದು ಬಲೆ ಈ ಸರ್ತಿ ದಾಲಜಿ ಕೊರೋನಾದ ಕೈ ಕಂಗಲಿ ಬೊಕ ಇತ್ತೆ ಪೂರ ಕೊರೋನಾದ ನೆಟ್ಟು ಪೂರ ನಮಕ್ ಬಾರಿ ಕಮ್ಮಿದ ಮದಿಮೆ ಪೂರ ನಂಚಿನಟ್ಟು ಮದಿಮೆ ದೆತ್ರಿ ಬಣ್ಣಗ ಕವರ್ ಪತ್ತೊಂದು ಬಾರಿ ಯಾರ ಮರಪೊಡ್ಚಾವಿ ಧನ್ಯವಾದಗಳು ಸೊಲ್ಮೇಲು ஓடு கரட்டு கம்புளதானி எருகிடத்தி சேசப்பன்னாக்கு மெடல் திக்குண்ட குஷியே தாவோ ಬೋಂಟೆ ದೇರ್ದು ಬೆಡಿ ಬುಟ್ಟ ವಾಸನ್ನಾಗ ಮುರುಗ ಪೂರ್ಣ ಗೇತ್ ಖುಷಿಯಾವೋ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ
ಎಡೆ ಬನ್ನಗ ಸುಡೆಕ್ ಸಂಕ ಕಟ್ಟನಗ ಜವನಿಯರು ಲೈನ್ ಪನಗ ಗಾಳೋಗು ಮೀನು ತಿಕ್ಕನಗ ಬೊಲ್ದು ಗಿಡಿಯಾಗ ಬಾಲ ಕಟ್ಟಿ ತಿಮ್ಮಪ್ಪನಗ ಕೋರಿದ ಕಟ್ಟಡು ಎದುರು ಬುಡ್ನಗ ಗೆಂದಿಂಡೆಂಜಾವೋ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನಾನ ಡೆನ್ನ ಡೆನ್ನಾನ ಯಾನಿತ್ತೆ ಒಂಜಿ ತುಳು ಪದ ಪಂಪೆ ಪಟ್ಟದ ಯಗುಲ ನಟ್ಟು ನಸಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡುಂದು ನಂಬೋನುಯ ನರಮಾನಿ ಕಾಸು ಮಲ್ಪುನ ಆಸೆನೆಯ ಆ ದೇವೆರ್ಡ ನಟ್ಟುನುಯ ಪ್ರೀತಿ ತ್ಯಾಗೋಡು ಬತ್ಕುಂಡ ಆಪುಂಡು ನಮ್ಮ ಪೊರ್ಲ ಜೀವನ ಪಟ್ಟದ ಯಗುಲ ನಟ್ಟು ನಸಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡುಂದು ನಂಬೋನುಯ ನರಮಾನಿ ಸ್ವಾರ್ಥೋದ ಸಂಗನು ಬುಡ್ದು ಎಡ್ಡೆಪ್ಪು ಬಯಕುಲಯ ಈ ಎಡ್ಡೆಪ್ಪು ಬಯಕುಲಯ ಧರ್ಮೋದ ಸಾದಿಡು ನಡತದು ನಿಷ್ಠೆಡು ಬದುಕುಲಯ ಈ ನಿಷ್ಠೆಡು ಬದುಕುಲಯ ಕಾಣಿಕಾದಿಂಜೆನ ದೈವ ಉಂತಿನ ನೆಲ ಒಂದು ಬಂಗಾರು ಸೇರಿ ಸತ್ವದ ಪೊರ್ಲುದ ಸ್ಥಾನ ಒಂದು ದೈವ ಶಕ್ತಿ ನಂಬಿಕೆಡೆ ನಂಬೋನು ಮಾತೆನಲ ಪಟ್ಟದ ಯಗುಲ ನಟ್ಟು ನಸಿತಿ ಬರುಯ ನರಮಾನಿ ದೇವೇರು ಪಂಪಿನ ಉಂಡುಂದು ನಂಬೋನುಯ ನರಮಾನಿ ಕಾಸು ಮಲ್ಪುನ ಆಸೆನೆಯ ಆ ದೇವೆರ್ಡ ನಟ್ಟನುಯ ಪ್ರೀತಿ ತ್ಯಾಗೋಡು ಬತ್ಕೊಂಡ ಆಪುಂಡು ನಮ್ಮ ಪೊರ್ಲ ಜೀವನ ಪಟ್ಟದ ಯಗುಲ ನಟ್ಟು ನಸಿತಿ ಬರುಯ ನರಮಾನಿ ಸೊಲ್ಮೆಲು ಕಟೀಲಪ್ಪನ್ ಸುಗ್ನ ಪದ ಪನೊಂದುಲ್ಲ ಮೈ ನಿಲ್ಲಿಕ್ಕೆ ಮಲ್ಲಿಗೆ
ಮೇಡಮ್ ಬಾರಿ ಪೊರ್ಲುಡೆ ಜೋಕುಲ್ನ ಚಾತುರ್ಪೂನು ನಮ್ಮ ತುಯ್ಯ ನನ್ನ ದುಂಬುಗು ಕರೆನ ತಿಂಗೋಲು ಆಯ್ನಂಚಿನ ಜೋಕುಲ್ನ ತೆಲಿಕೆ ನಲಿಕೆದ ಲೇಸ್ನು ಉದಿಪನ ಮಂತಿನಂಚಿನ ಡಾಕ್ಟರ್ ಕನರಾಡಿ ವಾದಿರಾಜ ಭಟ್ ಸರ್ ನಮ್ಮೊಟ್ಟು ಬಲ್ಲೇರು ಜೋಕುಲ್ನ ಕುರಿತಾದ ರಡ್ಡ ಆಶೀರ್ವಾದದ ಪಾತ್ರ ಕೇನುದಿಲ್ಲ ಸರ್ ದಯ ಮಂತದ ರಡ್ಡದ ಪಾತಿರ್ಲಿ ಡಾಕ್ಟರ್ ಕನರಾಡಿ ವಾದಿರಾಜ ಭಟ್ ಸರ್ ನಮ್ಮೊಟ್ಟು ಬಲ್ಲೇರತೆ ಸೊ ದಯಮಾಡಿ ಎರಡು ಪಾತ್ರ ಕೇಳೊಂದಿಲ್ಲ ಡಾಕ್ಟರ್ ಅನ್ಮ್ಯೂಟ್ ಮಂತ್ ಪಾತಿರಡು ಯಾರು ಪಾತ್ರ ಟ್ರೈ ಮಂತೊಂದಿಲ್ಲೇರಿ ಅನ್ಮ್ಯೂಟ್ ಮಂತ್ ಪಾತ್ರೆ ಹಲೋ ಅನ್ಮ್ಯೂಟ್ ಮಂತ್ ಪಾತ್ರೆ ಸರ್ ಕನ್ನಡಿ ವಾದಿರಾಜ ಭಟ್ ಸರ್ ನಮ್ಮೊಟ್ಟು ಬಿತ್ತನ ಎರಡು ಪಾತ್ರ ಕೇಳೋದಿಲ್ಲ ಅನ್ಮ್ಯೂಟ್ ಮತ್ತೆ ಪಾತಿರ್ಲಿ ಸರ್ ಹಲೋ ಹಾ ಸರ್ ಕೇನುಂಡು ಕೇನುಂಡ ಕೇಂಡು ಸರ್ ಮಾತ ನಮ್ಮ ತುಳು ಚಾವಡಿದ ಪದಾಧಿಕಾರಿಲೆಗ್ ತುಳು ಬಂಧುಲೆಗ್ ಬೊಕ್ಕ ತಿಳಿಕೆ ನಲಿಕೆ ಕಾರ್ಯಕ್ರಮ ಬಿಡ್ಡ ವೈವಿಧ್ಯಮಯ ಆಯ್ನ ಕಾರ್ಯಕ್ರಮ ಕುಂದು ಪುನಃ ಜೋಕ್ಲೆಗ್ ಮಾತರೆಗ್ಲ ಸ್ವಲ್ಪ ನಮ್ಮ ತುಳು ಭಾಷೆಡ್ ಇಂಚಿನ ಒಂದು ಕಾರ್ಯಕ್ರಮ ನಿಜವಾದ ಅಂಡಲ ಹೊಸ ಪ್ರತಿಭೆಲೆನಿ ಇದು ನಂಗೆ ಪರಿಚಯ ಮಲ್ತು ಕೊರೊಂದುಂಡು ಅಂಚನೆ ತುಳು ಜೋಕ್ಲೆ ಪದಕ್ಲೆಡ್ಲ ಕೆಲವು ಹೊಸ ಸೃಷ್ಟಿಲ ಒಂದುಂಡು ನಮ್ಮ ಸಾಹಿತ್ಯಡು ಜೋಕ್ಲೆ ಸಾಹಿತ್ಯ ಅಥವಾ ಜೋಕ್ಲೆ ಪದಕುಲು ಅವು ಸುರೂಟು ರಚನೆ ಆವುಡಾಯಿನ ದಾಯಿಗನ್ನಾಗ ಇನ್ನಿತ ಜೋಕ್ಲೆ ಎಲ್ಲದ ಜವಣೆರಾಪೆರು ಎಲ್ಲದ ತುಳು ಚಾವಡಿದ ಎಡ್ಡೆ ಇಂಚಿನ ಈತ ನಮ್ಮ ಒಂಜಿ ಕಾರ್ಯಕ್ರಮ ಮತ್ತೊಂದಲ್ಲ ಅವೆನ್ನು ಮಾತು ಸಂಘಟನೆ ಮಲ್ಪನಗಳು ಆಪೇರು ತುಳು ಸಾಹಿತ್ಯದ ಬುಲೆಚಿಲಿಗಲ ಅಕುಲು ಮಾತ ತಮ್ಮ ತಂಗ್ಲ ಉಂದೆನಿ ಸಹಾಯ ಮಲ್ಪೇರು ಅಂಚ ಜೋಕ್ಲೆಡ ಈ ರೀತಿದ ಒಂದು ಚಟುವಟಿಕೆ ಮಲ್ಪುನ ಜೋಕ್ಲು ನೆಟ್ಟು ಇನ್ವಾಲ್ವ್ ಆಪಿ ಲೆಕ್ಕ ಮಲ್ಪುನ ಒಂದು ಭಾರಿ ಎಡ್ಡ ಕಾರ್ಯಕ್ರಮ ಒಂದು ನಮ್ಮ ತುಳು ಸಾಹಿತ್ಯ ತುಳು ಭಾಷೆದ ಸಾಹಿತ್ಯದ ಬೇರಿನ ಬಲ ಮಲ್ಪುನ ಅಂಚನೆ ತುಳು ಸಾಹಿತ್ಯದ ಮಲ್ಲ ಮರನ್ ಬುಲೆಪಾದು ಗಟ್ಟಿ ಮಲ್ಪುನ ಬೇತ ಶಾಖೆಲೆಡ್ ಪೂವು ಪರಂದು ಮಾತ ಪುಟ್ಟ ಅವನ ಒಂದು ಎಡ್ಡ ಕಾರ್ಯಕ್ರಮ ಇಂಚಿನ ಕಾರ್ಯಕ್ರಮ ಎಡ್ಡ ಯಶಸ್ವಿ ಆವಡು ಎಂದು ಈ ಸಂದರ್ಭಡು ಯಾನು ಮಾತೆರೆಗಲ ಒಂದು ಎಡ್ಡೆ ಎಣ್ಣುವೆ
ಅಂಚನೆ ಯಾನ್ಲ ಇತ್ತೆ ಕೆಲವು ದಿನದ ದಿಂಚಿ ಕೆಲವು ಜೋಕ್ಲೆ ಸಾಹಿತ್ಯನ ರಚನೆ ಮಲ್ತೊಂದುಲ್ಲ ಅವು ಸಂದರ್ಭ ಬನ್ನಾಗ ಅವೇನಿ ಮಾತೆರ್ನ ತುಳುವೆರೆಗೆ ಪರಿಚಯ ಮಲ್ಪುವೆ. ಅಂಚನೆ ನಮ್ಮ ತುಳು ಸಾಹಿತ್ಯ ತುಳು ಭಾಷೆ ಒಂದು ಎಡ್ಡ ರೀತಿಡು ಗುಲೆಬಡು ಜೋಕ್ಲೆಡ ಎಡ್ಡ ಒಂಜಿ ಉತ್ಸಾಹ ಉಮೇದು ಪುಟ್ಟಡು ಒಂದು ಪಂಡದು ಈ ಸಂದರ್ಭಡು ಮಾತೆರೆಗ್ಲ ಎಡ್ಡ ಎಣ್ಣುವೆ ಮಾತ ಎಡ್ಡಾವಡು. ಸೊಲ್ಮೆಲು ಸರ್ ಇರ್ ಪಲ್ಲೆಕನೆ ಈರು ಬರತಿನಂಚಿನ ತುಳು ಸಾಹಿತ್ಯನ ತೂಯರೆ ಕೇನರೆ ಎಂಕುಲ್ಲ ಕಾತೊಂದುಲ್ಲ ಈ ನಂಚಿನ ಹಿರಿಯರ್ನ ಆಶೀರ್ವಾದ ಮಾರ್ಗದರ್ಶನ ಎಂಕ್ಲೊಟ್ಟಿಗೆ ಏಪ್ಪಲ ಇಪ್ಪೊಡೊಂದು ಕೇನೊಂದು ನನ್ನ ದುಂಬುಗು ಜೋಕುಲ ಚಾತುರ್ಪುದಂಚಿ ನಮ ಪೋಂದುಲ್ಲ ನನ್ನ ದುಂಬುಗು ನಮನಮು ಬರೊಂದುಲ್ಲೆರ್. ರಿಶ್ವಿ ಆರ್ ಶೆಟ್ಟಿ, ಸನ್ನಿಧಿ ಜೆಎನ್, ಶಿವಮನ್ಯು ಕಾರಂತ್, ಮನ್ವಿತ್ ಅಂಚನೆ ಚೈತನ್ಯ ಜೋಕುಲ್ ದಾನ ಮಂತೊಂದುಲ್ಲೆರ್ ಕೇಂಡ ತುಳುನಾಡದ ಮನದ ಕಾರ್ಮಿಕದ ದೈವದ ಬಗ್ಗೆ ಒಂಜಿ ಎಲ್ಲಿಯ ನಲಿಕೆ ಅಂಚನೆ ಭಜನೆ, ಅಂಚನೆ ಯಕ್ಷಗಾನದ ಭಾಗವತಿಕೆ, ಅಂಚನೆ ವಂದನೆ ವಂದನೆ ಪನೊಂದು ಭಜನೆ, ಡೆನಾನ ಡೆನಾನ ಪನೊಂದು ಆಟಿಕೆಲಿಂಚನ ನಲಿಕೆ ಜೋಕುಲ್ನ ಚಾತುರ್ಪುಲು ಇತ ನಮದುಂಬು. ತುಳುವೆರೆ ಚಾವಡಿ ಬೆಂಗಳೂರಿನ ಕ್ರೀಡೆ ಸೊಮ್ಮೆನು ಯಾನೆಲ್ಲ ಪ್ರೀತಿದ ಯಾನಿಯ ಶೆಟ್ಟಿ ಯಾನಂಕಲು ಕೊಂಚಿ ಕೊತ್ತೆ ಪನ್ನೀರು ಹೋಗಿದ್ರೆ ಇಂಕೊಂಚಿ ಅಜ್ಜಿ ಬಂದಿರುತ್ತಾರೆ ಐನ ಮತ್ತೆ ನೀವು ಬಂದಿರ್ತಾರೆ ಅದು ಒಂಜಾನಿ ಕ್ಲೇಡಿತ ಬಂಪೆ ಅವೇ ಕಕ್ಕನ ಪಿರ ಗುಬ್ಯಕ್ಕನ ಶುರುಮಂತ ಒಂಜಿರುಡು ಗುಬ್ಯಕ್ಕನ ಕಕ್ಕೆಕ್ಕನ ಅಂದಿದ್ದರಿಗೆ ಗುಬ್ಯಕ್ಕನ ಇಲ್ಲ ಮಣ್ಣಿಡ್ದು ಮಂತನ ಆದಿತ್ತನಿಗೆ ಕಕ್ಕೆಕ್ಕನ ಇಲ್ಲ ಅಮ್ಮಿಡ್ದು ಮಂತನ ಆದಿತ್ತನಿಗೆ ಒಂಜಿ ದಿನ ಅಂಚನೆ ಜೋರು ಬರ್ಸತ್ತನಿಗೆ ಅಂಚನೆ ಕಕ್ಕೆಕ್ಕನ ಇಲ್ಲ ನೀರು ಚೋರಾದ ಪೋಂಡಿಗೆ ಅಂಚ ಕಕ್ಕೆಕ್ಕಗ ಬಾರಿ ಬೇಜಾರೊಂದಿಗೆ ಅಂಚೆ ಕಕ್ಕೆಕ್ಕ ಸೀದಾ ಗುಬ್ಯಕ್ಕನಿಲ್ಲಡೆ ಪೋಯರಿಗೆ ಗುಬ್ಯಕ್ಕ ಬಕೇಂದ್ರ ಪೋನ ಗುಬ್ಯಕ್ಕ ಪಂಡೇರಿಗೆ ಯಾನು ಜೋಕುಲೆನು ಜೆಪ್ಪ ಒಂದುಲ್ಲೆ ನಾನು ಹೊರಬಟ್ಟೇರಿಗೆ ಕಕ್ಕೆಕ್ಕ ಗುಬ್ಯಕ್ಕ ಬಕೇಂದ್ರ ಪೋನ ಗುಬ್ಯಕ್ಕ ಪಂಡೇರಿಗೆ ಯಾನು ಜೋಕುಲೆನು ಮೀಪ ಒಂದುಲ್ಲೆ ನಾನು ಹೊರಬಟ್ಟೇರಿಗೆ ಕಕ್ಕೆಕ್ಕ ಅಪ್ಪಗ ಗುಬ್ಯಕ್ಕ ಬಾಕಂದರಿಗೆ ದಾನೆಯ ಕಕ್ಕೆಕ್ಕ ಈ ಮೂಲು ಅವು ಅವೆಲ್ಲ ಇಲ್ಲ ಪುಡಿ ಅದು ಉಂಡು ಅಂಚಿಗೆ ಬರ್ತೀನಿ ಅಂಡಿ ಓಲ್ ಜಪ್ಪ ಗೋಡೆದ ಬರುತ್ತೆ ಜಪ್ಪನ ಬೇಕಾ ಗೋಡೆನ ಮಿತ್ತು ಬುಂಡ ಅಂಚಂಡ ಫ್ಯಾನ್ ದಾಟಿಟ್ಟಾಳ ಜಪ್ಪನ ಬೇಕಾ ಫ್ಯಾನ್ ಏನ ಮಿತ್ತು ಬುಂಡ ಅಂಚಂಡ ತೊಟ್ಟಿಲ್ಲ ಅಡಿಟಾಳ ಜಪ್ಪನ ತೊಟ್ಟಿಲೇನ ಮಿತ್ತು ಬುಂಡ ತೊಟ್ಟಿ ಉಳ್ಳಾಳ ಜಪ್ಪನ ತೊಟ್ಟಿ ಧೂಳು ಜಪ್ಪ ಮೆಲ್ಲ ಜೋಪನಿಂದ ಹೌ ಅಜ್ಜ ತೊಂದಿತ್ತರಿಗೆ ಸೌಂಡ್ ಆಗ್ತನಿಗೆ ಗುಬ್ಯಕ್ಕ ಕೇಂದ್ರಿಗೆ ದಾದ ಅವು ಶಬ್ದ ಅವು ಅಂಚಿಗೆ ದಡ್ಡಿ ಚಕ್ಕುಲಿ ಹೊಂದಿತ್ತೆ ಅಂಚಿನ ಹೊಂದಿತ್ತೆ ನನ್ನ ಜಪ್ಪು ಯಾರು ಅವಾದ ಬಲ್ಪುಗು ಸುಮಾರು ಬಲ್ಪ್ ಇತ್ತನಿಗೆ ಅಪ್ಪಗ ಕಕ್ಕೆಕ್ಕ ಬೇಗ ಮುಲ್ಪ ಬಂದು ಪೋದು ಬಿಟ್ಟು ಬಂದರಿಗೆ ಜೋಕುಲೆಲ್ಲ ತೆತ್ತೊಂದು ಪೋದಿತ್ತರಿಗೆ ಅವಾದ ಗುಬ್ಯಕ್ಕ ತೂಯರಿಗೆ ಯಾರ ಬಾರಿ ಉಪಕಾರ ಮತ್ತೆ ಅಲ್ಲಿ ಇಲ್ಲಡಿತ್ತದು ಮೂಡ ಅವರಿಗೆ ಬೆಂಚಿನಂದು ಮಲ್ಪಂದು ಅಪ್ಪಗನೆ ಅರಿಗೊಂಚಿ ಗೆಡ್ಡೆ ಉಪಾಯ ಬತ್ತಂದಿಗೆ ಆರು ಕಾರದ ಮುಂಚಿದ ತಿರಿರಿಗೆ ಐನು ಚೋಕುಡೆ ಕಡೆದು ಐನ ಉಂಡೆ ಮಾರಿಯರೆ ಸುರಂತರಿಗೆ ಚೀಪೆದ ಉಂಡೆ ಅಪ್ಪಗ ಕಕ್ಕೆಕ್ಕ ಬತ್ತರಿಗೆ ದಾಟೆಲ್ಲ ಗುಬ್ಯಕ್ಕ ಇಂಕಳಂಜು ಗುರು ದು ಚೀಪೆದ ಉಂಡೆ ಬಾಲ ಇನ್ನ ದೊಂಡೆಗೆ ಕೊಡ್ಬೆ ದೊಡ್ಡೆ ಕೊಡಿರಿ ಅಪ್ಪ
शब्द भारी उपकार अन्याय मंतनेक गुप्यक तक्क शिक्षे कुरियड अंचने ओडु इंक नव्वे आसे इत्तुंड थैंक यू तेरियोडु सत्यद तुडैन तेरियोडु सत्यद तुडैन तेरियोडु नागिन कले विघ्नेश्वराय नमः। ओम एकदन्ताय नमः। ओम वक्रतुण्डाय नमः। Danana.
ಗಣಪತಿ ದೇವರೇಗು ವಂದಾಣೆ ವಂದಾಣೆ ಸೊಂಡಿಲದ ತರೇಕ್ ಮೋಕೆದ ಗಣಪತಿ ದೇವರೇಗು ಮೋಕೆದ ಗಣಪತಿ ದೇವರೇಗು ಉದ್ದ ಉದ್ದ ದಾಡೆ ಉಂಡು ಬಾರಿ ಪೊರ್ಲು ತರ ತರ ಆಣೆ ರೂಪ ಏತು ಪೊರ್ಲು ಉದ್ದ ಉದ್ದ ದಾಡೆ ಉಂಡು ಬಾರಿ ಪೊರ್ಲು ತರ ತರ ಆಣೆ ರೂಪ ಏತು ಪೊರ್ಲು ಮೂರ್ತಿ ಬಾರಿ ಇಲ್ಲವೋ ಕೀರ್ತಿ ಬಾರಿ ಇಲ್ಲವೋ ಊರೋಡೆ ಸೊನ್ಮೆಲು ಎನ್ನ ಪುದರ್ ಮನ್ವಿಟಿಕೆ ಎನ್ನ ಊರು ತುಂಬೆ ಪೆಲಬೈ ಎನ್ನ ಪ್ರಾಯ 9 ವರ್ಷ ಯಾನ್ 4ನೇ ತರಗತಿ ವಂದಾನೆ ವಂದಾನೆ ಸೊಂಡಿಲ್ದ ತಲೆಗು ಪ್ರೀತಿದ ಗಣಪತಿ ದೇವರೇಗು ಪ್ರೀತಿದ ಗಣಪತಿ ದೇವರೇಗು ವಂದಾನೆ ವಂದಾನೆ ಸೊಂಡಿಲ್ದ ತಲೆಗು ಪ್ರೀತಿದ ಗಣಪತಿ ದೇವರೇಗು ಪ್ರೀತಿದ ಗಣಪತಿ ದೇವರೇಗು ಉದ್ದ ಉದ್ದ ದಾಡೆ ಉಂಡು ಬಾರಿ ಪೊರ್ಲು ತರ ತರ ಆನೆ ರೂಪ ಏತು ಪೊರ್ಲು ಉದ್ದ ಉದ್ದ ದಾಡೆ ಉಂಡು ಮಾತೆರುಳ ಸೊಲ್ಮೆಲು ಎನ್ನ ಪುದರ್ ಚೈತನ್ಯ ಯಾನ್ ನನ್ನ ಸಾಂಗ್ ಡ್ಯಾನ್ಸ್ ಮಂತದುಲ್ಲ ஓடு கரட்டு கமுளதானி எருகிடத்தி சேசப்பன்னாது மெடல் திக்கிண்ட குஷியே தாவோ ಬಲೆ ಪಾಡು ಮೀನು ಬಂದದು ಮಾರೆರದ್ದು ಸತ್ತೆಡತು ನಗ ಗಜಿಕು ಬಂದದು ತಿಂದೆಂಡೆ ಚಾವೋ ಜೋಕುಲ್ಲ ತೆಲಿಕೆ ನಲಿಕೆ ತುಯರೆ ಬಾರಿ ಪೊರ್ಲು ದಾದೆಕ್ ಪಂಡ ಆ ತೆಲಿಕೆ ನಲಿಕೆಡು ಒವ್ವೆ ಕಲ್ಮಶ ಇಪ್ಪುಜಿ ಶುದ್ಧ ಉಡಲ್ದ ಜೋಕುಲನೆ ದೇವರಿಂದೆ ಪಂಪೇರು ಇಂಚಿತಿ ಜೋಕುಲ ತೆಲಿಕೆ ನಲಿಕೆದ ಪ್ರತಿಭೆಲೆಗ್ ಬೆರಿಬೊಟ್ಟುನ ಕಾರ್ಯಕ್ರಮ ಒಂದು ಆವೊಂದುಂಡು ಪಂಡದು ಹೆಮ್ಮೆ ಆಪುಂಡು ಪೆರ್ಮೆ ಆಪುಂಡು ಪನೊಂದು ನನ್ನ ದುಂಬುಗು ನಮ್ಮ ದುಂಬು ಬರಲೇರು ಪ್ರಾಪ್ತಿ ಕೋಟಿಯಾನ್ ಶೋಭಾ ಆದ್ಯ ಭಂಡಾರಿ ಅಶ್ವಿನ್ ಕುಮಾರ್ ನಿರೀಕ್ಷಾ ಅಂಜನೆ ಹಿತೇಶ್ ಜೋಕುಲ್ ದಾದ ಮಂತೊಂದುಲ್ಲೇರು ಪಂಡ ಎಕ್ಕ ಸಕ್ಕ ಪಂಪಿನ ಪದ್ಯಗ ನಲಿತೊಂದುಲ್ಲೇರು ಭಜನೆ ಮಂತೊಂದುಲ್ಲೇರು ಆಟಿಕೆಲಿಂಜನ ಪದ್ಯಗ ಪದ ಪನೊಂದುಲ್ಲೇರು ಅಂಚನೆ ಡೆನಾನಾಡೆ ನನ್ನ ಭಜನೆ ಪನ್ನದು ನಮ್ಮ ಮಾತಿರೆಲ್ಲ ರಂಜಿಸಲೇರು ಜೋಕುಲ ಚಾತುರ್ಪುಲು ಇತ್ತೆ ನಮ್ಮದು ಪಪ್ಪನಾಡುದ ದೇವಿ ದುರ್ಗೆ ಬ್ರಹ್ಮರತನು ಏರೊಂದು ದೇವಿ ಬತ್ತಿರು ಮಾತಾ ಧರ್ಮದ ಕುಲುಲ ಮಾತಾ ಭಕ್ತಿರು ಸೇಡ್ದು ರತನು ವೈಪುಗ ನಮ್ಮ ರತನು ವೈಪುಗ ದೇವಿನ ಸ್ಮರಣೆ ಮಲ್ಪುಗ
ಝನಕ್ ಗೆಜ್ಜೆದ ಶಬ್ದ ಕೇಂಡರ ಕಟಿಲು ದಪ್ಪೆ ಬರ್ಪಿನ ಪೊರ್ಲು ತೂತರ ಕಷ್ಟ ಕಳೆದು ಇಷ್ಟವರನು ಕೊರುವೆರಿಗೆತ್ತ ಕಾರ್ಣಿಕ ದಿಂಜಿನ ಅಪ್ಪೆ ಕಟಿಲೇಶ್ವರಿ ಝನಕ್ ಝನಿಕೆ ದುರ್ಗಾಂಬಿಕೆ ಜಗದಂಬಿಕೆ ಭ್ರಮರಾಂಬಿಕೆ ನುಪ್ಪು ಕುರ್ದು ನಿತ್ಯೊಲ ಕಾತೊನ್ಮೆರು ಝನಕ್ ಝನಕ್ ಗೆಜ್ಜೆದ ಶಬ್ದ ಕೇಂಡರ ಕಟಿಲು ದಪ್ಪೆ ಬರ್ಪಿನ ಪೊರ್ಲು ತೂತರ ಕಷ್ಟ ಕಳೆದು ಇಷ್ಟವರನು ಕೊರುವೆರಿಗೆತ್ತ ಕಾರ್ಣಿಕ ದಿಂಜಿನ ಅಪ್ಪೆ ಕಟಿಲೇಶ್ವರಿ ಝನಕ್ ಝನಕ್ ಗೆಜ್ಜೆದ ಶಬ್ದ ಕೇಂಡರ ಕಟಿಲು ದಪ್ಪೆ ಬರ್ಪಿನ ಪೊರ್ಲು ತೂತರ
ತುಳುವ ಮನ್ನದ ಜೋಕುಲ್ನ ಪ್ರತಿಭೆಯಲ್ಲಿ ತೂನಗ ತುಳುವ ಮನ್ನದ ಪೆರ್ಮೆಗ್ ನನ್ನ ಲಾತ್ ಗರಿ ಸೇರಿ ನುಂದೆ ಪನೊಲಿ ನನ್ನ ನಮ್ಮ ದುಂಬು ಬರೊಂದುಲ್ಲೆರು ಭೂಮಿಕಾ ಬಿ, ಅವೀಕ್ಷಾ ಉಮೇಶ್ ಹೆಗ್ಡೆ, ಶ್ರೇಯಾ ಕೆ ಬಂಗೇರ, ಭುವನ, ಲೇಖನ ಅಂಚನೆ ತಕ್ಷೀಲ್ ಎಂ ದೇವಾಡಿಗ ಜೋಕುಲ್ ದಾದ ಮಂತೊಂದುಲ್ಲೆರು ಪಂಡ ಎನ್ನ ತುಳುನಾಡು ಪಂದದು ಪದ್ಯ ಪನೊಂದುಲ್ಲೆರು, ಯಕ್ಷಗಾನ ಮಂತೊಂದುಲ್ಲೆರು, ಅಮ್ಮನ ಬಗ್ಗೆ ಭಾಷಣ ಮಂತೊಂದುಲ್ಲೆರು, ಭಜನೆ ಮಂತೊಂದುಲ್ಲೆರು ಅಂಚನೆ ತುಳುನಾಡದ ವರ್ಣನೆ ಮಂತೊಂದುಲ್ಲೆರು ಜೋಕುಲ್ನ ಚಾತುರ್ಪುಡು ಇತ ನಮ್ಮದು. ಎನ್ನ ಕುದರು ಭೂಮಿಕಾ ಬಿ. के ಪೂಲವರ್ಣೋದ ಮನ್ನದ ಬಣ್ಣದ ಎನ್ನಾಯಿ ತುಳುನಾಡು के ಪೂಲವರ್ಣೋದ ಮನ್ನದ ಬಣ್ಣದ ಎನ್ನಾಯಿ ತುಳುನಾಡು ಪಚ್ಚೇದ ಪಜಿರದ ಗುಟ್ಟಿದ ಕುಮೆರದ ಪಚ್ಚೇದ ಪಜಿರದ ಗುಟ್ಟಿದ ಕುಮೆರದ ಎನ್ನಾಯಿ ತುಳುನಾಡು ಎನ್ನಾಯಿ ತುಳುನಾಡು ಕೆ ಪೂಲವರ್ಣೋದ ಮನ್ನದ ಬಣ್ಣದ ಎನ್ನಾಯಿ ತುಳುನಾಡು ಕೆ ಪೂಲವರ್ಣೋದ ಮನ್ನದ ಬಣ್ಣದ ಎನ್ನಾಯಿ ತುಳುನಾಡು ತಾರೆದ ಭಾರೆದ ಕಂಗದ ತೋಟೋದ ಪೊರ್ಲುದ ಈ ಬೂಡು ತಾರೆದ ಭಾರೆದ ಕಂಗದ ತೋಟೋದ ಪೊರ್ಲುದ ಈ ಬೂಡು ತೋಡುದ ಸುದೆತ ಪಾಯದ ಕೆದ ತೋಡುದ ಸುದೆತ ಪಾಯದ ಕೆಗುತ ನೀರದ ನಿಧಿ ಮೂಲು ಎನ್ನಾಯಿ ತುಳುನಾಡು ಕೆ ಪೂಲವರ್ಣೋದ ಮನ್ನದ ಬಣ್ಣದ ಎನ್ನಾಯಿ ತುಳುನಾಡು ಪೇರಡು ಪುಂಡೋಡು ನಾಗಗು ತಂಬಿಲ ಬೆರ್ಮೇರೆ ನಿಲೆ ಉಂಡು ಕೋಲಾದ ನೇಮದ ಬಂಡಿ ತೆರದ ಕೋಲಾದ ನೇಮದ ಬಂಡಿ ತೆರದ ಜಾತ್ರೆಗ ಕುದಿ ಉಂಡು ಎನ್ನಾಯಿ ತುಳುನಾಡು ಕೆ ಪೂಲವರ್ಣೋದ ಮನ್ನದ ಬಣ್ಣದ ಎನ್ನಾಯಿ ತುಳುನಾಡು ಪಚ್ಚೇದ ಪಜಿರದ ಗುಟ್ಟಿದ ಕುಮೆರದ ಪಚ್ಚೇದ ಪಜಿರದ ಗುಟ್ಟಿದ ಕುಮೆರದ ಎನ್ನಾಯಿ ತುಳುನಾಡು ಎನ್ನಾಯಿ ತುಳುನಾಡು ಎನ್ನಾಯಿ ತುಳುನಾಡು. ಐದು ಮುರ ನಿಂದು ಪಂಡಲ ಅವು ಸೋಕಾತು ವೆಲ್ಕಮ್ ಸ್ಪೀಚ್.
ಬಪ್ಪ ನಾಡದ ದೇವಿ ದುರ್ಗೆ ಬತ್ತೆರು
ನಂಬುದು ನೀನನೇ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸಂದವೇ ತೆಂಕಾಯಿ ದಿಕ್ಕಗೆ ಮೋನೆನ ಪಾಡದು ಕುಲ್ದಿನ ಲೋಕದ ಮಮಲ ಶಕ್ತಿಯೇ ನಂಬಿನ ತರೆಕಲ ಸರಿ ಮುಂಬುನು ಸೇರಾದು ಕೊರ್ಪಿನ ಗಣದುಲ್ಲಯ ಈ ಮೋ ಕೆಡೊಲಿದು ಅಭಯ ಕೊರ್ಲ ಬೊಟ್ಟಜ್ಜ ನಂಬುದು ನಿನನೇ ದುಂಬು ಸುಗಿಪುವೆ ಕೈ ಮುಗಿದು ಸಾರ ಸಂದವೇ. ಥ್ಯಾಂಕ್ ಯು. ಗುಂಡು ಕಲ್ಲು ಪೊಡಿಯನ ಪೆತ್ತ ಕಂಜಿ ಸೈಯಂಗುಲನ ಗರ್ಭವತಿ ಪನ ಗರ್ಭ ಉಡೆರ್ನಗ ಸತ್ಯತ್ತಿನ ಒತ್ತುದು ಬಾಯ್ತಿನ ಬೆಳಗನಗ ಗಟ್ಟೊಡ್ಸಿರಿ ಮುಡಿ ಸಮುದ್ರೋಡ್ಸಿರಿ ಪಾದ ಆನ ತಡೆದು ಪೊನ್ನ ನೆರೆಕು ನಾಲ್ಕು ಕಾರ್ ನಡೆದು ಎರಡು ಕಾರ್ನರ ಮಾಣಿ ಮುಟ್ಟು ನಮ್ಮನ್ ಕಾಪುದೀದು ಕಾತೊಂದು ಬರ್ಪಿಂಚಿನ ನಮ್ಮ ತುಳುನಾಡ್ದ ಸಾರಾ ಮಾಣಿ ದೈವಲೆಗು ನೀಟ ಚೆಂಡಾಟ ಕೊಕ್ಕೋಡು ಅಂಕ ಕಟ್ಟೋಡು ಹಟ್ಟ ಸಾಜೋಡು ಸ್ಥಳ ಬುಡೋಡು ಬಂಡಿ ಬರಪೋಡು ಚೆಂಡನ ಬುಡೋಡು ಗಂಡನ್ ದಂಜೋಡು ಪೋಪೆರ ಅದ್ಲೆ ಬಡುದಾತಿ ಪೆಟ್ಟು ಬಲ್ಲುದಾತಿ ಕಟ್ಟ ಮಾಡುದು ಅಧರ್ಮ ಅಳಿದುದು ಧರ್ಮ ಮೇರೆ ಪಾವನಂಚಿನ ಕಾರ್ಮಿಕ ಚಿತ್ತೋಗ ಜಿಡ ಅರಕ್ತದ ಕಾಪುನ ಕಾರ್ಮಿಕರನ್ನೆಲ್ಲ ನಮ್ಮ ತುಳುವಪ್ಪನ ಉಡಾಲು ತುಳುವಪ್ಪನ ಉಡಾಲು ಅವು ಕರುಣದ ಕಡಾಲು ಅಂಚಿತಿನ ಅಪ್ಪನ ಮತ್ತೆಂಡು ಪುಡುದು ಬೆಳ್ತಿನ ನಮ್ಮನೇ ಧನ್ಯ ಪಟ್ಟೊಂದು ಅಕೇರಿಗು ಎಂಗ ಬಾರಿ ಇಷ್ಟ ಅಂಚಿನ ದೈವ ದೇವನ ನುಡಿಕು ಪಂಡೊಂದು ಎನ್ನ ಪಾತೆರಾಗ ಮುಗಿತ್ತಲ್ಲ ಚುಕ್ಕಿದಿಬ್ಬೆ ಸ್ವಾಮಿನ ಧರ್ಮ ಪತ್ತೊಂಡ ತಿತ್ತು ಪುಂದನ ಆಧಾರ ಪತ್ತೊಂಡ ಅಧಿಕಾರ ಸ್ಥಾನ ಮೆರೊಂದು ಪುನಃ ಮಗಳಿನ್ ಮಲ್ಲ ಮಲಿಂಗೇಶ್ವರ ಮಾತನ ಪತಿನ ದೇವನ ಚಿತ್ತ ಪತ್ತೊಂಡ ವರಿಕುಮಾರ್ನ ಅಪ್ಪನ ಪತ್ತೊಂಡ ಕರತರಿ ಬಾಪುನು ಅನ್ನು ಮತ್ತೊಂಡ ಏಲ್ವೆ ಸಿರ್ಕ್ಲೇನ್ ಒಡಂಬಡಿಗೆ ಅಂತೊಂಡ ವರಿಕುಮಾರ್ನ ಚಿತ್ತ ಪತ್ತೊಂಡ ಇನ್ನಿಗನ ಜಾಗದ ಮಡಸ್ಥಾನದ ಬಲ್ಲಂ ಪತ್ತೊಂಡ ಮಾಯ ಸ್ಥಾನ ಮುಡಿಯ ದೈವಸ್ಥಾನ ಆಗುತ್ತೆ ದೈವಸ್ಥಾನ ಮುಡಿಯ ರಾಜಸ್ಥಾನ ಆಗುತ್ತೆ ರಾಜಸ್ಥಾನ ಮುಡಿಯ ನ್ಯಾಯಸ್ಥಾನ ಆಗುತ್ತೆ ಸಂಸಾರ ಗದೆ ಕೊಂಡ್ಮಿಂಚಿನ ಪತ್ತುಡು ಮೂರು ಬಾಲ್ದ ಕತ್ಲೆಯಲ್ಲೆತ್ತುಕೊಂಡಾಡೊಂಡ ಬುರ್ತುಬರ್ ಕತ್ಲೆಯಲ್ಲೆತ್ತುಕೊಂಡಾಡೊಂಡ ನಾನು ನಮ್ಮಿಂಚಿ ಬರ್ತೇಳ ಪಂದವೈದ್ನ ಗುರುವಂತ ಪನ್ನಂದ ವೈದ್ನ ಗುಲ್ಜಿಂಚಾದುಪ್ಪು ಮೂರು ಬಾಲ್ ತಂದಿದ್ದಾಯ ಗುಂಡಡಿತ್ತೆ ಅಸ್ರನೆ ಬಲ್ಯ ಬಲ್ಪಿ ಬಲ್ಯ ಮೊಯ್ಯ ಬಲ್ಪಿ ಸೇನವಿ ಬನಿ ಬಲ್ಪಿ ಪೂಜಾರಿ ಬಂದಾರ ಗೋರಿ ಕೊಟ್ಟಾರಿ ದೇವರೇ ಮಲ್ಲಿಗೆ ಸೇರಿಗಾರಿ ಒರಿ ಅಂದು ಒರಿ ಹತ್ತು ಪಂಡ್ರ ಒಂದು ಲೆಪ್ಪು ಗುರ್ರಾಸಿ ಮನ್ಸ ರಾಜ ಅಬಾದ ಬಂದ ಕೊಡ್ಪೆ ಇನ್ಯಾನ ದೇವಲಕ ಬತ್ತು ದೇವಲಕ ಪೋಪಿಂಚಿ ದೈವ ಇನ್ಯಾನ ಮದಿಮಾಲಕ ಬತ್ತು ಮದಿಮಾಲದ ಲಕ ಪೋಪಿಂಚಿ ದೈವ ಇನ್ ಸಂಸಾರದ ಆನ್ಯಾಯದು ಜೋಗೋಡ್ ತೀರ್ಮಾನ ಕೊರ್ರ ಅಂತ ಕೊಡಲ್ಲ ಮಾಡ್ ತೀರ್ಮಾನ ಕೊರ್ವೆ ಇನ್ ಮಾಶಿಷ ಬಡುತ್ತನಲ್ಲ ಮಾಶಿಷ ಜಡಡಿತ್ತುಂಡ ಮಾಣಿಕ್ಯೋಡು ವಾಡಿ ಚಿಂದು ಬರ್ಪಾವ ಪಾಡಿ ಮಿತ್ತುಗು ಮುಡ ಬರ್ಪಾವ ಮಾದಯರುಗೂ ಬರ ಬರ್ಪಾವ ಗೆಂಡದ ಬಡ್ಸುಗೂ ಕರ್ಪದ ಕಡೆಯದು ಕಂಚಿನ ಕೋಟೆಗೂ ಕರ್ಪದ ಬೇರೆಯದು ಮುಲ್ಲದ ಬುದೆಗೂ ಪೂತ ಮದ ತುಂಬಾವ ಮಾಡ್ಗಪ್ಪ ಮಾದ ಮದಿ ಮುಕ್ಕರ್ಯ ಜೋಕುಲ್ ಪಂಡಿ ಲೆಕ್ಕನೆ ಅಮ್ಮನ ಬಗ್ಗೆ ಪಂಡಿ ಲೆಕ್ಕನೆ ಉಪ್ಪಿಗಿಂತ ಬೇರೆ ರುಚಿ ಇಲ್ಲ ತಾಯಿಗಿಂತ ಬೇರೆ ಬಂಧು ಇಲ್ಲ ಪಂಡಿದ ಪಾತ್ರನೇ ಉಂಡು ಅಂಚಿನ ಮಾತನ ಮತ್ತುಲು ಬೇರೆಗ್ ಅಪ್ಪೆರ ಸ್ಥಾನ ಡಿಪ್ಪುನು ತುಳು ಅಪ್ಪೆ ಆ ತುಳು ಅಪ್ಪೆರ ತುಳು ಮಣ್ಣದ ಪೆರ್ಮೆನು ಬೆಳಗಾವನ ಕೆಲಸ ಮಂತಂದುಲ್ಲೆರು ನಮ್ಮ ಜೋಕುಲು ಅಂಚನೆ ನನ್ನ ದುಂಬುಗು ನಮ್ಮ ದುಂಬು ಬರಂದುಲ್ಲೆರು ಹಿತಾಶ್ರೀ ಮೌನಿಕ್ ಪೂರ್ವಿಕಾ ಟಿ ಶ್ರಾವ್ಯ ಜೆಎಸ್ ಮಹಿಮಾ ಪಿ
ಲಾರೆನ್ ಮಸ್ಕರೇನಸ್ ಮುಕುಲ್ ದಾದ ಮಂತೊಂದುಲ್ಲೆರು ಪಂಡ ಸುಗ್ಗಿದ ಬಗ್ಗೆ ಪದ್ಯ ಪನೊಂದುಲ್ಲೆರು, ಸುಗ್ಗಿದ ಪದ ಪನೊಂದುಲ್ಲೆರು, ಭಜನೆ ಮಂತೊಂದುಲ್ಲೆರು, ತುಳು ಭಾಷೆದ ಬಗ್ಗೆ ಒಂಜಿ ಭಾಷಣ ಮಂತೊಂದುಲ್ಲೆರು, ಪರಶುರಾಮನ ಸೃಷ್ಟಿದ ಬಗ್ಗೆ ಒಂಜಿ ಪದ ಪನೊಂದುಲ್ಲೆರು, ಅಂಚನೆ ವಾದ್ಯ ನುಡಿಸಾವುದುಲ್ಲೆರು, ಅಂಚನೆ ಪಾಲೆದ ಬಗ್ಗೆ ತೆರಿಪಾದ ಪನ್ಪಿನ ಒಂಜಿ ಕಿನ್ಯ ಗೇನುಗ ನಂಗೆ ತೆರಿಪಾವೆರು. ಜೋಕುಲ್ನ ಚಾತುರ್ಪೋಲು ಇತ ನಮ್ಮದುಂಬು. కొయ్యర పోయి సేరున్లే పరవైలు కండోద కెయ్యి కొయ్యర పోయి కత్తి ముట్టాళె పత్తి మా తెల్ల కెయ్యి తుంబెర పోయి సుగ్గి కొయ్యర పోయి ಸೇರುಲ್ಲೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಪೋಯಿ கொரியேறு ஹளையங்கடி ஜவனேறு கண்டையிடி அடத்தேறு பாணேறுத பூவண்ணே புனி கட்டுது கொரியேறு மாணித மாயிலண்ணே புனி மெத்தது கொரியேறு பார்த்தோர்த பாலண்ணே புண்டி பாரு வித்தேறு காரிஞ்சத పందే కుల్లువే పాతెరు జాన్ ఊపినే మాత్ర ఇరెనే ನೆರಡೆ ಈರೆಂಕು ಕೋಪ ಮಲ್ಪಡೆ ಪಾಪದಾಲು ಯಾನೆ ಇರೆನೆ ನಂಬುನ ಬಾಲೆಯಾನೆ ಗತಿಯೇ ಈರಮ್ಮ ಇರೆನೆ ನಂಬುನ ಬಾಲೆಯಾನೆ ಗತಿಯೇ ಈರಮ್ಮ ಇರನ ಒಂಜಿ ಕರ್ಣೆ ತಿಕ್ಕುಂಡಯಾವು ಬೇತೆದಾಲ ಬಡ್ಚಿ ಅಮ್ಮ ಏತು ಪೊರ್ಲು ತೋಜುವರಮ್ಮ ತೂಪಿ ನಿನ್ನ ಪುಣ್ಯ ಏತು ಪೊರ್ಲು ತೋಜುವರಮ್ಮ ತೂಪಿ ನಿನ್ನ ಪುಣ್ಯ. ನಮಸ್ತೆ, ಯಾನ್ ಪೂರ್ವಿ ಕಟೀಲ್. ತುಳು ಭಾಷೆದ ವೈವಿಧ್ಯರು ಈ ವಿಷಯದ ಬಗ್ಗೆ ಎರಡು ಪಾತೆರೊಂದು ಬಡಕೈ ಭದ್ರಗಿಡು ತೆಂಕಾಯಿ ಚಂದ್ರಗಿರಿ ಮುಟ್ಟ ಮೋಡಾಯಿ ಗಟ್ಟದ ಬಿಡ್ದು ಪಡ್ಡಾಯಿ ಕಡಲಬರಿ ಮುಟ್ಟ ನಮ್ಮ ಮಲ್ಲ ಉಡಲ್ದ ಜನಕುಲುಪ್ಪುನು ಪೊರ್ಲಗಂಟದ ನಾಡು ನಮ್ಮ ತುಳುನಾಡು ಅಂಚನೆ ಬಾರಿ ಕೊಂಡಾಟದ ಭಾಷೆ ತುಳು ಭಾಷೆ. ನಾಗನಡೆ, ಸರ್ಪಜಿಡೆ, ಪಂಚವರ್ಣದ ಮಣ್ಣು, ದೈವದೇವರ ಸಾನ, ಅಂಕ ಆಯನದ ಬೋಡು, ಬನ, ಬಸದಿ, ಸಾನ, ದರ್ಗಾ, ಇಗರ್ಚಿ, ಸುತ್ತುದಿನ ನಾಡು ನಮ್ಮ ತುಳುನಾಡು. ಸುತ್ತಿಗೆ ದಾತು ಮಲ್ಲ ಅರಿವಣ ದಾತೂರುಂಟು, ಪನವು ದಾತು ಪೊರ್ಲು ತೆತ್ತೆಡುತ್ತುಳು ರಾಜ್ಯ, ಏತು ಪೊರ್ಲು ತೋಜುಡು ಮನ್ಪಿ ಪಂಜುಳ್ಳಿ ಸಮಿತಿ. ನಮ್ಮ ತುಳುನಾಡದ ಉದ್ದ ಅಗೆಲ ಪೊರ್ಲುನು ತೆರಿಪೌಂಡು, ಏತು ಪೊರ್ಲುದ ಭಾಷೆ ನಮ್ಮ ಸಾರ ಎಸೆಲಿದ ತಾಮರೆ, ಪಂಡಿ ಬಾಯಿಡಿ ಕೇಂಡಿ ಕೆಬಿಟ್ಟು ಕುರ್ಕರುಂಡ ಅಮೃತದ ನೊರೆ ನೊರೆ ಪನ್ಪಿನ ನಮ್ಮ ತುಳುವೆರೆ ಪಿರಿಯಜ್ಜ ಶತಾಯಶಿಕದಿ ನಾಡೋಜ
ఇక యార కిన్నర నీకన్న కవిత దంచని ತುಳು ಭಾಷೆ ತನ್ನಾನೆ ಸ್ವಂತಕ್ಕೆ ತಟ್ಟುಗು ಬುಲಿದು ಬದುಕು ಬೊರ್ಲ ಭಾಷೆ ತುಳುನಾಡದ ಸರ್ವ ಧರ್ಮದ ಸರ್ವ ಜಾತಿಯ ಜನಕುಲು ತಂಕುಳೆಲ್ಲಡವು ಬೇ ಭಾಷೆ ಪಾತ್ರೆಂಡಲ ವ್ಯವಹಾರಿಕವಾದ ಪಾತ್ರನ ಭಾಷೆ ತುಳುನಾಡ ಆಚರಣೆ ಬೆನ್ನಿ ಬೇಸಾಯ ನಾಗನಂಬಿಕೆ ದೈವಾರಾಧನೆ ಅಂಕಾಯನ ಕಲಕಂಬಲ ಕಲೆ ಕಾರ್ಮಿಕ ಪರದಿರಿ ಪರ ಪೋಕ್ಲೇನು ಪುರ ಮರುದೊಂದು ವರ್ಪನೆ ಕೊತ್ತುಡು ಅಲ್ಪ ತುಳು ಒರಿಪಿನ ಬೆಲೆಲ ಕೊಲ್ಲುಡೇ ನಡ್ತೊಂದುಂಡು ತುಳುನಾಡುಡುಪ್ಪುನ ತುಳು ಪಾತಿರ್ನ ಸರ್ವೆಲ್ಲ ಜಾತಿ ಧರ್ಮದ ಗಡಿದಾಂತಿ ತುಳುವೇರು ತುಳು ಪಂಡ ಮೃದು ತುಳುವೆರ ಮನಸ್ಸು ತುಳುವಪ್ಪಲ ಕಾಯ್ದ ಲೆಕ್ಕ ತುಳುವೆರ ಪಾತ್ರ ತುಳಿತದತ್ತಿನ ಬೊಳ್ಳೈದಂಚ ಕೆಲವು ಭಾಷೆದ ಕುಲು ಪಾತ್ರೆಂಡ ಅವು ನಿರ್ನಂಚಪ್ಪು ಅವಂಡ ತುಳುವೆರು ನೆರಿಂಡಲ ಅವು ಬಾಲಿನ ಮಾನಾಯಿಲ ಕೊಪ್ಪು ತುಳುವೆರು ಪಜ್ಜಿ ಮಣ್ಣದಂಚ ಬಂದು ನಮ್ಮ ತುಳು ಒರೆಪಿನ ಪ್ರಯತ್ನ ಮಲ್ಪೋಡು ಒಡಿಯೂರ್ದ ಸ್ವಾಮಿಲವರ ತನ್ನ ಆಶೀರ್ವಚನಡು ಬಂದಿತ್ತು ಜೋಕ್ಲೆಗೆ ತನ್ನ ಅಪ್ಪನೆತಿಗಲ್ಲದ ಬೆಪ್ಪು ತಿರಿಂದ ಆ ಜೋಕ್ ನನ್ನ ಕಡೆ ಕಾಲ ಮುಟ್ಟಲು ಎಡ್ಡೆಡು ತೂರು ತಂದು ಅಂಚಿನ ನಮ್ಮ ತುಳು ಅಪ್ಪನ ಅತ್ತಿಗಲ್ಲದ ಬೆಪ್ಪು ಬೇನೆ ತಿರುಗಿ ಅಲ್ಲೇನು ಅಲ್ಲ ಸೇವೆ ಮಲ್ತಂಡ ಅಲ್ಲಿ ನಮಗೆ ಕಡೆ ಕಾಲ ಮುಟ್ಟಲು ಎಡ್ಡೆ ಮಲ್ಪಲತ್ತ ಇಜನ್ನ ನಮ್ಮ ಹಿರಿಯಕ್ಲಿನ ಉಡಲ ಮೋಕೆ ದಾರಮೀತಿ ಬೆಪ್ಪುಗಾಂಡಲ ನಮ್ಮ ಚೂರು ಅಸೌಖ್ಯ ಆಗ್ತನಂದು ಎನ್ನದು ಅಲ್ಲ ಆರೈಕೆ ಮಲ್ಪದು ಅಲ್ಲ ಕಡೆ ಕಾಲ ಮುಟ್ಟಲ ಎಡ್ಡೆಡು ಕಾಪು ಬರ್ತು ಸಲ್ಲು ಎನ್ನ ಪುದರ ಶ್ರಾವ್ಯ ಪರಶುರಾಮನ ಕುಡರಿ ದಕ್ತಿನ ಉಂಡಾಯಿನ ನೆಲ ಉಂಡು ಐಟೆ ತೊಂಜಿ ಸುಜಿಗೆ ಉಂಡು ದೈವ ದೇವರೇ ಮೆಚ್ಚಿನ ಮಣ್ಣು ಪಚ್ಚೆ ಪಚಿರುಡು ಪೂ ಪಿಂಗಾರೋಡು ತುಳು ಭಾಷೆ ಕಮ್ಮೇನ ಉಂಡು ನಮ್ಮ ಭಾಷೆನೇ ತುಂಜಿ ಪುರ್ಲು ಎನ್ನ ಬದುಕೆ ಸಾರ್ಥಕ ಅಂಡು ಕಂಬುಳ ಕೋಲನೆ ಮಲ ಅಂಕಾಯನ ನಡಪಿ ಮಣ್ಣು ನಮ್ಮಲ ನಂಬಿಕೆ ನಮ್ಮ ಜನನಿ ನಂಬಿ ಉಸಿರೇ ಕಡಲ್ದಂಚಿಲ ಗಡಿ ತಂಚಿಲ ಜೀವ ಕೊರುವೆರು ತುಳುನಾಡು ತುಳುನಾಡು ತುಳು ಭಾಷೆದ ಪೊರ್ಲು ಸರಮಣಿ ದೈವ ದೇವರ ನೆಲೆಯಾಯಿನ ಬೂಡು ತುಳುನಾಡು ತುಳುನಾಡು ತುಳು ಭಾಷೆದ ಪೊರ್ಲು ಸರಮಣಿ ದೈವ ದೇವರ ನೆಲೆಯಾಯಿನ ಬೂಡು ಕೋರಿ ಕಟ್ಟ ಜತದ ಪೊರ್ಲು ಪುಲ್ಯ ಮುಟ್ಟದ ತೀರಲ ಉಂಡು ಪಿಲ್ಲಿನಲ್ಲಿಕೆ ತುದು ಮರ್ಲಾಂಡ್ ದಸರಗು ನಮ್ಮೂರೇ ಐಸಿರ ಆಂಡ್ ತುಳುನಾಡ ಸಿರಿನ ತೋಲ ಯಕ್ಷಗಾನ ಮುಲುಂಡು ಕೇಂದ್ರ ಪಾದಿನದಾಗನು ಕೇಂದ್ರ ಕೊಂಡದ ಕೆಸರಡ ಮೀಲ ಚೆನ್ನೆ ಮಣೆತ ಗೊಬ್ಬು ಅವು ಬೇತೆ ಬೋಲು ತಿಕ್ಕು ಆಟಿ ಕುಟದ ಗೊಬ್ಬು ಅವು ನಮ್ಮ ಮಣ್ಣಡೆ ತಿಕ್ಕು ತೆರಲ ನಂಬುಲ ನಿಕ್ ಇಂಬು ಕೊರುವೆರು ನಮ್ಮ ಈ ಮಣ್ಣಡೆ ನಿಲೆಯಾಯಿ ದೈವಲು ನಾಗದೇವರನ ನಂಬಿಕೆ ನಮ್ಮ ಈ ಮಣ್ಣಡೆ ನಮನೆ ಫಲ ಕಾಪೆರೆ ಮುಲಿ ನಿಲೆಯಾತೆರು ತುಳುನಾಡು ತುಳುನಾಡು ತುಳು ಭಾಷದ ಪೊರ್ಲು ಸರಮಣಿ ದೈವ ದೇವರ ನಿಲೆಯಾಯಿನ ಬೂಡು ಕಾಂತಬಾರೆ ಬುಧಬಾರೆ ಕೋಟಿ ಚೆನ್ನಯ್ಯರು ದೇವ ಪೂಂಜೆ ಕೊರಗಜ್ಜೆ ನಂಗೆ ಅಭಯ ಕೊಡ್ತೆರು ಪರಶುರಾಮನ ಕುಡರಿ ದಕ್ತಿನ ಉಂಡಾಯಿನ ನೆಲ ಉಂಡು ಐಟೆ ತಂದೆ ಸುಜಿಗೆ ಉಂಡು ದೈವ ದೇವರೇ ಮೆಚ್ಚಿನ ಮಣ್ಣು ಪಚ್ಚೆ ಪಜಿರುಡು ಪೂ ಪಿಂಗಾರುಡು ತುಳು ಭಾಷೆ ಕಮ್ಮೇನ ಉಂಡು ನಮ್ಮ ಭಾಷೆನೇ ತಂದಿ ಪೊರ್ಲು ಎನ್ನ ಬದುಕೆ ಸಾರ್ಥಕ ಅಂಡು
सब मार्कशीट में मेरा ही नाम डालना, डैडी का मत डाल। तो कुछ पढ़ा है नहीं तेरे को, सीधी सीधी भी नहीं पढ़ा है। ನವ್ಯ ಗೆಸ್ಟ್ ಪಾತ್ರ ಪಾಲಿ ಗುರುಕಿರಣ ಬೈದರೆ ಚಂಡರೆ ಇದು ನಮ್ಮೊಟ್ಟಿಗೂ ಮಲ್ಲ ಬಿನ್ನರಾಯನ ಗುರುಕಿರಣ್ ಸರ್ ನಮ್ಮೊಟ್ಟಿಗುಲ್ಲೇರು ಪರಿಚಯ ಅನ್ನ ಪರಿಚಯ ಪನ್ನೊಂದು ರಮನಾಥ್ ಎತ್ತಡ್ಕ ಸರ್ಡಕ್ಕೆ ಏನೊಂದಿಲ್ಲ. ರಮನಾಥ್ ಸರ್ ಪ್ಲೀಸ್. ಮೋಸ್ಟ್ಲಿ ಜಾಯಿನ್ ಆತಜೇರಿ ಯಾವೊಂದು ತೋಜೋಡು ಮೋಸ್ಟ್ಲಿ ಇದು ಪರಿಚಯ ಪಾಲ್ಮೆ ಸರ್ ಮಾತಾಡಲ್ಲ ಸ್ವಲ್ಪ ಮೇಲು ಯಾನ್ ರಮನಾಥ್ ಎತ್ತಡ್ಕ ತುಳುವೆರ ಚಾವಡಿ ಬೆಂಗಳೂರು ಅಟ್ಟನೆ ಮಲ್ತಿನ ಈ ಜೋಕುಲೆ ತೆಲಿಕೆ ನೆಲಿಕೆ ಲೇಸದ ಮಲ್ಲ ಬಿನ್ನೆರಾದು ಪುಗಾರ್ತೆ ಪಡೆಯಿನ ಸಂಗೀತ ನಿರ್ದೇಶಕರು ನಟೇರಿ ಅಂಚನೆ ಜಾಯಿನ್ ಅಲ್ಲಿ ಸರ್ ಇರ್ನ ಪರಿಚಯ ಪನ್ನೊಂದಿಲ್ಲ ಪ್ಲೀಸ್. ಬರ್ಪೇರು ಪಲ್ಲೆ ರಮನಾಥರ ನಿರ್ದೇಶಕರು ನಟೇರಿ ಅಂಚನೆ ಗಾಯಕರಾಯಿನ ಗುರು ಕಿರಣ್ ಇತ್ತ ನಮ್ಮೊಟ್ಟಿಗೆ ಉಳ್ಳೇರಿ. ಕರಾವಳಿ ಮತ್ತು ಗುರು ಕಿರಣ್ ನಮ್ಮ ಇನಿತ ಲೇಸದ ಮಲ್ಲ ಬಿನ್ನೆರಾದ ಬೈದಿನ ತುಳುನಾಡದ ಮಾತೆರೆಗಳ ಗೊತ್ತಿಪ್ಪ ಮಲ್ಲ ಬಿರ್ಸೆ ಪೆರ್ಮೆದ ಸಂಗೀತ ನಿರ್ದೇಶಕರು ಬೆಳೆವ ಸಿರಿ ಮೊಳಕೆಯಲ್ಲಿ ಪನ್ಪಿಲಕನೆ ಗುರು ಕಿರಣ್ ತನ್ನ ಕಾಲೇಜಿಡ ಓದೊಂದಿಪ್ಪನಗನೆ ಹವ್ಯಾಸನಿಗೂ ಪದ್ಯೋಲನ್ನು ಪನೊಂದಿತ್ತೇನೆ. ಹವ್ಯಾಸನು ಅಭ್ಯಾಸ ಮಲ್ತೊಂದು ಸಂಗೀತ ರಸಮಂಜರಿ ದಂಚಿತ್ತಿನ ಕಾರ್ಯಕ್ರಮಲೇನೆ ಸೇರೊಂದು ಮಲ್ತೊಂದು ಸಂಗೀತ ಕ್ಷೇತ್ರನೇ ತನ್ನ ಭವಿಷ್ಯಗೂ ಜೀವನದ ತಾದಿ ಮಲ್ಪಡು ಪನ್ಪನ ಉದ್ದೇಶಡು ಆರೆ ಆ ಸಂಗೀತದ ಕ್ಷೇತ್ರಡೆ ಬೆಣ್ಣಿ ಮಲ್ಪೆರ ಪಿದಡಿಯರು ಐಟೆ ಯಾರು ಶೈಲ ಪಂಡೊಂಡೇರು. ಕನ್ನಡ ಚಿತ್ರರಂಗದ ಪುಗರ್ತೆ ಪಡೆಯಿನ ನಟೆ ನಿರ್ದೇಶಕರಾಯಿನಂಚಿನ ಶ್ರೀ ಉಪೇಂದ್ರ ಬೇರ್ನ ಸಿನಿಮಾದ ಸಂಗೀತ ನಿರ್ದೇಶಕರಾದ ಪಾದಾರ್ಪಣೆ ಮಲ್ತದೆ ಬಾರಿ ಮಲ್ಲ ಪುದರ್ ಪಡೆಯರು ನಮನ ಗುರು ಕಿರಣಂಬೇರು ಬುಕ್ಕೋರಿ ನಮನ ತುಳುನಾಡ ಪೆರ್ಮೆದ ಸಂಗೀತ ನಿರ್ದೇಶಕರಾಯಿನಂಚಿನ ನಮನ ಜೋಕುಲ ಚಾವಡಿದ ಬೇಲೆಗೆ ಉಮೇದು ಕೊರ್ಪಿನ ವಿ ಮನೋಹರ್ ಸರ್ನ ಒಟ್ಟಿಗೂ ಸೇರಿದು ಸಂಗೀತದ ಬಗೆಟ್ ನನಲಾತ್ ಜ್ಞಾನನು ಪಡೆಯೊಂದಿಪ್ಪನ ಒಟ್ಟಿಗೆ ಆರು ನಿರ್ದೇಶನ ಮಲ್ತಿನ ಬದುಕೊಂಜಿ ಕವಿತೆ ಪಂಪಿನ ತುಳು ಚಿತ್ರಡು ಸುರುಕಾತ್ ನಟನೆ ಮಲ್ತೇರು. ಪೊರ್ಲ ಕಂಠದ ಹೀರೋ ಆದಿತ್ತದ ನಟನೆ ಬಗ್ಗೆ ಮಸ್ತ್ ತೆರೆಯೊಂದಿತ್ತದಲ್ಲ ಆರೆಗೆ ನಟನೆಡೆ ಮಸ್ತ್ ಅವಕಾಶ ಬತ್ತಿತ್ತಂಡ್ಲ ಅವೇನು ಪೂರ ದೂರದಿದೆ ಆರು ಆಯ್ಕೆ ಮಲ್ತಿನ ಕ್ಷೇತ್ರ ಸಂಗೀತ ನಿರ್ದೇಶನ. ಉಪೇಂದ್ರನ ಸಿನಿಮಾದ ಅದ್ಭುತ ಯಶಸ್ಸು ಹಿಡಿದ ಬೊಕ್ಕ ಅರಣ್ಯನೆ ಉಪೇಂದ್ರ ಸಿನಿಮಾಡು ತನ್ನ ಚಾತೆರ್ಪಿನ ತೋಜಾಯರು ಐದು ಬೊಕ್ಕ ವಿಷ್ಣುವರ್ಧನ್ ನಟನೆದ ಆಪ್ತ ಮಿತ್ರ ಸಿನಿಮಾಗೂ ಕೋರಿನ ಸಂಗೀತ ಭಾರಿ ಪುಗಾರ್ತೆ ಪಡೆಯಿನಿ. ಈ ಪಿಕ್ಚರ್ದ ಪದ್ಯಲು ನಿಕ್ಲು ಪೂರ ಕೆಂದಿಪ್ಪಡು ಇಪ್ಪರು ಪಟ ಪಟ ಗಾಳಿ ಪಟಲಾದಿಪ್ಪಡು ರಾ ಪದ್ಯಲಾದಿಪ್ಪಡು ಬಾರಿ ಪ್ರತಿ ಒಂಜಿ ಕನ್ನಡ ಜನಕಲ್ನ ಅಭಿಮಾನಿಗಳನ್ನ ಬಾಯಿಡ ಇಪ್ಪನಂಚಿತ್ತಿನ ಪದ್ಯಲ ಅದು ಬಿಡುಗಡೆ ಅಂಡಿ ಐಕೆ ಕಾರಣ ಆರ ಸಂಗೀತ ನಿರ್ದೇಶನ ಅಂಚನೆ 2005 ಬಿಡುಗಡೆ ಆಯಿನ ಜೋಗಿ ಸಿನಿಮಾಗೂ
ಕೊರ್ನ ಸಂಗೀತ ಕನ್ನಡ ಚಿತ್ರರಂಗದ ಇತಿಹಾಸಡೆ ಹೊಸತ್ ಬಾರಿ ಪುಗರ್ತ ಬಡೆಯಿನ ಚಿತ್ರ ಆದುಪುಂಡು. ಸಂಗೀತ ಕ್ಷೇತ್ರಡು ಹೊಸ ಹೊಸ ಪ್ರಯೋಗಗಳನ್ನು ಮಲ್ಪರ ಶುರು ಮಲ್ತೇವೆ. ತೆಲುಗುದ ಒಂಜಿ ಸಿನಿಮಾಗು ಸಂಗೀತ ನಿರ್ದೇಶನ ಮಲ್ತದೆ ಬೇತೆ ಭಾಷೆಡ್ಲ ಯಾನದ ಕಮ್ಮಿ ಇಜ್ಜಿ ಪಂಡದೆ ತೋಜ್ಪಾಯರು. ಐತ ಮೂಲಕ ತಾನೋರಿ ಪ್ರತಿಭಾವಂತ ಸಂಗೀತ ನಿರ್ದೇಶಕರು ಬಂದು ದೇಶಗೆ ತೆರಿಪಾದ ಕೊರಿಯ ಒಂಜಿ ಸಮಯಡು ರಿಲೀಸ್ ಆವೊಂದಿತ್ತಿನ ಹೆಚ್ಚಿನ ಕನ್ನಡ ಸಿನಿಮಾಲೆಗೆ ಗುರುಕಿರಣರ್ನ ಸಂಗೀತ ನಿರ್ದೇಶನನೆ ಇತ್ತಿನ ಪನಿಯರ ಹೆಮ್ಮೆ ಆವೊಂದು. ಕನ್ನಡ, ತೆಲುಗು, ತುಳು ಇಂಚನೆ ಮಾತಾ ಭಾಷೆಲೇನ ಸುಮಾರು 500 ಜಾಸ್ತಿ ಪಿಕ್ಚರ್ಗೆ ಸಿನಿಮಾಗಲೇ ಸಂಗೀತ ನಿರ್ದೇಶನ ಮಲ್ತಿನ ಪೆರ್ಮೆ ಶ್ರೀ ಗುರುಕಿರಣ್ ಸರಗುಂಡು. ಇಂಚಿತ್ತಿನ ಗುರುಕಿರಣರಿಗೆ ಪುಗಾರ್ತೆ ಬೊಕ್ಕ ಪ್ರಶಸ್ತಿಲು ಕೆಲವಾದು ಬೈದೆನೆ. 1998 ಇಸವಿಡೆ ಬೆಸ್ಟ್ ಮ್ಯೂಸಿಕ್ ಡೈರೆಕ್ಟರ್ ಆಫ್ ದ ಇಯರ್ ಪನ್ಪುನ ಪ್ರಶಸ್ತಿ ಬರ್ತದೆ. 2001 ಇಸವಿಡೆ ಚೈತ್ರ ಪಂಪಿನ ಸಿನಿಮಾಗೂ ಪ್ರಶಸ್ತಿ ಬರ್ತದೆ. ಅಂಚನೆ 2002 ಇಸವಿಡೆ ಧರ್ಮ ಪಂಪನ ಚಿತ್ರಗಳ ಸಂಗೀತ ನಿರ್ದೇಶನಗೂ ಪ್ರಶಸ್ತಿ ಬೈದನೆ. ಅಂಚನೆ 2004 ಇಸವಿಡೆ ಆಪ್ತ ಮಿತ್ರ ಸಿನಿಮಾಗೂ ಭಾರಿ ಮಲ್ಲ ಪುಗರ್ತದ ಪ್ರಶಸ್ತಿ ಯಾರಿಗೆ ಬೈದನೆ. ಅಂಚನೆ 2011 ಇಸವಿಗೆ ಮೈಲಾರಿ ಸಿನಿಮಾಗೂ ಕರ್ನಾಟಕ ಸ್ಟೇಟ್ ಫಿಲ್ಮ್ ಅವಾರ್ಡ್ ಬರ್ತದೆ. ಒಂದು ಅತ್ತಂದೆ ನವ ಯುವ ಪ್ರತಿಭೆ ನಟನೆ ಬೊಕ್ಕ ಸಂಗೀತ ಚಿತ್ರ ಪ್ರೇಮಿಗಳ ಪ್ರಶಸ್ತಿ, ಇಂದಿರಾ ಪ್ರಿಯದರ್ಶಿನಿ ಪ್ರಶಸ್ತಿ, ಆರ್ಯಭಟ ಪ್ರಶಸ್ತಿ, ಗಾಂಧಿನಗರ ಪ್ರಶಸ್ತಿ, ಸೂರ್ಯೋದಯ ಪ್ರಶಸ್ತಿ, ರಾಜೀವ ಗಾಂಧಿ ಪ್ರಶಸ್ತಿ, 2007 ಬಲೀಂದ್ರ ಪುರಸ್ಕಾರ, 2005 ಕರಾವಳಿ ಮುತ್ತು ಪನ್ಪುನ ಬಿರುದುಡು ಅರೆಗೆ ಮಾನಾದಿಗೆ. ಅಂಚನೆ 2006 ಇಸವಿಡೆ ಈ ಟಿವಿದ ಫಿಲ್ಮ್ ಅವಾರ್ಡ್ಲ ತಿಕ್ಕಿದ್ರೆ ಶ್ರೀಯುತ ಗುರುಕಿರಣ್ ಬೇರೆ ಇಂದು ಮಾತ ಪ್ರಶಸ್ತಿಲೇನೆ ಪಡೆ ಒಂದನತ್ತಂದೆ ಇಂದು ಮಾತ್ರ ಏನು ಕೆಲವು ಮಾತ್ರ ಯಾನೆ ನಿಕ್ಲಾಗೆ ತೆರಿಪ ಒಂದಿಲ್ಲ ಇಂದೇದಲ ಜಾಸ್ತಿ ಸಂಗೀತ ಕ್ಷೇತ್ರಡು ಆರೆ ಬೆಂದಿನ ಬೆಣ್ಣಿಗೆ ಏತೋ ಪ್ರಶಸ್ತಿಲು ಅರೆಗಾದ ಬೈದಂಡೆ. ಒಂದು ಅತ್ತಂದೆ ಕನ್ನಡ ಬೊಕ್ಕ ತುಳು ಭಾಷೆದ ಅವೇತೋ ರಿಯಾಲಿಟಿ ಶೋಲೆಗೆ ತೀರ್ಪುಗಾರರಾದ ಕೆಲಸ ಮಲ್ತದೆ ಸಂಗೀತದ ಕಲ್ಪಾರ್ತಿಲೆಗೆ ಅಕ್ಲೇನ ಆ ಸಂಗೀತನ ತಿದ್ದದೆ ಸಂಗೀತದ ಜ್ಞಾನನು ಪುಟ್ಟಾದ ಕೊಡ್ತೇವೆ. ಪ್ರಸ್ತುತ ಇತ್ತೆ ಕಲರ್ಸ್ ಕನ್ನಡದ ಎದೆ ತುಂಬಿ ಹಾಡುವೇನು ಕಾರ್ಯಕ್ರಮದ ಜಡ್ಜ್ ಆದ ಆರು ತಾಂಗ ಕೊರೊಂದುಲ್ಲೆ. ಚಿತ್ರರಂಗದ ಮಾಮಲ್ಲ ನಟೆ, ಮಾಮಲ್ಲ ಸಂಗೀತ ನಿರ್ದೇಶಕರೇ, ಮಾಮಲ್ಲ ಗಾಯಕರ ಅಂಡಲ ಅಪ್ಪೆ ಭಾಷೆ ತುಳು ಭಾಷೆದ ಬಗ್ಗೆ ಮೋಕೆ ಒಂದೇರಿ ತುಳು ಭಾಷೆದ ಸಂಸ್ಕೃತಿ ಕಲೆತ ಬುಲಚಿಲಿಗಾದ ಆರು ಹೋರಾಟ ಮಲ್ತೊಂದುಲ್ಲೇರು. ಬೆಂಗಳೂರು ಅತ್ತಂಡ ಊರದ ತುಳು ಸಂಘಟನೆಲು ಅಟ್ಟನೆ ಮಲ್ಪನಂಚಿನ ಒವ್ವೇ ತುಳು ಕಾರ್ಯಕ್ರಮಲೆಡೆ ಪಾಲು ಪಡೆದು ತುಳು ಭಾಷೆದ ಬುಲೆಚಿಲದ ಬಗ್ಗೆ ಪಾತ್ರ ಅಂಚನೆ ಐಕೆ ಸಂಪೂರ್ಣವಾದಂಚಿನ ಸಹಕಾರಲ ಕೊರೊಂದುಲ್ಲೆ. ತುಳುವೆರೆ ಚಾವಡಿ ಬೆಂಗಳೂರು ಒಂದೆತ್ತ ಅಜೀವ ಸದಸ್ಯರೇ ಆದ ಚಾವಡಿದ ಪ್ರತಿ ಒಂಜಿ ಲೇಸಗಳ ಪಾಲು ಪಡೆಯೊಂದುಲ್ಲೇರು. ಚಾವಡಿದ ಮುತ್ತಾಲಿಕೆಡೆ ನಡತಿನ ತುಳು ಭಾಷೆನ ಎನ್ಮನೆ ಪರಿಚಯದಗೂ ಸೇರ್ಸಾವಡು ಪಂಪಿನ ಹಕ್ಕೊತ್ತಾಯ ಕಾರ್ಯಕ್ರಮಡು ಪಾಲು ಪಡೆದು ಹೋರಾಟಗೂ ಯಾನಲ ಏಪಲ ಉಲ್ಲೆ ನಿಖಲ ಒಟ್ಟಿಗೆ ಪಂಡದು ಎಂಕ್ಲೆಗೆ ಭರವಸೆನ ಕೊತ್ತಿನಾರು ಶ್ರೀಯುತ ಗುರುಕಿರಣ್ ಬೇರು. ಇನಿ ನಮ್ಮನ ಜೋಕಲೆ ತೆಲಿಕೆ ನಲಿಕೆ ಲೇಸಡೆ ಮಲ್ಲ ಬಿನ್ನೆರಾದ ಪಾಲು ಪಡೆಯಿನ ನಮ್ಮ ಸೌಭಾಗ್ಯ ಪಂಡದು ಯಾನು ಎನ್ನಿವೆ. ಅಂಚನೆ ಆನ ಪರಿಚಯ ಒಂದು ದಾಲತ್ ಪ್ರತಿ ಒಂಜಿ ತುಳು ಬಾಂಧವ್ಯರೆಗಳ ಗುರುಕಿರಣ ಪಂಡಾರೆ ಪ್ರತಿಯವರೆಲ್ಲ ಏನೈತೆ ಎಂಚಿನ ಪಂತ ಹಿಡಿದು ಜಾಸ್ತಿ ನಿಕ್ಲೆ ಗೊತ್ತುಂಡು ಪರಿಚಯ ನಿಕ್ಲೆ ಪರಣ ಅವಶ್ಯಕತೆ ಇಜ್ಜಿ ಆಡ್ಲ ಒಂಜಿ ಫಾರ್ಮಾಲಿಟಿ ಪ್ರಕಾರ ಯಾರಿಗೆ ಆನ ಪರಿಚಯ ನಿಕ್ಲೆ ತೆರಿಪಾದ ಕೊರಿಯೆ ಪ್ರತಿಯವರೆಲ್ಲ ಗೊತ್ತಿದ್ದನಾರ ಯಾರು ಈ ಮಾಮಲ್ಲ ಪ್ರತಿಭಾಶಾಲಿ ಕಲಾವಿದರನ್ನ ಪರಿಚಯ ಮಲ್ಪರ ಎಂಕೆ ಅವಕಾಶ ಮಲ್ತಿನ ಜೋಕುಲ ಚಾವಡಿದ ಮುಖ್ಯಸ್ಥರಿಗೆ ಮಾತರೆಲ್ಲ ಉಡಲ್ದಿಂಜಿ ಸೊಲ್ಮೇಲ ಸಂದ ಒಂದು ಜೋಕಲೆ ತೆಲಿಕೆ ನಲಿಕೆಡೆ ಗುರುಕಿರಣ್ ಸರ್ನ ಗಡ್ಡೆ ಪಾತೆರಡು ಪಂಡದು ಯಾನು ಭಿನ್ನಯ ಮಲ್ತೊಂದು. ನಮಸ್ಕಾರ ಸರ್. ನಮಸ್ಕಾರ. ಸೊಲ್ಮೇಲ್ ಮಾತಾರೇಗ್ಲ ಐ ಥಿಂಕ್ ಇಂಟ್ರೊಡಕ್ಷನ್ ಬಾರಿ ಉದ್ದ ತೋಜಿಂಡು ಎಂಕೆ ಪೊಡಿಗೆ ಅಂಡ್ ಈತುದ್ದ ಇಂಟ್ರೊಡಕ್ಷನ್ ಉಂಡ ಅಂದ್ ಒಂಜಿ ಖುಷಿ ಯಾನ್ ಬತ್ತಿನಿ ಕಲಾ ರಂಗೋಗು ಬತ್ತಿನಿ ತುಳು ಭಾಷೆ ಹಿಡ್ದೆ
ನಾನು ಸುರುತ ಆಕ್ಟ್ ಮಲ್ತೀನಿ ಸುರು ತುಳು ಪಿಕ್ಚರ್ಡ್ ಪದ್ಯ ಬಣ್ಣಿ ಅನ್ ಸುರು ತುಳು ಪಿಕ್ಚರ್ಡ್. ಸೊ ಜಾಸ್ತಿ ಯಾನ್ ಬತ್ತೀನಿ ತುಳು ಇಂಡಸ್ಟ್ರಿ ಹಿಡಿದು ಬೊಕ್ಕ ಕನ್ನಡ ಇಂಡಸ್ಟ್ರಿ ಬತ್ತೆ. ಸೊ ತುಳು ಎಂಕ್ ಅಪ್ಪೆ ಭಾಷೆ ಅಂಡಲ್ಲ ಎಂಕ್ ಕಲರಂಗುಗು ಸುರುಕ್ ಎಂಕ್ ಇಂಬು ಕೊಡ್ತಿನ ಭಾಷೆ ಪಂಡ ತುಳುವೆ. ಒಂಜಿ ಇನಿ ಖುಷಿ ಆಪಿನ ಪಂಡಗ ಈ ಟೈಮ್ ಇಡ್ಲ ಯೂಶಲಿ ಒಂದೇ ಮಾತ ಜನ ಸೇರ್ನ ಕನ ಈ ಟೈಮ್ ವರ್ಚುವಲ್ ಶೋಸ್ ಮಲ್ತದ ಇಂಚ ಈ ಹೊಸ ಜೋಕಲ್ನ ಎನ್ನಲೆಕ್ಕೊಡು ಎಂಕ್ಲೆಗೆ ಎಲ್ಲಿ ಒಪ್ಪನಾಗ ಜಾಸ್ತಿ ಸಪೋರ್ಟ್ ಇತ್ತಜಿ ಕಲಾ ರಂಗಗೂ ಒಂದೇ ಸಪೋರ್ಟ್ ಕಂಪ್ಯಾರಿಟಿವ್ಲಿ ಕಲೆಗೆ ಒಂದೇ ಕಂಪ್ಯಾರಿಟಿವ್ಲಿ ಒಂದೇ ಸಪೋರ್ಟ್ ಕಮ್ಮಿ ಇರ್ತದೆ. ಮತ್ತೆ ಇಂಚಿನ ಪ್ರೋಗ್ರಾಮ್ ಹೊಸ ಜೋಕ್ಲೆ ಹೊಸ ಕಲಾವಿದರು ಅನ್ಕೊಂಡ ಎಲ್ಲಿಯ ಕಲಾವಿದರಿಗೆ ಇಂಚ ಸ್ಫೂರ್ತಿ ಕೊರ್ದ ನಿಕುಲು ಅಕ್ಲೆಗೆ ಒಂಜಿ ಎಡ್ಡೆ ವೇದಿಕೆ ಕೊರಂದುಲ್ಲಾರು. ನೆಟ್ ಮಸ್ತ್ ಹೊಸ ಕಲಾವಿದರು ಬೊಲ್ಪುಗು ಬರಡಂದು ಎನ್ನ ಹಾರೈಕೆ. ಇಂಚಿನ ಯಾನ್ ಆಕ್ಚುಲಿ ಅಂತ ತೂರ್ಡಂದಿತ್ತೆ ಟ್ರಾವೆಲಿಂಗ್ ಉಲ್ಲೆ. ಸೊ ಹೆಂಗ್ ಯಾನ ನಮ್ಮ ಸಿಗ್ನಲ್ ಬರೋದು ಫೋನ್ ಡೇಟಾ ಸಿಗ್ನಲ್ಸ್. ಸೊ ಹೆಂಗ್ ಧೈರ್ಯ ಬರ್ತದೆ ತಿಕ್ವೆ ಅಂದ ಫೋನ್ ಮಲ್ಪನಾಗ ಇತ್ತೆ ಬ್ಯಾಂಗ್ಳೂರ್ ಕೈತಲ್ ಬಂದಾಗ ನಾವ್ ಇಟ್ಸ್ ಬೆಟರ್. ಯಾನ್ ಏಪಲ್ ಯಾಮಂತೆ ತುಳುವೇರ್ ಚಾವಿಡಿಗೆ ಯಾನ್ ಏಪಲ್ ಉಲ್ಲೆ ಯಾನ್ ಏಪಲ್ ಸಪೋರ್ಟ್ ಮಲ್ಪೆ. ಇಂಚಿನ ಎಡ್ಡೆ ಕಾರ್ಯಕ್ರಮ ಮಲ್ತೊಂದ್ ಕೊರ್ಲೆ ಮಸ್ತ್ ಜನಕ್ ಉಪಕಾರ ಆಪಿನ ಕಾರ್ಯಕ್ರಮ ಮಲ್ಪೆ. ನಮ್ಮ ತುಳುವೇರು ಮಾತ್ರ ಇತ್ತ ಪಂಪಿನ ಪ್ರತಿರೊಂಜಿ ರಂಗೋಡು ತುಳುವೇರು ಮಲ್ಲ ಸಾನೋಡು ಕೊಡೊಂದು ಎನ್ನ ಬಯಕೆ. ಸೊ ಇಂಚಿನ ಎಡ್ಡೆ ಕಾರ್ಯಕ್ರಮ ಮಲ್ತೊಂದು ಪ್ಲೇ ಯಾನ್ ಸಪೋರ್ಟ್ ಉಲ್ಲೆ ಡೆಫಿನೆಟ್ ಅದು. ಯಾನ್ ಪೂರ ತುವೇರ ಯಾನ್ ಆಂಡ ತೂಪೆ ಐ ಥಿಂಕ್ ಕ್ಲೋಸಿಂಗ್ ಒಂಜಿ ಪರ್ಫಾರ್ಮೆನ್ಸ್ ಡೆಫಿನೆಟ್ಲಿ ತೂಪೆ. ಸೊ ಇಂಚಿನ ಕಾರ್ಯಕ್ರಮ ನನ್ಲ ಮಲ್ಪ್ಲೆ ತುಳುವೇರಿಗೆ ಪ್ರೋತ್ಸಾಹ ಕೊರ್ಲಿ ಅಂದ ತುಳುವೇರ್ ಚವಡ್ ಇಡಕ್ಕೆ ನಂದ್ಲೆ. ಥ್ಯಾಂಕ್ ಯು ಒನ್ ಅಂಡ್ ಆಲ್. ಕನ್ನಡದ ಒಳ್ಳಿ ಪದ್ಯದ ಹಿನ್ನೆಲೆ ಗಾಯನ ಕ್ಷೇತ್ರಡು ತನ್ನನೆ ಸಾಮ್ರಾಜ್ಯನ ಸ್ಥಾಪಿಸದು ಹೊಸತೊಂಜಿ ಮಾಗಿಲ್ ತೋಜ್ ಪಯಣಂಚಿನ ಗುರುಕಿರಣ್ ಸರ್ ನಮ್ಮ ತುಳುನಾಡದ ಪೆರ್ಮೆದ ಗುರುಕಿರಣ್ ಸರ್ ನಮ್ಮೊಟ್ಟಿಗೆ ಇತ್ತೇರು ನಮ್ಮೊಟ್ಟಿಗೆ ಉಳ್ಳೇರು ಎರಡು ಪಾತ್ರ ಬಾರಿ ಖುಷಿ ಆನಂದ್ ಸರ್. ಈಗಿನ ಕೆಲಸ ಕಾರ್ಯದ ಆತ್ ಬಿಸಿ ಶೆಡ್ಯೂಲ್ ಇತ್ತಿಲ್ಲ ನಮ್ಮೊಟ್ಟಿಗೆ ಈ ಪ್ರೀತಿದ ಲೆಪ್ಪೋಲೆಗ್ ಪಾಲು ಪಡೆಯೊಂದು ரெண்டு பாத்திர சொல்மேறு பணந்து ನನ್ನ ದುಂಬುಗು ಜೋಕುಲ ಚಾತುರ್ಪದಂಚಿ ನಮ ಪೋವಂದಿಲ್ಲ. ನನ್ನ ದುಂಬುಗು ನಮ್ಮ ದುಂಬು ಬರೊಂದುಲ್ಲೇರು ಚೈತನ್ಯ ಬಿಎನ್, ಕುಮಾರಿ ಜೋಶಿಕಾ, ಹಿತೈಷಿ ಎಸ್ ಬಂಗೇರ, ಅದ್ಯನ್ ಅಡು ಮುಕುಲ್ ದಾದ ಮಂತಂದುಲೇರು ಪಂಡ ಭಾಷಣ ಮಂತಂದುಲೇರು ಆಯ್ತು ಕಿಳಿಂಜನ ಬಗ್ಗೆ ಸುಗ್ಗಿ ನಲಿಕೆ ನಲಿತೊಂದುಲ್ಲೇರು ಅಂಚನೆ ಎಕ್ಕಸಕ ಪಂಡದ ನಲಿಕೆ ನಲಿತೊಂದುಲ್ಲೇರು ಇನ್ಸ್ಟ್ರುಮೆಂಟ್ಲ ಅಂಚನೆ ವಾದ್ಯಲ ನುಡಿಸ ಒಂದುಲ್ಲೇರು ಜೋಕುಲ ಚಾತುರ್ಪೋಲು ಇತ್ತೆ ನಮ್ಮ ದುಂಬು. ತ್ರಿಪುರಾರಿಗೂ ಅಂಚನೆಯನ್ನ ಮೋಕ್ಷದ ಮಾತಾಪಿತರಿಗೂ ಎಟ್ಟೆಕ್ಕದ ಮರಿವು ನಮ್ಮ ತುಳುನಾಡ ಸಂಸ್ಕೃತಿದ ಕಿರೀಟ ಗೋಪನ್ನೆಗೆ ಬೆನ್ನಿ ಬೆಸರನ್ನು ಬೆಂಪುನ ಜನಕ್ಲಿನ ಮಂಡಿ ತೋಜನ ವಸ್ತು ಓಪನ್ನೆಗೆ ಅವೇ ನಮ್ಮ ಊರ ಪಾಲಿತು ನಗನೆ ನಮ್ಮ ಊರ ನಂಪು ಹಾಕುಟ್ಟು ಪಾಲೆ ಬಂದಿಕ್ಕೆ ದೀವುಂದು ಒಬ್ಬ ಶುಕ್ಲ ದುಂಬುಕ್ಲ ಪಿತ್ತೆ ಕೊಂಡ ಬಂಡಿನ ಕಾಪುನ ಬೇಲೆ ನಮ್ ಬನ್ಪುಂಡು ಪಾಲೆ ಬಜ್ಜೆಯಿಂದ ಮರಟ ಇರೆಟ್ಟು ಮಲ್ಪುವರು ನಮ್ಮನ್ನ ಅಂಚನೆ ಪರಿಸರ ತಂದು ಈ ಪಾಲೆ ಪ್ಲಾಸ್ಟಿಕ್ ರಬ್ಬರ್ ಟೊಪ್ಪಿಡು ನಮ್ಮನ್ನ ಪಾಲೆನೆ ಕೊಲ್ಲು ತುಳುವೇನ ಭಾಗ್ಯ ನಮ್ಮ ಪಾಲೆ ಮಂಡಿಗೆ ದೀವರೇ ವರ ತುಳುನಾಡಿಗೆ ಬಲೆ ಸೊಲ್ಮೆಲು.
Looking for commercial kitchen equipments for hotels and restaurants? ಸೇರುನ್ಲೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಕೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಸುತ್ತಿ ಕೊಯ್ಯರ ಕೋಯಿ ಸೇರುಲ್ಲೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಕೋಯಿ குறியேறு ಹಳೆಯಂಗಡಿ ಜವನೇರು ಕಂಡ ಇಡಿ ಕಡತೇರು ಪಾಣೇರದ பூவண்ணே புடி கட்டது கொரியேறு மாணித மாயிலண்ணே புடி மெத்தது கொரியேறு பார்த்தோர்ದ ಬಾಲಣ್ಣೆ ಪುಂಡಿ ಬಾರು ಬಿತ್ತೇರು ಕಾರಿಂಜದ ಕಾರ್ಯ ಪಣ್ಣೆ ಮುರುಗುತ್ತಾ ತೊಂದಿತ್ತೇರು ಕತ್ತಿ ಮುಟ್ಟಾಲೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಕೋಯಿ ಸೀತಕ್ಕ ಸೂಡಾದ ಸೆಸಮಕ್ಕ ಸಂಪಾದ್ಯದ ಸರಸಕ್ಕ ಸಂಯೋದ ಶಿಶಿಲಕ್ಕ ಮುಲ್ಕಿದ ಮಾಲಕ್ಕ ಕಿನಿಗೊಳಿದ ಕಮಲಕ್ಕ
ಕಂಬಡಿದ ಕಾಳ್ಯಕ್ಕ ಕಾರ್ಲಾದ ಕೂಸಕ್ಕ ಬೆಳ್ಮಂಡದ ಬಾಲಕ್ಕ ಬಸೂದ ಭವನಿಕ್ಕ ನಿಡ್ಲೇದ ನೀಲಕ್ಕ ಪಟ್ಲೇದ ಪಾಚಕ್ಕ ಕತ್ತಿ ಮುಟ್ಟಾಲೆ ಪತ್ತಿ ಮಾತೆಲ್ಲ ಕೇಯಿ ತುಂಬ್ಯರ ಪೋಯಿ ಸುಗ್ಗಿ ಕೊಯ್ಯರ ಪೋಯಿ ಸೇರುಲ್ಲೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಪೋಯಿ ಕತ್ತಿ ಮುಟ್ಟಾಳೆ ಪತ್ತಿ ಮಾತೆಲ್ಲ ಕೈ ತುಂಬೆರ ಪೋಯಿ ಸುಗ್ಗಿ ಕೊಯ್ಯರ ಪೋಯಿ ಸೇರುಲ್ಲೆ ಪರಬೈಲೆ ಕಂಡೋದ ಕೈ ಕೊಯ್ಯರ ಪೋಯಿ ಆಟಿ ತಿಂಗಳದ ವಿಶೇಷತೆಯ ಬಗ್ಗೆ ಪನರಲ್ಲ ಯಾನಿಕ್ಲೆನ ಇಲ್ಲದ ನಮ್ಮ ತುಳುನಾಡಿದ 14 ತಿಂಗಳು ಆಟಿ ತಿಂಗಳು ಬಂತು ಅವು ದಾಯಿರು ಪಂಡ ಆಟಿ ತಿಂಗಳು ಹೊಸ ಮರ್ಮಲೆನು ಆಲೆನ ಅಮ್ಮನ ಇಲ್ಲದೆ ಗಡಪುಡ್ತಿದ್ದ ಮಾಮಿನ ಕಣ್ಣು ಪೋಪುಡು ಮನ್ಪಿನ ಒಂದು ನಂಬಿಕೆ ಇತ್ತದ ನಮ್ಮ ವೈಜ್ಞಾನಿಕ ಯುಗದ ಪ್ರಕಾರ ಹೊಸತ್ತು ಮದಿಮೆಯಿನ ಆಣು ಬುಕ್ಕ ಪೊಣ್ಣು ಒಟ್ಟಿಗೆ ಪುನಃ ತಪ್ಪು ಆ ಸಮಯಡು ವಾತಾವರಣ ಸರಿ ಇಪ್ಪುಜಿಗೆ ಅಂಚನೆ ವಾಸಿಗ್ಲ ಮರ್ದಿಪ್ಪುಜಿಗೆ ಆಟಿ ತಿಂಗಳು ನಮ್ಮ ತುಳುನಾಡ ದೈವಲು ಗಟ್ಟ ಮಿತ್ತು ಪೊಪ್ಪೆರಿಗೆ ದಾಯ ಪಂಡ ಆ ಪೊತ್ತುಗು ಕೋಲ ಅಗೆಲು ಸೇವೆ ಇಪ್ಪುಜಿಗೆ ಆಟಿ ತಿಂಗಳು ಆಟಿ ಕೊಲೆಕ್ಲೆಗೆ ಬಳಸಿನ ಪದ್ಧತಿ ದುಂಬುರು ದಿಂಚಲ ನಡತೊಂದು ಬರನುಂಡು ಆಟಿ ತಿಂಗಳು ಬರ್ಪಿನಂಚಿನ ಬರ್ತದು ನಮ್ಮ ಭೂಮಿ ತಂಪಾಪುನಿಗೆ ಅಂಚನೆ ಆಟಿ ತಿಂಗಳು ಬರ್ಪಿನಂಚಿನ ಬರ್ತದು ನಮ್ಮ ಊರಿದ ಕೆರೆ ತೋಡು ಸುದೆ ನೀರು ದಿಂಜಿಡು ಪರತೋನಿಪುನಿಗೆ ಆಟಿ ತಿಂಗಳು ಜೋಕ್ಲೆಗು ನೀರಿಡು ಗೊಬ್ಬುನ ಆಸೆ ಅಂಚನೆ ಆಟಿ ತಿಂಗಳು ಮಲ್ಲಕ್ಲೆಗು ಗಾಲ ಬುಕ್ಕ ಬಲೆ ಪಾಡ್ನ ಆಸೆ ಆಟಿ ತಿಂಗಳು ಪರಿಸರದ ತಿಕ್ಕುನಂಚಿನ ಕಜಂಕ್ ಮರಚೇವು ಪೆಲತ್ತರಿ ಲಾಂಬು ಅಂಚನೆ ಪತ್ರೊಡೆ ಭಾರಿ ಖುಷಿಯಾಪುಣು ಮರ ತಿನಿಯರ ಆಟಿ ತಿಂಗಳು ಬರ್ಪುನಂಚಿನ ಆಟಿ ಕಲೆಂಜನ ಪೊರ್ಲು ಅಂಚನೆ ಆಟಿ ತಿಂಗಳು ಗೊಬ್ಬುನಂಚಿನ ಚೆನ್ನಮನೆತ ಪೊರ್ಲು ಏತು ಖುಷಿಯಾಪುಣತೆ ಗೊಬ್ಬರ ಒಂದು ಪೂರ ನಮ್ಮ ತುಳುನಾಡದ ಆಟಿ ತಿಂಗೊಲುದ ವಿಶೇಷತೆ ಯಾನು ನಿಕ್ಲೆಗು ನನದುಂಬುಗು ಆಟಿ ಅಮಾವಾಸ್ಯೆ ಪಂಡ ದಾದ ಪಂದು ತೆರಿಪದು ಕೊಟ್ಟೆ ಇದಕ್ಕೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಧನ್ಯವಾದ ಲಾಸ್ಟ್ ಸೆಟ್ ಉಂಡು ನಾವು ವಿಡಿಯೋಸ್ ನಮಿತಾ ಬೆಲೆ ಬಸಿರಿ ಮೊಳಕೆಯಲ್ಲಿ ಪನ್ಪೇರು ಅಂಚನೆ ಇನ್ನ ಮಾತಲು ನಾಡ್ದ ಬೊಲೆಪು ಸಿರೆಲು ಆಯ್ನ ಮಲ್ಲ ಮರ ಆದ ನಮ್ಮ ತುಳುನಾಡದ ಮನ್ನಗು ಪ್ರತಿಭೆದ ಫಲ ಕೊರಡೊಂದು ಕೇನೊಂದು ನನದುಂಬುಗು ನಮ್ಮ ದುಂಬು ಬರೊಂದುಲ್ಲೇರು ಸರ್ವಾರ್ಥ್ಯಸ್ ಜಿ ದಿಶಾ ಖುಷಿ ಅಂದ್ರೆ ಸುಶಾಂತ್ ಸತೀಶ್ ದಾದ ಮಾತೊಂದುಲ್ಲೇರು ಪಂಡ ಸೂರ್ಯದೇವನ ಬಗ್ಗೆ ಒಂಜಿ ಪದ್ಯ ಪನ್ನೊಂದುಲ್ಲೇರು ತುಳುನಾಡದ ಬಗ್ಗೆ ಒಂಜಿ ಭಾಷಣ ಮಾತೊಂದುಲ್ಲೇರು ಗಿಟಾರ್ ನುಡಿಸ ಒಂದುಲ್ಲೇರು ಅಂಚನೆ ಜೋಕುಲ ತುಳುನಾಡದ ಬಗ್ಗೆ ಎರಡು ಪಾತೆರ ಪನ್ನೊಂದುಲ್ಲೇರು ಜೋಕುಲ ಚಾತುರ್ಪೊಲು ಇತ ನಮ್ಮ ದುಂಬು ತುಳುನಾಡದ ಮಾತಾ ತುಳುವೆರಿಗೂ ಸೊಲ್ಮೆಲ್ ಯಾನ ಸರ್ವಾರ್ಥ್ಯಸ್ ಜೈನ್ ವೇಣೂರು
ವಿರುಮಿತ್ತು ಸತ್ಯದಾರದಿರೆದ್ದು ಬೀರೆರೆಗೆ ಕೈ ಮುಗಿಯರು ಪಂಚವರ್ಣದ ಮಣ್ಣ ಪಡುಮಲೆ ತಾದಿನ್ನ ಕಾಪುನ ಕೋಟಿ ಚೆನ್ನೈರು ಗರಡಿದ ಗುಡಿಟರಳಿ ಗೊಳ್ಪು ಈ ಬಕುತಿದ ನುಡಿಟರಳಿ ಸುಗಿಪು ಸೂರ್ಯದೇವಿರುಮಿತ್ತು ಸತ್ಯದಾರದಿರೆದ್ದು ಬೀರೆರೆ ಕೈ ಮುಗಿಯರು ತುಳುನಾಡ ಕಾರ್ಯಕ್ಕೋದ ಈ ಬೀರ ಬಿರುವೆರು ಸತ್ಯದ ಕೋಟಿ ಚೆನ್ನೈರು ತುಳುನಾಡ ಕಾರ್ಯಕ್ಕೋದ ಈ ಬೀರ ಬಿರುವೆರು ಸತ್ಯದ ಕೋಟಿ ಚೆನ್ನೈರು ಬಿರುಪಗರಿ ಪತ್ತದು ನ್ಯಾಯ ಕಾಪುನ ಬಿರುವೆರು ತುಳುವ ಪುಣ್ಯ ಮಣ್ಣದ ಅಮರ ಒಳ್ಳಿರುವೆರು அமர்கொள்ளிலகு தெரியந்தெனே போண்டு ಚಂದುಗಿಡಿನ ಕಪಟ ಪುರ್ಲು ಅಮರ್ಗೊಳ್ಳಿಲகு ತೆರಿಯಂದೆನೆ ಪೋಂಡು ಚಂದುಗಿಡಿನ ಕಪಟ ಪುರ್ಲು ಆದಿಂಡು ಮಲೆತಾದುಂಡು ಮಾಳಿಗೆಡು ಬ್ರಹ್ಮೆರೆನ್ನು ಸುಗಿತು ನಾ ಪೊರ್ಲು ಸತ್ಯನು ತೆರಿಪಾದು ಆಯರಿದು ಕರಿಪಾದು ಬ್ರಹ್ಮೆರು ಉಳ್ಪಾಯರೌಲು ಧರ್ಮತಾದಿಗು ಸತ್ಯದ ನಿರಳು ಕಪಟದ ಪಗರುಗು ಮಾಯನು ಸಂದಿನ ಸತ್ಯದ ಶಕ್ತಿದಾಯಿ ಬೀರರು ಕಪಟದ ಪಗರುಗು ಮಾಯನು ಸಂದಿನ ಸತ್ಯದ ಶಕ್ತಿದಾಯಿ ಬೀರರು ಗರಡಿತ್ತಿ ಪೂಯಸಲು ಸರ್ವನಿದಕ್ಕೆ ಸಮ ಸತ್ಯದ ಬೊಳೆ ಕೊಟ್ಟಿದು ನಿಲೆ ಉಂಟುಂಡು ಧರ್ಮ ದೇವೈದದಿಯ ಕಾಂತಣ್ಣ ವೈದ್ಯರನ ಗರ್ಭೋಡು ಉದಿತು ನಾಮರು ಕುರಲು ದೇವೈದದಿಯ ಕಾಂತಣ್ಣ ವೈದ್ಯರನ ಗರ್ಭೋಡು ಉದಿತು ನಾಮರು ಕುರಲು ಧರ್ಮಭೂತಿಗಳಿಡು ಅಧರ್ಮಗು ಸುರಿಯಡು ಸಾವಿನ ತೊಜಪಾಯಿ ತಿರಲು ಭಕ್ತರಿನ ಸಾಲು ಗರಡಿದ ಆಜಾಲ್ ತುಳುನಾಡ ತುಡರಾಂಡು ಮೂಲು ಸತ್ಯರಂಗಾದೆಂಗಾಂಡು ಸುಳ್ಳು ತಿಬಿಲದ ಆ ಬೊಳ್ಪು ತೆಂಬರದ ಆದುನಿಪು ಪಾರ್ದನೊಡು ಸತ್ಯ ಭಯ ಭಕ್ತಿ ಉದಿಪು ತಿಬಿಲದ ಆ ಬೊಳ್ಪು ತೆಂಬರದ ಆದುನಿಪು ಪಾರ್ದನೊಡು ಸತ್ಯ ಭಯ ಭಕ್ತಿ ಉದಿಪು ಸೂರ್ಯದೇವಿರುಮಿತ್ತು ಸತ್ಯದಾರದಿರೆದ್ದು ಬೀರೆರೆ ಕೈ ಮುಗಿಯರು ಪಂಚವರ್ಣದ ಮಣ್ಣ ಪಡುಮಲೆತ ಆದಿನ್ನ ಕಾಪುನ ಕೋಟಿ ಚೆನ್ನೈರು ಗರಡಿದ ಗುಡಿಟರಳಿ ಬೊಳ್ಪು ಈ ಬಕುತಿದ ನುಡಿಟರಳಿ ಸುಗಿಪು ಸೂರ್ಯದೇವಿರುಮಿತ್ತು ಸತ್ಯದಾರದಿರೆದ್ದು ಬೀರೆರೆ ಕೈ ಮುಗಿಯರು
ಸರ್ ಎಲ್ಲ ಉಂಟು ಸತೀಶ್ ಸಿಸ್ಟಮ್ ಸತೀಶರ ಸತೀಶರ ಮೂವ ಒಂದಿಜ್ಜಿ ಸಿಸ್ಟಮ್ ಎರರ್ ಉಂಟು ಮಾತೆರೆಗ್ಲ ನಮಸ್ಕಾರ. ಯಾನು ದಿಶಾ ಮಾತೆರ್ನಲ ಎಡ್ಡೆಪ್ಪುನು ಬೈಕೊಂದು ತುಳುನಾಡದ ಬಗ್ಗೆ ಇನ್ನ ರಡ್ಡು ಪಾತೆರನ್ನು ಸುರು ಮಲ್ಪುವೆ. ತುರುವ ಜನಾಂಗಾನೆಲೆ ಉಂತಿನ ಊರುನು ತುಳುನಾಡು ಪಂದುಲೆತ್ತೆರಿಂದ ಇತಿಹಾಸಕಾರರ್ನ ಪಾತೆರ. ಪರಶುರಾಮೆ ಕುಡರಿ ದಕ್ಕದುಂಡು ಮಲ್ತಿನ ಭೂಮಿಯೇ ತುಳುನಾಡು ಪಂದು ಪುರಾಣದ ಕತೆ. ಕಡಲಿಡು ಸುನಾಮಿ ಅಬ್ಬರ ಸಿರಲಕ್ಕದು ಆಫ್ರಿಕಾದ ಭೂಭಾಗದ ತುಂಡು ಮೀಂದೊಂದು ಬತದು ಗಟ್ಟದ ಬರಿಕ್ ತಾಂಗದು ಉಂತುಡು ಪಂದು ಭೂಗೋಳ ತಜ್ಞರ್ನ ಪಾತೆರ. ಕಡಲದ ಸುಳಿತಾಗುನ ಭೂಭಾಗನೆ ತುಳುನಾಡು ಪಂಪಿನ ವಾದ. ಎಂಚಿನಾಡಲ ತುಳುನಾಡು ಬಾರಿ ಪಿರಾಕದ ಭೂಭಾಗನೆ. ಚಂದ್ರಗುಪ್ತ ಮೌರ್ಯರ್ನ ಕಾಲಡು ಸತ್ಯಪುತ್ರ ನಾಡಂದಲ ಪನೊಂದಿತ್ತೆರಿಂದ ತೆರೆದು ಬರ್ಪುಡು. ತುಳುನಾಡದ ತುಳುವೆರು ತುಳುವ ಪೆಲಕ್ಕಾಯ್ದ ಲೆಕ್ಕನೆ ಮೆತ್ತನ ಪಂಪಿನ ಪಾತೆರ ಉಂಡು. ಅಂದ್ ತುಳುನಾಡುಗು ಅಗ್ಲೆನು ರಜ್ಜುಕೈಟ್ ಅರಾದು ಪತ್ತದು ನಮ್ಮೊಟ್ಟುಗೂ ಬದಿಕೆರೆ ಇಂಬುಗೊರ್ನಕ್ಲು ತುಳುವೆರು. ತುಳುವೆರು ಬಾರಿ ಬುದ್ಧಿವಂತೆರೆಂದು ಪಂಪೆರು. ತನುಕುಲು ಮಲ್ಪಿನ ಕಜ್ಜುಡು ನಾಜೂಕು ಬದುಕಿಡು ಸಭ್ಯತೆ ಪಾತಿರಡು ಪ್ರೀತಿ ದಿಂಜಿನಕುಲು. ತುಳುವೆರು ಬಿರ್ಸಿರು ಮಾತ್ರ ಆತು ಐತೊಟ್ಟುಗು ಕುಸಲ್ದ ಜನಕುಲ್ಲ ಅಂದು. ತುಳುನಾಡದ ಜನ ಜೀವನ ಅಗ್ಲಿನ ಸಂಸ್ಕೃತಿ ಆಚಾರ ವಿಚಾರ ನಡೆ ನುಡಿ ಆರಾಧನೆ ಕ್ರಮ ನೆಟ್ಟು ಮಾತೆಟ್ಲ ದೆಟ್ಟದು ನೆಗತ್ತದು ತೋಚುವೆರು. ಇಂಚಿನ ಪವಿತ್ರವಾಯಿನ ಜನಕುಲಿಪ್ಪುನ ಪುಣ್ಯ ಭೂಮಿಯೇ ನಮ್ಮ ಈ ತುಳುನಾಡು. ಕೋಟಿ ಚೆನ್ನಯ್ಯರ್ ರಂಚಿತ್ನ ವೀರ ಪುರುಷರು ನೆಲೆಯಾಯಿನ ಬೂಡೆ ನಮ್ಮ ಈ ತುಳುನಾಡು. ಈ ನಾಡಿಡು ಪುಟ್ಟಿನಂಚಿತ್ನ ನಮನೆ ಧನ್ಯರು. ಈ ತುಳುನಾಡು ಪರಶುರಾಮನ ಸೃಷ್ಟಿಡು ನೆಲೆಯಾಯಿನ ನಾಡು ಪಂಪಿನ ಇತಿಹಾಸ ಆಂಡಲ ಭಾರತ ಮಾತಿನ ಉಡಲ್ಡು ಪುಟ್ಟಿನ ಪುಣ್ಯ ಭೂಮಿ. ಬಡಕಾಯಿಡು ಸುವರ್ಣ ಸುದೆ, ತೆನ್ಕಾಯಿಡು ಚಂದ್ರಗಿರಿ ಸುದೆ, ಮೂಡಾಯಿಡು ಅಡ್ಡಮಗುರ್ದಿಪ್ಪುನ ಸಹ್ಯಾದ್ರಿ ಗಟ್ಟಲು, ಪಡ್ಡಾಯಿಡು ಮೊರಸಂದಪ್ಪನ ಅರಬ್ಬಿ ಕಡಲು, ನೆತ್ತ ನಡುಟು ತೆಂಗು ಕಂಗುದ ಪಚ್ಚೋಲಿ, ಬೈಲ ಮಜ್ಜಿಲ್ದ ಕೈತಸಿರಿ, ಪಚ್ಚೆ ಪಜಿರುದ ಜರಿತಾರಿ ಸೀರೆ ತುಟ್ಟೊಂದು, ಪಿಂಗಾರ ತಿಂಗಾರಡು ಐತ ಮಲ್ತೊಂದು, ಉದಯ ಸೂರ್ಯನ ಬೊಟ್ಟ ಒಂದು, ಮಲ್ಲಿಗೆದ ಕಮ್ಮೆನ ಬೂರೊಂದು, ನಮ್ಮೆದುರುಡು ನಿತ್ಯ ಸುಮಂಗಲೆಯಾದು ಮೆರೆಯೊಂದುಲಲು ನಮ್ಮ ತುಳುವಪ್ಪೆ. ಈ ತುಳುವಪ್ಪೆ ನೆಲೆಯಾಯಿನ ಪುಣ್ಯ ಮನ್ನೆ ನಮ್ಮ ಈ ತುಳುನಾಡು. ತುಳುವೆರು ಬೇಲೆ ನಾಡೊಂದು ದೇಶದ ಒವ್ವೇ ಮೂಲೆಗು ಪೋಂಡಲ ತುಳು ಭಾಸದ ಮಿತ್ತಿತ್ತಿನ ಪೆರ್ಮೆನು ಬುರ್ದು ಕೊರ್ಪುಜೆರು. ತುಳು ಒಂದು ಒಂಜಿ ಭಾಷೆ ಮಾತ್ರ ಅತ್. ನಮ್ಮ ನೆತ್ತಿಡ್ದ ಪ್ರತಿಯೊಂಜಿ ಬೊಟ್ಟುಡ್ಲ ಉರ್ಕರುನ ಪೆರ್ಮೆ ಪಂಡಲ ತಪ್ಪಾವಂದು. ಕೋಟಿ ಚೆನ್ನಯ್ಯರು ಅಕ್ಕರಸು ಸಿರಿ ಮುಕ್ಲೆನು ತುಳುನಾಡು ಸಂಸ್ಕೃತಿದ ವೀರ ಪುರುಷರೆಂದು ತುಳುವೆರು ಆರಾಧನೆ ಮಲ್ಪುವೆರು. ಆಟಿ ತೆಂಗೊಳ್ಡು ಆಟಿ ಕೆಲೆಂಚ ಇಲ್ಲಿಲ್ಲಗು ನಲ್ತೊಂದು ಬರ್ಪೆರು.
ಆಟಿಕೆಲೆಂಚ ಮಾಂತ್ರಿಕ ರೂಪಡ್ ಇಲ್ಲಿಲಗು ನಲ್ತೊಂದು ಬರ್ಪೆರೆಂದು ಪನ್ಪಿನ ನಂಬಿಕೆ ತುಳುವೆರ್ನ. ಅಂಚನೆ ದೈವಾರಾಧನೆ ಪನ್ಪಿನವು ತುಳುನಾಡ ಸಂಸ್ಕೃತಿದ ಒಂಜಿ ಮೂಲ ಆಚರಣೆ. ನೇಮ ಕೋಲದ ಮೂಲಕ ಒಂದು ಈ ತುಳುನಾಡಿಡು ತೋಜಿದು ಬರ್ಪೊಂಡು. ನಾಗಾರಾಧನೆ ತುಳುನಾಡದ ತುಳುವೆರು ನಾಗನು ಆರಾಧನೆ ಮಲ್ತೊಂದು ನಾಗ ತಂಬಿಲ ನಾಗಗು ಪೇರು ಮೈಪು ನಂಚಿತ್ನ ಸಂಸ್ಕೃತಿ ನಮ್ಮ ಈ ತುಳುನಾಡು ಉಂಡು. ಬಂದುಲೆ ಈತು ಮಾತ್ರ ಅತ್ತು ಮಾರ್ನಮಿದ ಸಮಯಡು ತಾಸಿದ ಪೆಟ್ಟುಗು ಪಿಲಿಕುಲು ನಲಿಪುನನು ತೂಪುನ ಪೊರ್ಲೇ ಬೇತೆ. ಅಂಚನೆ ಯಕ್ಷಗಾನ ಕಂಬುಲ ಒಂದು ಪೂರ ತುಳುನಾಡಿದ ಸಂಸ್ಕೃತಿದ ಜೀವಕಲೆ. ತುಳುನಾಡಿದ ತುಳುವೆರು ಬೆಲ್ನಿ ಸಾಗೊಳಿ ಬೆನೊಂದು ಪೂ ಪರ್ದು ನೆಡೊಂದು ಎಡ್ಡೆ ಫಲಕೋರ್ಪಿನ ಮರಕ್ಲೆನು ಬುಲೆತೊಂದು ಕೈ ಕಂಜಿ ನಾಯಿ ಪುಚ್ಚೆ ಕೋರಿ ಸಾಕೊಂದು ತನ್ನ ಸಂತಾನ ಸಂತೇಸಿಗು ಬಲವಲಿಯಾಗ ಕೊಡ್ದು ತುಳುನಾಡುದ ಸಂಸ್ಕೃತಿನು ಒರಿಪಾವೊಂದು ಬೈದೆರು. ತುಳುವಪ್ಪೆನ ಜೋಕುಲಾಯನಂಚಿತ್ನ ನಮಲ ಈ ತುಳುನಾಡುದ ಸಂಸ್ಕೃತಿನಿ ನನ್ನ ದುಂಬುಗ್ಲ ಒರಿಪಾವುಡು. ತುಳುವೆರು ತುಳುನಾಡುದ ಸಂಸ್ಕೃತಿ ಸಂಪ್ರದಾಯನು ಸೂರ್ಯ ಚಂದ್ರ ಕಾಲಮುಟ್ಟ ಒರಿಪಾವಡು ಬುಲೆಪಾವಡು ಪಂದು ತುಳುವಪ್ಪೆಡ ನಟ್ಟುನುವೆ. ಸುಲ್ಮೆಲು ಜೈ ತುಳುನಾಡು ಜೈ ತುಳುವಪ್ಪ. ಲಾಸ್ಟ್ದ ವಿಡಿಯೋ ಒಂದು ಗುಣವಿದೆ ಈ ಮಣ್ಣಲಿ ಸೊಬಗಿದೆ ಈ ನಾಡಲಿ ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು. ದೇವಿಯ ನೆಲೆಯಿದೆ ಉಡುಪಿ ಕೃಷ್ಣನ ನಗುವಿದೆ.
ಕಥೆ ಇದೆ. ಗುಣವಿದೆ ಈ ಮಣ್ಣಲಿ, ಸೊಬಗಿದೆ ಈ ನಾಡಲಿ, ಪರಶುರಾಮನ ಕೃಪೆಯಲಿ, ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು, ನಮ್ಮ ತುಳುನಾಡು, ನನ್ನೆಲ್ಲ ತುಳುನಾಡು, ತುಳುನಾಡು. Yes, done. ತುಳು ಅಪ್ಪನ ಜೋಕುಲ್ನ ಪ್ರತಿಬಿಲ್ಲದ ಚಾತುರ್ಪುಲಿನ ತೂದು ಕಣ್ಮನ ಜುಂಜುನುಂದೆ ಪನಲಿ ನನ್ನ ದುಂಬುಗು ಎಕಡೆ ಪಂಡಿಲೆ ನೂದೆರ್ದು ವಿಡಿಯೋಸ್ ಬತ್ತಿತ್ತನು ಆ ನೂದೆರ್ದು ಮಿತ್ತಿತ್ತಿನ ವಿಡಿಯೋಸ್ 10 ವಿಡಿಯೋಸ್ 10 ಜೋಕ್ಲಿನ ಆಯ್ಕೆ ಮಂತದು ಅಕ್ಲಿಗೆ ಗೌರವ ಸಂದಾಯತ ಮಂತ್ರಿನ ಕೆಲಸ ಮಂತಂದುಲ್ಲ ಐತೆ. ಸೊ ಇತ್ತೆ ಆ 10 ಜೋಕುಲ್ನ ಪುದೆನು ಪರದದ ಮಿತ್ ಪಾಡೋಡು ಏನೊಂದಿಲ್ಲ ಸರ್ ಪ್ಲೀಸ್. ಜೋಕುಲ ಪ್ರತಿಯೊಂದು ವಿಡಿಯೋಲ ಯೂಟ್ಯೂಬ್ ಪಾಡರುಂಡು ಅವನ ದಾದನ ತಾಂತ್ರಿಕ ದೋಷ ಎಲ್ಲ ಒಂಜಿ ಕಡೆ ನಕ್ ವಿಡಿಯೋ ಆಯ್ಜಿಲ್ಲ ಪೂರ ಯೂಟ್ಯೂಬ್ ಪಾಡಿನ ಮೂಲಕ ಜೋಕ್ಲಿಗೆ ಕೊಡರ ಬೆನಿ ಬಿಟ್ಟು ನಂಚಿನ ಪ್ರಯತ್ನ ತಿರುವ ಚಾವಡಿ ಹಾಕೊಂಡು ಇತ್ತೆದು 10 ಜೋಗ 10 ಜೋಗ ಈ 10 ಜೋಕ್ಲಿಗ್ಲ ಗೌರವ ಸಂದಾಯತ ಮನ್ಪಿನಂಚಿನ ಬೇರೆಲ್ಲ ಹಾಕೊಂಡು ಇಜ್ಜಿ ಸತೀಶರ ತೋಜುಂದಿಜ್ಜಿ ಸರ್. ಸತೀಶರ್ ಪುದರ್ ಪಂಡ್ಲೆ ಅಂಚೆನೆ ಓದದ ಪಂಡ ಯಾವ ಪಂತ ಈಗ ಏನ್ ತಗೋಬೇಕು? ಟಾಯ್ಲೆಟ್ ಅಂತ ವಾಸ್ತೆ ವಾಪಸ್ ಬರಲ್ಲ ತಾನೆ. ಇಷ್ಟಿತ್ತನ ಓದು ಬಲ್ಲ ಸತೀಶರ ಓದು ಪಂಡೆ ಪತ್ತು ಪುದರ್ ಸತೀಶರ ಪನೋಡ ಆಶಾನಂದ್ ಪಳ್ಳೆ ಕನ್ವಿಶ್ MK ಕಾಶಿ ಸುರೇಂದ್ರ ಮೀನ್ ತಸ್ವಿ PL ಸಿಂಚನ ಕನ್ವತೀರ್ಥ ಸಂಭ್ರಮ್ ಕನ್ವತೀರ್ಥ ದೈವಿ ಕನ್ವತೀರ್ಥ ಸರ್ವಾತ್ S ಜೈನ್ ಪ್ರಣೀತ್ ತಾಳ್ವಾ P ಸಾಕ್ಷಿ ಗುರುಪುರ ಸಾಧ್ವಿ ಸಾನ್ವಿ P ಮೋ ಮಹಿಮಾ P ರಚೇಲ್ ಮಸ್ಕರನಸ್ ತನುಶ್ರೀ ಈ 10 ಪುದರ್ಲೆ ಆಯ್ಕೆ ಮಾಡ್ತಿದ್ರು. ದೀಕ್ಷಾ ಅರ್ಥ ಒರಿನ ಜೋಕುಲ್ಲ ವಿಡಿಯೋ ಶೋಕ್ ಆಗ್ತಿದಿಂದತ್ತು ಬದಲಾದ ಮಾತಿನಲ್ಲ
ಜೋಕುಲ ಮಾತ ವೀಡಿಲ ಶೋಕ್ ಆತನು ಆಂಡ 10 ಪುದರ್ನ ಆಯ್ಕೆ ಮಂತದ ಒಂಜಿ ಗೌರವ ಸಂದೇಹ ಮಂತನ ಅಂಚಿನ ಬೇಲೆ ಮಂತದಿಲ್ಲ ಒಂಜಿ ಎಲ್ಲಿಯ ಘೋಷಣೆ ಉಂಡು ತುಳು ಕೂಟ ಬೆಂಗಳೂರದ ಮುತಾಲಿಕೆಡು ರಾಜಬೂಡುಡು ಪುದ್ವಾರಲೇಸು ತುಳು ಕೂಟ ಬೆಂಗಳೂರದ ಮುತಾಲಿಕೆಡು ರಾಜಬೂಡುಡು ಪುದ್ವಾರಲೇಸು ಯಕ್ಷ ಧ್ರುವ ಪಟ್ಲ ಸತೀಶ್ ಶೆಟ್ಟಿ ಮೆರೆದು ಯಕ್ಷ ಗಾನಾಮೃತ ದಿನಾಂಕ 30/10/2021 ಶನಿವಾರ ಕಲಾ ಬಂಟರ ಸಂಘ ವಿಜಯನಗರ ಬೆಂಗಳೂರು ತುಳುಕೂಟ ಬೆಂಗಳೂರದ ಮುತಾಲಿಕೆಡು ರಾಜಬೂಡುಡು ಪುದ್ವಾರಲೇಸು ಯಕ್ಷ ಧ್ರುವ ಪಟ್ಲ ಸತೀಶ್ ಶೆಟ್ಟಿ ಮೆರೆದು ಯಕ್ಷಗಾನಾಮೃತ 1 ತಿಂಗಳು 30 ಶನಿವಾರ ಕಲಾ ಬಂಟರ ಸಂಘ ವಿಜಯನಗರ ಬೆಂಗಳೂರು. ನರದುಂಬುಗು ಕಾರ್ಯಕ್ರಮದ ಕಡೆತ ಪದ್ಯದಂತೆ ನಮ್ಮ ಪಯಣ ಒಬ್ಬೇ ಒಂದು ಯೋಜನೆ ಆವಡಂಡ ಆ ಯೋಜನೆ ಕಾರ್ಯಕ್ರಮದ ರೂಪಕ್ಕೆ ಬರ್ತದ ಸಫಲ ಅಥವಾ ಗೆಲ್ಮೆನ ತಿಕ್ಕೋಡಂಡ ಐಕ್ ಒಂಜತ್ತು ರಡ್ಡತ್ತು ಸಾವಿರಾರು ಶಕ್ತಿ ಕಾರಣ ಇಟ್ಕೊಂಡು ಆ ಪೂರ ಶಕ್ತಿಲೆಗ್ಲ ಸೊಲ್ಮೆನ ಸಂದಾಯ್ತ ಮನ್ಪೆರೆ ನಮ್ಮದು ಮುಗ್ ಬರೋದು ಯಾದವ ಎಸ್ ಕಲ್ಲಾಪು ಸರ್ ಶ್ರದ್ಧೆ ಮಂತದು ದುಮ್ಮಂಜಿ ಅಧ್ಯಕ್ಷ ಮಂಚೂರು ಪಾತ್ರ ಇರ್ತಾನೆ. ಧನ್ಯವಾದ ಸಾರಿ ನೆದ್ದು ಅಧ್ಯಕ್ಷ ಭಾಷಣ ಇರ್ತದೆ ಎಂಕ್ ಮರತ್ ಮಲ್ಲಾಜಿ ಕುರ್ಚಿ ತೊಂದರೆ ಧನ್ಯವಾದ ಅನ್ಪ್ಲೆ ಏನಂದ್ರೆ ಸೊಲ್ಮೇಲು ಇನಿತ ಮುಗಿತರ ಲೇಸಿಡ್ ಚಾವಡದ ಮೋಕೆದಲ್ಲಿ ಬರ್ತದ ಜೋಕ್ಲೆ ತೆಲಿಕೆ ನಲಿಕೆದ ಮುಗಿತರದ ಉದ್ಯಪನ ಮಲ್ತಿನ ಪರಮ ಕೊಂಡೇವರು ಶ್ರೀ ಶ್ರೀ ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿಲೆಗ್ ಎನ್ನ ಚಾವಡಿ ಪರ್ವದ ಒಡಲಿಂಜಿ ಸೊಲ್ಮೆ ಸಂತವಲ್ಲ ಮಲ್ಲ ಪಿನ್ನರಾದ ಬತ್ತಿನ ಲೋಕರ್ಮೆ ಬುಗರ್ತದ ಸಂಗೀತ ನಿರ್ದೇಶಕರು ಎಂಕ್ಲೆನ ಪೆರ್ಮದ ಮಾಮಲ್ಲ ತುಳುವೆ ಚಾವಡ ಅಜೀವ ಸದಸ್ಯರಾಯಿನ ಗುರುಕಿರಣ್ ಮೇರೆಗಿನ ಸೊಲ್ಮಿನ ಸಂತವಲ್ಲ ಅಂಚನೆ ಕುಡೋರಿ ಬಿಂಡರಾದ ಬತ್ತಿನ ಸಾಮಾಜಿಕವಾದ ಸೇವೆನ ಮತ್ತೊಂದು ಪೆರ್ಮೆದ ವಕೀಲರಾಯಿನ MR ಬಾಲಕೃಷ್ಣ ಸರ್ಗಳ ಕುಡೋರಿನ ಸೊಲ್ಮಿನ ಸಂತವಲ್ಲ ಅಂಚನೆ ಚಂಡವಾದನ ಮಂತದ ಮಂತಿನ ಎಂಬ ದೇವರ್ನ ಸುಗುಪು ಮಂತಿನ ಯುವ ಗಾಯಕರಾಯಿನ ಮನೋಜ್ ರೈ ನೆಲಿಯಾಡಿ ಮೇರೆಗಳ ಅಂಚನೆ ಸ್ವಾಮಿಲೇನ ಮಲ್ಲ ಪಿನ್ನೆರನ ಬೊಕ್ಕ ಬತ್ತಿನ ತುಳುವೆರ್ನ ಮೋಕೆಡೆ ಎದುಕೊಂಡ ತುಳುವೆರೆ ಚಾವಡದ ಮಾನವಿಕದ ಗುರ್ಕಾರ್ಲೆಯನ್ನ ಪುರುಷೋತ್ತಮ ಚೆಂಡ ಸರ್ಗಳ ಸೊಲ್ಮೆನ ಸಂದವದಲ್ಲ ಅಂಚನೆ ಜೋಕ್ಲೆ ಚಾವಡಿದ ತೆಲಿಕೆ ನಲಿಕೆದ ಪೂರ್ಣದ ಪ್ರಸ್ತಾವನ ಪಾತ್ರ ಪನ್ಯ ನಮ್ಮ ಅಡಿಗೆ ಸರ್ಗಳ ಸೊಲ್ಮೆನ ಸಂದವದಲ್ಲ ಅಂಚನೆ ಸ್ವಾಮಿಲಿನ ಪರಿಚಯ ಮಲ್ತುಕೋರ್ನ ಕುಶಲಾಕ್ಷಿ ಕನ್ನೂರ್ ತೀರ್ಥ ಮೇರೆಗಳ ಸೊಲ್ಮೆನ ಸಂದವದಲ್ಲ ಅಂಚನೆ ಮಲ್ಲ ಬಿನ್ನೆರ ಅದ್ಬತ್ತಿನ ಸಂಗೀತ ನಿರ್ದೇಶಕರಾಯಿನ ಗುರುಕಿರಣ್ ಮೇರನ ಪರಿಚಯ ಮಲ್ತಿನ ಚಾವಡಿದ ಸದಸ್ಯರಾಯಿನ ರಮನಾಥ್ ಏತಡ್ಕ ಮೇರೆಗಳ ಸೊಲ್ಮೆ ಸಂದವದಲ್ಲೇ ಪರಿಚಯ ಮಲ್ತಿನ ಚಾವಡಿದ ಒತ್ತು ಗುರುಕರ್ಲಾಯಿನ ಉಮೇಶ್ ಪೂಂಜಾ ಸೊಲ್ಮೆನ ಸಂದವದಲ್ಲೇ ಅಂಚನೆ ಚಾವಡಿದ ಗುರ್ಕಾರ್ಲಾಯಿನ ಆಶ್ರಮ ಕುಲಶೇಖರ್ ಮೇರೆಗಳ ಉಡರ್ದಿನ ಸೊಲ್ಮೆನ ಸಂದವದಲ್ಲೇ ಅಂಚನೆ ಚಾವಡಿದ ಕಾರ್ಯಂತರೈನ ಯೋಗೀಶ್ ಶೆಟ್ಟಿ ಮೇರೆಗಳ ಸೊಲ್ಮೆನ ಸಂದವದಲ್ಲೇ ಅಂಚನೆ ನಮ್ಮೊಟ್ಟುಗಿನಿ ಜೂಮ್ ಚಾವಡಿನ ಬಂಧುರಾಯಿನ ಸಾಹಿತಿ ಡಾಕ್ಟರ್ ಕನರಾಜ್ ವಾದಿರಾಜ್ ಭಟ್ರೆಗಳ ಸೊಲ್ಮೆನ ಸಂದವದಲ್ಲೇ ಅಂಚನೆ ಏಕಲೊಟ್ಟಿಗಿತ್ತಿನ ಬೆಂಗಳೂರದ ಪೆರ್ಮೆದ ಪುಗರ್ತ ಬಡಿನ ಸಾಹಿತಿ ಉದಯ ಧರ್ಮಸ್ಥಳ ನೊಟ್ಟುಗು ಅಂಚನೆ ಕಡಲಾಯರದ ತುಳುಕೂಟ ಕುವೇಟ್ ಗುರ್ಕಾರ್ಲು ಸನತ್ ಸೆಟ್ಲ ನೊಟ್ಟಿಗಿತ್ತಾರೆ ಆರೆಗಳ ಸೊಲ್ಮೆ ಸಂದವದಲ್ಲೇ ಬೆಂಗಳೂರು ತುಳುಕೂಟದ ಕಾರ್ಯಂತರೈನ ಸುಂದರ್ ರಾಜ್ ಆರೆಗಳ ಸಂದವದಲ್ಲೇ ಅಂಚನೆ ಜೋಕ್ಲೆ ಪದಕುಲು ಸಾಹಿತ್ಯ ಕೂಟದ ಮಸ್ತ್ ಸಾಹಿತ್ಯಲು ಎತ್ತೇರೆ ಐತೊಟ್ಟುಗು ನಮ್ಮಟ್ಟುಗು ಕವಿತಾ ಅಡೂರ್ ಬೇರೆಲ್ಲ ಎತ್ತೇರೆ ಅಂಚನೆ ಮಿತ್ತೂರು ಕುಡಾಲ್ ಎತ್ತೇರೆ ಅಂಚನೆ ಮರಣಿ ಎಂಕಲ್ನಾಟು ಬಿನ್ನರಾದಿತ್ತಿನ ಟೀಚರ್ ಒಂದರ ಈ ಕಾರ್ಕಳ ಮೇರೆ ಎತ್ತೇರೆ ನಮ್ಮಟ್ಟುಗು ಆರೆಗಳ ಸೊಲ್ಮೆ ಸಂದವದಲ್ಲೇ ಅಂಚನೆ ಎಂಕಲ್ನ ಸದಸ್ಯರಾಯಿನ ಚಂದ್ರಾಜ್ ಶೆಟ್ಟಿಗರ್ ಮೇರೆಗಳ ಸೊಲ್ಮೆನ ಸಂದವದಲ್ಲೇ
ಸೃಷ್ಟಿಕಲಾ ಭೂಮಿದ ಸಂಸ್ಥಾಪಕ ಮಂಜುನಾಥ್ ಅಡಪೆರೆಗಳ ಸೊಲ್ಮೆನ ಸಂದರ್ಭದಲ್ಲೇ ಇಂಚ ಮಸ್ತ್ ಜನ ನಮ್ಮ ತುಳು ಬಾಂಧವರು ನಮ್ಮೊಟ್ಟಿಗಿದ್ದಾರೆ. ಅಂಚನೆ ಅಖಿಲ ಭಾರತ ಒಕ್ಕೂಟ ತುಳು ಒಕ್ಕೂಟದ ಕಾರ್ಯಂತರ ಶೆಟ್ಟರಿಗಳ ಸೊಲ್ಮೆನ ಸಂದರ್ಭದಲ್ಲೇ ಅಂಚನೆ ಎಂಗಳೊಟ್ಟಿಗೂ ಗಾಯಕರ ಪ್ರಶಾಂತ್ ಎಸ್ ಕೆ ಇರ್ತಾರೆ, ಬೇಬಿ ಹೆಬ್ಬಾರ್ ಇರ್ತಾರೆ, ಮೊತ್ತ NS ಇರ್ತಾರೆ. ಹಲೋ ಮಾನಾದಿಗದ ಅಂಚನೆ ಒತ್ತು ಗುರ್ಕಾರ್ಲೈನ ಉಮೇಶ್ ಪೂಂಜೆ ಒಲ್ಲೆರು ಅರೆಗಳ ಸೊಲ್ಮೆ ಸಂದರ್ಭದಲ್ಲೇ ಒತ್ತು ಗುರ್ಕಾರ್ಲೈನ ವಿಶ್ವಕುಮಾರ್ ಶೆಟ್ಟಿ ಇರ್ತಾರೆ ಅರೆಗಳ ಸೊಲ್ಮೆ ಸಂದರ್ಭದಲ್ಲೇ ಅಂಜನೆ HL ತುಳುವೇರ್ನ ಗುರ್ಕಾರ್ಲೈನ ಜಗನ್ನಾಥ್ ಅರೆಗಳ ಸೊಲ್ಮೆ ಸಂದರ್ಭದಲ್ಲೇ ಅಂಜನೆ ಜೋಕುಲೆ ಪದಕಲು ಸಾಹಿತ್ಯದ ಪರಿಕಲ್ಪನದ ತುಳು ಮಾಸ್ಟರ್ನೇ ಬಂದಲ್ಲಿ ಟೀಚರ್ ಬಂದಲ್ಲಿ ಎಂಗಳ ಸತೀಶ್ ಅಕ್ಬಾಲೆ ಸುರುಕಾದ ಸೊಲ್ಮೆ ಸಂದರ್ಭದಲ್ಲೇ ಅಂಜನೆ ಬೇರೆಯಿಂದ ಮಲ್ಲ ಪೆರ್ಮೆದ ತುಳುವೆ ಗಣೇಶ್ ಕುಲಾಲ್ ಮಾಡಿಲ್ಲ ಮೇರೆಲ್ಲ ಸೊಲ್ಮೆ ಸಂದರ್ಭದಲ್ಲೇ ಅಂಜನೆ ಎಂಗಳ ಜೋಕುಲೆ ಸಾಹಿತ್ಯ ಪದಕಲು ಸಾಹಿತ್ಯದ ಒಂಜಾತ್ ನಮ್ಮ ತುಳುವ ಬಂಧುಗಳು ಒಳ್ಳೆಯರು, ಪ್ರಸಾದ್ ಶೆಟ್ಟಿ ಇರ್ತಾರೆ, ರಮೇಶ್ ಶೆಟ್ಟಿಗಾರ್ ಮಂಜೇಶ್ವರ ಇರ್ತಾರೆ, ವಿಶ್ವನಾಥ್ ಶೆಟ್ಟಿಗಾರ್ ಸಿದ್ದಗಟ್ಟೆ ಇರ್ತಾರೆ, ರೋಹಿತ್ ಬಂಗೇರ್ ಇರ್ತಾರೆ, ಮಧುಚಂದ್ರಿಕೆ ಇರ್ತಾರೆ. ಅಂಚನೆ ರಾಜಶ್ರೀ ರೈ ಪೆರ್ಲ ವಿಜಯಲಕ್ಷ್ಮಿ ಕಟೀಲ್ ಮೇರಿರ್ತಾರೆ. ಅಂಚನೆ ಕಿಶೋರಿ ಪುರುಷೋತ್ತಮ ಚೇಂದ್ರ ಮೇರಿರ್ತಾರೆ, ಮಿತಾ ಭಟ್ ಇರ್ತಾರೆ. ಅಂಚನೆ ಮಾತಿರ್ಲ ಪರ ಊರ್ದ ತುಳು ಸಂಘಟನೆ ಮುಖ್ಯಸ್ಥರನ್ನ ಕಲೆಯಿಲ್ಲ ಸೊಲ್ಮೆ ಸಂದರ್ಭದಲ್ಲೇ ಅಂಚನೆ ಚಾವಡದ ಮಾತ ಮುಖ್ಯಸ್ಥರನ್ನ ಕಲೆಯಲ್ಲಿ ಸೊಲ್ಮೆ ಸಂದರ್ಭ ಅಂಚನೆ ಇನಿತ ಈ ಪೊರ್ಲ ಜೋಕ್ಲಿ ತೆಲಿಕೆ ನಲಿಕೆದ ಒಂಜಿ ಪೊರ್ಲು ಲೇಸ ಅವಡಂದ ಐಕ್ ಒಂಜಿ ನಿರೂಪಣೆ ಅನ್ಬೋದು. ನಿರೂಪಣೆ ನಮ್ಮ ಎಲ್ಯ ಪ್ರಾಯಡ್ ಕುಡ್ಲದ ನಮ್ಮ ಟಿವಿ ಮಾಧ್ಯಮಡು ಪುಗರ್ತದ ನಿರೂಪಣೆಯಾದ ಪೊರ್ಲುಡು ಜೋಕ್ಲಿ ತೆಲಿಕೆದ ನಲಿಕೆದ ಚಾತುರದ ಲೇಸ್ತ ತುಳುಟು ನಿರೂಪಣೆ ಮಾಡ್ತದ ಮಾತಾ ಪೆರ್ಮೆದ ತುಳುವ ಬಂಧುಲಿನ ಉಡಲಿಗೆಂದಾಯಿನ ಮೇರೆಗಳ ಚಾವಡಿ ಪರವಾದ ಸೊಲ್ಮೆನ ಸಂದ ಒಂದು ಏರ್ನಾಡಲು ಪುದರ್ ಬುಡ್ದು ಓದಿತ್ತನ ಮಾಪು ನಟ್ಟೊಂದು ಕುಡಾರ ಯಾನು ಮಾತ್ರ ಸೊಲ್ಮೆ ಸಂದವನ್ನ ಇನ್ನು ಸೊಲ್ಮೆ ಸಂದವನ ಪಾತ್ರಕ್ಕೂ ಮುಗಿದಲ್ಲ ಚುಕ್ಕಿದಿ ಒಂದಲ್ಲ ಸೊಲ್ಮೆ ಸಂದಾಯನ ಈರೆಗ್ಲ ಸೊಲ್ಮೆ ರೇಪಣ್ಣಕ್ಕೆ ನೆಕ್ ಯಾದವರ ಮಲ್ಲ ಸೊಲ್ಮೆ ಸಂದಾಡು ನೇನು ಕೋಆರ್ಡಿನೇಷನ್ ಮಂತೊಂದು ಎತ್ತ ಕೆಲಸವನ್ನು ಪಿರಾಡು ಮಸ್ತ್ ಮೊತ್ತ ಬರ್ತೀರಿ ಇನ್ನು ಧನ್ಯ ಸಮರ್ಪಣೆ ಅಂತಿನ ಯಾದವರಿಗಳ ಗೋರ ಚಾವಡಿ ಬೊಕ್ಕ ಜೋಕ್ಲೆ ಚಾವಡಿದ ಪರವಾದ ಕಲ್ಸಿದ್ದೆ ಸೊಲ್ಮೆ.